ಈ ಬಾರಿ 2018-19ರಲ್ಲಿ ಮತ್ತೊಮ್ಮೆ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಪ್ರದರ್ಶನಕ್ಕೆ ವಿ4 ನ್ಯೂಸ್ ಸಜ್ಜಾಗಿ ನಿಂತಿದೆ. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ತುಳುನಾಡಿನ ಉದಯೋನ್ಮುಖ ಕಲಾವಿದರು ಹಾಗೂ ತಂಡಗಳಿಗೆ ವಿ4 ನ್ಯೂಸ್ ಒದಗಿಸಿದ ಒಂದು ವಿಭಿನ್ನ ವೇದಿಕೆ. ಹಾಸ್ಯ ಕಾರ್ಯಕ್ರಮಕ್ಕೆ ಕ್ರಿಕೆಟ್ ಪಂದ್ಯಾಟದ ಪ್ರೀಮಿಯರ್ ಲೀಗ್ ಪರಿಕಲ್ಪನೆಯನ್ನು ನೀಡಿದ ಒಂದು ವಿನೂತನ ಪ್ರಯತ್ನ. ಈಗಾಗಲೇ ಆಡಿಷನ್ ಸ್ಪರ್ಧೆ ಮುಗಿಸಿ ತಿಂಗಳಿಗೊಮ್ಮೆ ಪ್ರೀಮಿಯರ್ ಪ್ರದರ್ಶನಗಳು ನಡೆಯಲಿವೆ. ಮಂಗಳೂರು, ಉಡುಪಿ ಸೇರಿದಂತೆ ಬೆಂಗಳೂರು ಹಾಗೂ ಗಲ್ಫ್ನ ದುಬೈ ಪಟ್ಟಣದಲ್ಲೂ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಸೆಟ್ಟೇರಲಿದೆ. ಒಟ್ಟು 12 ತಂಡಗಳನ್ನು ಒಳಗೊಂಡ ಸಿಪಿಎಲ್ ಸೀಸನ್ 2 ಫೈನಲ್ ಪ್ರದರ್ಶನವು ಸೇರಿದಂತೆ ಒಟ್ಟು 11 ಸಾರ್ವಜನಿಕ ಶೋಗಳನ್ನು ನಡೆಸಲಿದೆ. ಏಪ್ರಿಲ್ ಅಥವಾ ಮೇ ತಿಂಗಳಲ್ಲಿ ಫೈನಲ್ ಪ್ರದರ್ಶನ ನಡೆಯಲಿದೆ. ಪ್ರಥಮ ಬಹುಮಾನ 50,000, ದ್ವಿತೀಯ 30,000, ತೃತೀಯ 25,000 ಹಾಗೂ ಚತುರ್ಥ ತಂಡಕ್ಕೆ 20,000, ಐದನೇ ತಂಡಕ್ಕೆ 15,000, ಆರನೇ ತಂಡಕ್ಕೆ 10,000 ರೂಪಾಯಿಗಳ ಬಹುಮಾನ ಮಾತ್ರವಲ್ಲದೆ ಪ್ರೀಮಿಯರ್ ಲೀಗ್ ನಲ್ಲಿ ಭಾಗವಹಿಸುವ ಪ್ರತಿ ತಂಡಗಳಿಗೂ ಪ್ರತಿ ಪ್ರದರ್ಶನದಲ್ಲೂ 5,000 ರೂಪಾಯಿಗಳ ಗೌರವಧನ ಹಾಗೂ ಬಹುಮಾನಗಳನ್ನು ಪಡೆಯುವುದರ ಮೂಲಕ ಈ ಬಾರಿ ಸುಮಾರು 6 ಲಕ್ಷ ರೂಪಾಯಿಗಳ ಒಟ್ಟು ಬಹುಮಾನಗಳನ್ನು ಪಡೆಯುತ್ತವೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಹಯೋಗದ ಜೂನಿಯರ್ ತಂಡದ ಪ್ರದರ್ಶನ ಈ ಬಾರಿಯ ಸ್ಪೆಷಲ್. ಪ್ರತಿ ಪ್ರೀಮಿಯರ್ ಶೋನಲ್ಲಿ ಒಂದು ಶಾಲಾ ತಂಡದ ಪ್ರದರ್ಶನ ತುಳು ಕಲಾ ಪ್ರೇಮಿಗಳನ್ನು ರಂಜಿಸಲಿದೆ. ಬಂಜಿನಿಲ್ಕೆ ತಿಳಿಪೆರೆ ತಯಾರಾಲಿ ಎಂಕುಲು ಕುಡೋರ ಬರೊಂದುಲ್ಲ. ನಿಮ್ಮ ಮುಂದೆ ನಮ್ಮ ನಿರೂಪಕ ವಿಜಯ ವಿನೀತ್. ಎಸ್ಡಿಎಂ ಕಾಲೇಜಿನಲ್ಲಿ ಬಿಬಿಎಂ ಕಲಿತಾ ಇರುವಾಗಲೇ ವಿ4 ನ್ಯೂಸ್ಗೆ ನಿರೂಪಕನಾಗಿ ಎಂಟ್ರಿ. ದಯವಿಟ್ಟು ಬೇಜಾರು ಮಾಡ್ಕೋಬೇಡಿ, ಯಾಕೆಂತ ಹೇಳಿದ್ರೆ ಫಸ್ಟ್ ಟೈಮ್ ಅವರು ಫಸ್ಟ್ಗೆ ನಾನು ಗಾಯತ್ರಿ, ಅವರು ವಿನೀತ್ ಅಂತ ಹೇಳಿದ್ರು. ಸೊ ಅಲ್ಲಿಯೇ ಗೊತ್ತಾಗುತ್ತೆ ಎಲ್ಲಿ. ಆಗ ಟಿವಿ ಲೈವ್ ಅಲ್ಲಿ ವಿನೀತ್ ಇದ್ದಾನೆಂದ್ರೆ ಸಾಕು, ಚಾನೆಲ್ಗೆ ಹೆಣ್ಣು ಮಕ್ಕಳ ಫೋನ್ ಕರೆಗಳ ಸರಮಾಲೆ. ಅಶ್ವಿನಿಯಾ? ಓಕೆ, ನಂಗೆ ಗೊತ್ತಿದೆ, ಆದ್ರೂ ಕೂಡ ಸ್ವಲ್ಪ ನಿಮ್ಮನ್ನು ಆಟ ಆಡಿಸಿ. ಕಾಮಿಡಿ ಅಲ್ಲ, ಇದು ಸೀರಿಯಸ್. ಎಂಥವರನ್ನು ತನ್ನ ಮಾತುಗಳಲ್ಲಿ ಮೋಡಿ ಮಾಡಿ ಬುಟ್ಟಿಗೆ ಹಾಕಿಕೊಳ್ಳುವ ಚಾಣಾಕ್ಷ ಪ್ರತಿಭೆ ಈತ. ಅಲ್ಲಿಂದ ಇಲ್ಲಿವರೆಗೆ 1000ಕ್ಕೂ ಮಿಕ್ಕಿದ ಕಾರ್ಯಕ್ರಮಗಳನ್ನು ನಿರ್ವಹಿಸಿದ ವಿನೀತ್ ಗಳಿಸಿದ್ದು ಅಪಾರ. ರಂಗ್ ತುಳು ಸಿನಿಮಾದಿಂದ ಹಿಡಿದು 10 ತುಳು ಕನ್ನಡ ಸಿನಿಮಾಗಳಲ್ಲಿ ನಾಯಕ, ಸ್ನೇಹಿತ, ಪೋಷಕ, ವಿಲನ್ ಒಂದು ಬಿಟ್ಟು ಇನ್ನಿತರ ಎಲ್ಲಾ ಪಾತ್ರಗಳಲ್ಲೂ ನಟನೆ. ರಾಜ್ಯದಾದ್ಯಂತ ಅಪಾರ ಜನಮನ್ನಣೆ ಪಡೆದ ತುಳುನಾಡಿನ ಏಕೈಕ ಕನ್ನಡ ಸಿನಿಮಾ ಒಂದು ಮೊಟ್ಟೆಯ ಕತೆ. ಇದರ ಮತ್ತೊಬ್ಬ ನಿರ್ಮಾಪಕ ನಯ, ವಿನಯ, ಸರಳ, ಎಲ್ಲರ ಆತ್ಮೀಯ ಗೆಳೆಯ. ಇಷ್ಟೆಲ್ಲ ಹೊಗಳಿದ್ರು ಒಂಚೂರು ಬಿಮ್ಮು ತೋರದ ನಮ್ಮನೆ ಹುಡುಗ ವಿಜಯ್ ವಿನೀತ್ ಇದೀಗ ನಿಮ್ಮ ಮುಂದೆ. ಫಸ್ಟಿಗೆ ನರ್ವಸ್ ಮಲ್ತು ಪಾಡ್ಯಾರು ವಿ4 ದಕಲು ನನ್ನದಾದ ಮಲ್ಪುನು ಬಂದು ಹೆಂಗೆ ಗೊತ್ತಾ ಒಂದಿಜ್ಜಿ. ಆ್ಯಕ್ಚುಲಿ ಕಾಮಿಡಿ ಮಲ್ಬರ ಪಿದಾಡ್ನ ಅನ್ನೋಂಥ ಸೀರಿಯಸ್ ಆಯ ನಾನು ಬಂದು ಆಪುನು, ಬಟ್ ಸ್ಟಿಲ್ ದಾದ ಅಕಲು ಒಂಜಿ ಸರ್ಪ್ರೈಸ್ ವೀಡಿಯೋ ಮಲ್ದೇರ ವಿ4 ದಕಲು. ಸೊ ಥ್ಯಾಂಕ್ ಯು ಸೋ ಮಚ್, ಲವ್ ಯು ವಿ4. ಸೊ ಒಂದು ಜೋರಾಯಿನ ಚಪ್ಪಾಳೆ ಫಾರ್ ವಿ4 ಮೀಡಿಯಾ. ಎನ್ನ ಪರವಾದ ನಿಕಲು ಬೊಟ್ಟೋಡು ಒಂದಿಜ್ಜಿ ಬೊಕ್ಕ ಮಸ್ತುಂಡು ಬೊಟ್ಟರೆ ಐಕೋಸ್ಕರ. ಸೊ ಎನಿವೇಸ್ ಮಾತೆರೆಲ್ಲ ಬಾರಿ ಯಾನ್ ಮೋಕೆಡೆ ಎತ್ಕೊಳೋದಲ್ಲೇ ನಿಕ್ಲೆ ಮಾತೆರೆಗಳ ಗೊತ್ತುಂಡು. ಸೊ ಎನಿ ಬಾರಿ ಒಂಜಿ ಅದ್ಭುತವಾಯಿನ ಅಂಚಿನ ದಿನ. ಬಹುಶಃ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 1 ಬಾರಿ ಗ್ರ್ಯಾಂಡ್ ಸಕ್ಸಸ್ ಆದ ಇತ್ತ ನಿಖಲ್ನೆದುರು ಸಿಪಿಎಲ್ ಸೀಸನ್ 2 ಕಾರ್ದಿ ಒಂದುಂಡು ದೂನೆತ್ತ ಸುರೂತ ಪಜ್ಜೆ ಅಂಚೆ ಅದು ಸೇರಿದಿನ ಅಂಚಿನ. ಫಸ್ಟ್ ಆಫ್ ಆಲ್ ನಮ್ಮ ಮಾತ ಆರ್ಟಿಸ್ಟ್ ನಕ್ಲೇನು ಬಾರಿ ಮೋಕೆಡೆ ಎತ್ಕೊಂಡೊಂದುಲ್ಲೆ ದಯಮಲ್ತು ಮಾತ ಆರ್ಟಿಸ್ಟ್ ನಕ್ಲೆಗಳು ಒಂಜಿ ಜೋರಾಯಿನ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಮಾತ ತಂಡದಕ್ಲೆಲ್ಲ ಅಂಚೆನೆ ಐತ ಒಟ್ಟುಗು ನಮ್ಮ ಸ್ಪಾನ್ಸರರ್ಸ್ ಮಾತ ಉಲ್ಲೇರು. ಈ ಒಂಜಿ ಕಾರ್ಯಕ್ರಮ ನಿಜವಾದ್ಲ ಆವಡುಂದಾಣ ನಿಜವಾದ್ಲ ಎಂಕ್ಲ ವಿ4 ನ್ಯೂಸ್ ದ ಬ್ಯಾಕ್ ಸಪೋರ್ಟರ್ಸ್ ಆ್ಯಂಡ್ ಏಪಗ್ಲ ನೋ ಪನಂದಿನ ಸಪೋರ್ಟರ್ಸ್ ಉಲ್ಲೇರು ನಮ್ಮ ವಿ4 ಮೀಡಿಯಾಸ್. ಅಂಚಾದ ನಮ್ಮ ಆ್ಯಡ್ಸ್ ಪವರ್ಡ್ ಬೈ ಅಸೋಸಿಯೇಷನ್ ಪಾರ್ಟ್ನರ್ಸ್, ಕೋ ಸ್ಪಾನ್ಸರರ್ಸ್ ಅಕ್ಲೇನು ಮಾತಾರಲ್ಲ ಯಾನ್ ಬಾರಿ ಮೋಕೆಡೆ ಎತ್ಕೊಂಡಿದ್ರೆ ದಯಮಲ್ತು ಅಕ್ಲೆಗಳು ಒಂದು ಜೋರಾಯಿನ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಾಡ್ಕೊಂಡು. ಆ್ಯಂಡ್ ಅಂಚನೆ ದ ವೆರಿ ನ್ಯೂ ಟೀಮ್ ಓನರ್ಸ್ ನಮ್ಮೊಟ್ಟಿಗೆ ಉಲ್ಲೇರು ಆ್ಯಂಡ್ ಕೆಲವರ ಟೀಮ್ ರಿಟೈನ್ ಮಲ್ದೇರು. ಸೊ ಅಂಚನೆ ಹೊಸ ಓನರ್ಸ್ ಉಲ್ಲೇರು. ಸೊ ಅಕ್ಲೆಲ್ಲ ಬಾರಿ ಅಕ್ಲ ಫ್ಯಾಮಿಲಿದ ಅಕ್ಲೆಲ್ಲ ಬಾರಿ ನಾನು ಮೋಕೆಡೆ ಎತ್ಕೊಳೋದಿಲ್ಲ ದಯಮಲ್ತು ಜೋರಾಯಿನ ಒಂದು ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಾಡ್ಕೊಂಡಿಲ್ಲ. ಆ್ಯಂಡ್ ವೆಲ್
ಸೊ ನಮ್ಮ CPL ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಅಲ್ಟಿಮೇಟ್ ಕಾಮಿಡಿ ಶೋ. ಸೊ ನೆತ್ತ ಈ ಕಾರ್ಯಕ್ರಮದ ಇನಿ ವಿಶೇಷದ ಅನ್ಪನ್ನಾಗ ಟೀಮ್ ಲಾಂಚ್ ಅಂಚನೆ ನಮ್ಮ ಲೋಗೋ ಲಾಂಚ್. ಸೊ ನಿಕ್ಲೆ ಮಾತಾಡ ಗೊತ್ತು ಆರ್ಟಿಸ್ಟ್ ನಕಲು ಪೂರ ಬೇತೆ ಬೇತೆ ಅಂಗಿ ಪೂರ ಪಾಡ್ದು ಮತ್ತು ರೆಡಿ ಆತೇರು. ಸೊ ಟೀಮ್ ಓನರ್ಸ್ ಮತ್ತು ರೆಡಿ ಆತೇರು. ಸೊ ಫಸ್ಟ್ ಅಕಲು ಜನ ಮೀಟ್ ಆದ ನನ ಆಪಿನ ಬೊಕ್ಕ ಪ್ರೀಮಿಯರ್ ರೌಂಡ್ಸ್. ಸೊ ಮಸ್ತ್ ಕಡೆಟ್ ಪ್ರೋಗ್ರಾಮ್ ಪೂರ ಆಯರುಂಡು. ಸೊ ಎನಿವೇಸ್ ಈ ಒಂಜಿ ವಿಶೇಷದಾದ ಅನ್ಪನ್ನಾಗ ಮಸ್ತ್ ಜನ ಆರ್ಟಿಸ್ಟ್ ಉಲ್ಲೇರು. ಸೊ ಇನಿ ನಿಕ್ಲೆ ಗೊತ್ತು ಈ ಆರ್ಟಿಸ್ಟ್ ನಕ್ಲೆ ಪೂರ ಒಂಜಿ ಆತ್ ಒಂಜಿ ಸ್ಕೋಪ್ ತಿಕ್ಕುಜಿ ದಾಯಗನ್ ಪನ್ನಾಗ ಈ ತುಳುನಾಡದ ಪ್ರಾಂತ್ಯಡ್ ತುಳು ನಾಟಕ ಅಂಚನೆ ಈ ಸಿನಿಮಾ ನೆತ್ತ ಇತ್ತನಲ್ಲ ಮಸ್ತ್ ಟ್ಯಾಲೆಂಟೆಡ್ ಆರ್ಟಿಸ್ಟ್ ಉಲ್ಲೇರು. ಬಟ್ ಸ್ಕೋಪ್ ಮಸ್ತ್ ಕಮ್ಮಿ ಉಂಡು. ಈ CPL ದಾತ್ರ ಮಸ್ತ್ ಜನಕ್ಕೆ ಸಿನಿಮಾಡ್ ನಟನೆ ಮಲ್ಪುನ ಅಂಚಿನ ಒಂಜಿ ಅವಕಾಶ ತೆಗೆದನು. ಸೊ ಅದಕ್ಕೋಸ್ಕರ ನಿಜವಾದ್ಲ ಈ CPL ಬಾರಿ ಎಡ್ಡೆ ಬೇಲೆ ಮಲ್ತೊಂದುಂಡು. ಐತ ಒಟ್ಟಿಗೆ ಮಸ್ತ್ ಶೋಸ್ ಮತ್ತು ಬೇತೆ ಬೇತೆ ಚಾನಲ್ ದಾಖಲು ಪೂರ ಆರ್ಗನೈಸ್ ಮಲ್ಪೇರು. ಬಟ್ ಆರ್ಟಿಸ್ಟ್ನ ದೃಷ್ಟಿಡ್ ಏರ್ಲ ಯೋಚನೆ ಮಲ್ಪಿಜರು ದಯ ಪನ್ನಗ ಎಂಟರ್ಟೈನ್ಮೆಂಟ್ ಈಸ್ ಫಾರ್ ಫ್ರೀ ಇನ್ ಬಂದು ಅಂಚ. ಸೊ ಎಂಟರ್ಟೈನ್ ಮಲ್ಪುನ ಅಕುಲ್ಲ ಅಕ್ಲೆಗ್ಲ ಫ್ಯಾಮಿಲಿ ಉಂಡು ಅಕುಲ್ಲ ದಿನೋಲ ನುಪ್ಪುಕೊನೋಡು. ಸೊ ಇಟ್ಸ್ ವೆರಿ ಇಂಪಾರ್ಟೆಂಟ್. ಬಟ್ ದೆನ್ ಮಾತ ನಮ್ಮ ಒಟ್ಟಿಗೆ ತೂಂಡುಂದಾಂಡ CPL ಸೀಸನ್ 1ದ ಆರ್ಟಿಸ್ಟ್ ನಕ್ಲೆಗೆ ಪ್ರತಿ ಒಂಜಿ ಟೀಮಿಗ್ಲ 5,000 ರೂಪೀಸ್ ಫಾರ್ ಅ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ. ನಿಜವಾದ್ಲ ಅಕ್ಲೆಗೆ ಮಸ್ತ್ ಸಪೋರ್ಟ್ ಆತನು. ಸೊ ಅಂಚಾದ ಅಕುಲ್ಲ ದುಂಬತ್ತದ ಒಂದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ದು ಇದು ಸಕ್ಸಸ್ಫುಲ್ ಆತನು. ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ನಾನೆಲ್ಲ ಜಾಸ್ತಿ ಎಕ್ಸ್ಪ್ಲನೇಷನ್ ಮಾತಾ ಕೊರ್ಪುಜಿ ದಯಮಾಡ ಮಾತಾಡಲ್ಲ ಗೊತ್ತು. ಇಟ್ಸ್ ಆಲ್ ಅಬೌಟ್ ಕಾಮಿಡಿ ಟುಡೇ. ಸೊ ನಿಖಿಲ್ ಮಾತ ರೆಡಿ ಇಂದ ಉಲ್ಲಾರಿಂದಾಣ ನಮ್ಮ ಒಂಜಿ ಸೈಪ್ ಅನ್ಕ ಈಜಿನ ಮಸ್ತ್ ಸೀರಿಯಸ್ ಆಪುಂಡು ಡಿಸ್ಕಷನ್ ಯಾನ್ ಒರಿಯೇ ಪಾತೇರು ನಿಖಿಲ್ ಮಾತ ಎನ್ನ ಮೋನೆ ತೂಪಿನ್ ಬಾರಿ ಆಪುನ. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಆರ್ ಯು ರೆಡಿ ಫಾರ್ ದ ಶೋ? Come on yaar, still more. Okay, nalla bari eddon. I know this is not a very formal function, but okay, a formal function. Come on, are you all ready? Period artist. ಓಕೆ, ಖಾಲಿ ಒಂಜಿ ಆರ್ಟಿಸ್ಟ್ ನಕ್ಲ ಸ್ಟ್ರೆಂತ್ ತೂಕ ಇತ್ತೆ ಸ್ಟಾರ್ಟ್ ಮಲ್ಬಾರ. ಖಾಲಿ ಒಂಜಿ ನಮ್ಮ ಆರ್ಟಿಸ್ಟ್ ನಕ್ಲು ಬೋಡು ದಯಪಂಡ ಕೆಲವೇರು ಸ್ಟಾರ್ ಆರ್ಟಿಸ್ಟ್ ನಕ್ಲು ಲೇರು ನಮ್ಮ ಒಟ್ಟಿಗೂ ಆ್ಯಂಡ್ ಅಂಚೆನ್ ಅಪ್ಕಮಿಂಗ್ ಆರ್ಟಿಸ್ಟ್ ನಕ್ಲು ಲೇರು. ಸೊ ಆರ್ಟಿಸ್ಟ್ ಮಾತಾ ರೆಡಿಯಾ? ಈ ಸತಿ ದರ್ಪುಗನಾ? ಕೆಲವರು ದಾದೇನಂದಕ್ಕೆ ನೀರು. ಓಕೆ, ಸೊ ಎನಿವೇಸ್ ನಮಗೆ ಕ್ರಮ ಪ್ರಕಾರ ಪೋಡು. ಸೊ ಟೀಮ್ ಲಾಂಚ್ ಅಂಚನೆ ಲೋಗೋ ಲಾಂಚ್ ಬಕ ಯಾನ್ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪಿನ ದುಂಬೆ ಬಂದ್ಪಿನ್. ಸೊ ಸ್ಟೇಜ್ ದಾಲ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ಇಜ್ಜಿನಿ. ದಿಸ್ ಈಸ್ ಕಂಪ್ಲೀಟ್ಲಿ ಅ ಫಾರ್ಮಲ್ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ವಿತ್ ದ ಕಾಮಿಡಿ. ಸೊ ಪದ್ರಾಡು ಟೀಮ್ದ ಲಾಂಚ್ ಆಯರುಂಡು ಐತ ಒಟ್ಟಿಗೂ ನಮ್ಮ ಸ್ಪಾನ್ಸರರ್ಸ್ ನಕಲು ಪೂರ ವೇದಿಕೆದ ಮಿತ್ತು ಬರ್ರೆ ಉಳ್ಳೇರು ಒಂದು ಮರ್ಯಾದೆ ಮಲ್ಪನ ಅಂಚಿನ ಕಾರ್ಯಕ್ರಮ ಉಂಡು. ಇದು ಮಾತ್ರ ಇನ್ನಿತ ಕಾರ್ಯಕ್ರಮ ಬೋರಾಡು ನಡುದು ಲಕೊಂಡ್ ಪೋಯರು ಇಜ್ಜೇರ್ಲ ದಾಯಗನ್ ಬಂದು ನಿಖಿಲ ಕಾರ್ಯಕ್ರಮ. ಸೊ ನಿಖುಲೇನೆತ್ತ ವ್ಯೂವರ್ಸ್ ಆ್ಯಂಡ್ ನಿಖುಲೇನೆತ್ತ ಎಂಟರ್ಟೈನರ್ಸ್ ಅದಕ್ಕೋಸ್ಕರ ಪ್ರತಿ ಒಂಜಿ ಟೀಮ್ ದಕಲ್ಡಲ ಪ್ರತಿ ಒಂಜಿ ಆರ್ಟಿಸ್ಟ್ ನಕಲ್ಡಲ ಕಾರ್ಯಕ್ರಮದ ಲಾಸ್ಟ್ ಟೀಮ್ ಸ್ಟೇಜಿಗೆ ಬರ್ಪಿನಟ ನಿಖುಲ್ ಮಾತೇರ್ಲ ಒಪ್ಪೋಡು. ಓಕೆನಾ? ನೆಕ್ ಬಾರಿ ಸಪೋರ್ಟ್ ಎಜ್ಜಿ ಬಾರಿ ಮೆಲ್ಲಡೆ ಬಂದ್ಬಾರಿ ನಿಖುಲ್. ಓಕೆನಾ? ಓಕೆ ಫೈನ್. ಸೊ ಸುರುಕಾದ ಇತ್ತ ನಮ್ಮ ಎದುರುಡು ತೂಪುನಂಚಿನ ಒಂಜಿ ತುಡರ್ ಉದೀಪನ ಆಯರುಂಡು. ಸೊ ಅಂಚಾದ ಈ ಮುಖೇನ ನಮ್ಮ ಟೀಮ್ ಲಾಂಚ್ ಅಂಚನೆ ಲೋಗೋ ಲಾಂಚ್ ಆಪುಂಡು. ಸೊ ಐಕಾದ ಸುರುಕಾದ ನಮ್ಮ V4 ನ್ಯೂಸ್ದ ನಿಕ್ಲೆ ಮಾತಾಡಲ್ಲ ಗೊತ್ತು ಪ್ರತಿ ಒರಿಯಾಗಲ ಗುರ್ತು ಉಂಡಾರ್ನ. ಸೊ ಎಂಕ್ಲೇರ್ದು ಜಾಸ್ತಿ ಎಂಕ್ಲೇರ್ದು ಜಾಸ್ತಿ ಆರ್ ಬೇನೊಂದುಲ್ಲೇರ್ ಆರ್ ಧನಿಯಾದಿತ್ತನಲ್ಲ ಮಾತ ಕಡೆಟ್ಲ ಹೋದು ಯಾನ್ ಎಂಗ್ಲು ಮತ್ತು ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಅಂತ ಬಂದ್ಲೆ ಹೊರಗೆ ಅವು ಇಜ್ಜಿ ಆರು ಒಂದು V4ದ ಎಂಪ್ಲಾಯ್ ಲಕ್ಕನೆ ನಮ್ಮಲ್ಲಕ್ಕನೆ ಅಂಚ. ಸೊ ಆ ಮನೋಭಾವನೆ ದೀದು V4ದ ಶೋ ಕೇವಲ ಒಂಜಿ ಪ್ರಾಫಿಟೇಬಲ್ಗೆ ಅಂದತ್ತು ಪ್ರಾಫಿಟ್ ಬಿಡ್ಲಿ ಅವು ಹೆಂಗೆ ಗೊತ್ತು ಜಿ ದಾದ ಹೆಂಚಿ ನಾನು ಬಂದು. ಸೊ ಆರೆಗ್ಲ ಐಟ್ ದಾಲ ಇಂಟ್ರೆಸ್ಟ್ ಇಜ್ಜಿ. ಬಟ್ ಸ್ಟಿಲ್ ನೆತ್ತ ಏತೋ ಎಂಪ್ಲಾಯೀಸ್ ಉಲ್ಲೇರು ಅಕ್ಲೆಗ್ಲ ಬೆನಿಫಿಟ್ ಆವಡು, ಪ್ಲಸ್ ನಮ್ಮ ಟೀಮ್ ಓನರ್ಸ್ಗ್ಲ ಬೆನಿಫಿಟ್ ಆವಡು, ಪ್ಲಸ್ ನಮ್ಮ ಆರ್ಟಿಸ್ಟ್ ನಕ್ಲೆಗ್ಲ ಬೆನಿಫಿಟ್ ಆವಡು, ಪ್ಲಸ್ ನಮ್ಮ ವೀಕ್ಷಕರ ನಕ್ಲೆಗ್ಲ ಬೆನಿಫಿಟ್ ಆವಡು. ಸೊ ಮಾತೆರ್ನಲ್ಲ ಬೆನಿಫಿಟ್ನ ಮೈಂಡೆಡ್ ದೀದ್ ಈತ ಮಲ್ಲ ಒಂಜಿ ಲೋಕಲ್ ಚಾನಲ್ಡು ಶೋ ರನ್ ಮಲ್ಪುನಂಚಿನ ಜವಾಬ್ದಾರಿ ಇದೆ ತೊನ್ನ ಎಂಗ್ಲ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಲಕ್ಷ್ಮಣ್ ಕುಂದರ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು ಬಂದು ವಿನಂತಿ ಮಾಡ್ತಾರೆ. ಜೋರಾಯಿನ ಚಪ್ಪಾಳೆ ಫಾರ್ ಮಿಸ್ಟರ್ ಲಕ್ಷ್ಮಣ್ ಕುಂದರ್ ಔಟ್ ಹಿಯರ್. ಸೊ ಅಂಚನೆ ನಮ್ಮ ವೈಸ್ ಪ್ರೆಸಿಡೆಂಟ್ ನಮ್ಮ V4ದ ಸೊ ಲಕ್ಷ್ಮಣ್ ಸರ್ಗೆ ಏಪಲ್ ಒಂಜಿ ಸಾಥ್ ಕೊಡ್ತಿನಾರು ಆ್ಯಂಡ್ ರೋಸ್ಲಿನ್ ಮೇಡಮ್ ದಯಮಲ್ತು ವೇದಿಕೆದ ಮಿತ್ತು ಬರಡು. ಸೊ ಅರೆಗ್ಲ ಒಂಜಿ ಜೋರಾಯಿನ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಆ್ಯಂಡ್ ಎಸ್ ಇನಿ ಮಾತೆರ್ಲ ನಮಕ್ ಮುಖ್ಯ ಅತಿಥಿ ನಕುಲೆ. ಸೊ ಮಸ್ತ್ ಜನ ಟೀಮ್ ಓನರ್ಸ್ ಉಲ್ಲೇರ್ ಆ್ಯಂಡ್ ವಿ ಹ್ಯಾವ್ ಸ್ಪಾನ್ಸರರ್ಸ್ ಆಲ್ಸೋ ಎಸ್ಟೀಮ್ಡ್ ಸ್ಪಾನ್ಸರರ್ಸ್ ಆಫ್ V4 ನ್ಯೂಸ್. ಸೊ ಐತ ಒಟ್ಟಿಗೆ ನಮ್ಮ ಇನಿ ಕಾರ್ಯಕ್ರಮದ ಒಂಜಿ ದೀಪ ತುಡರ್ ಅರ್ಲಾಯರೆ. ಸೊ ಯಾನ್ ಕೆಲವು ಡಿಗ್ನಿಟರೀಸ್ನ ಪುದರ್ ಪನ್ಪೆ ಅಕುಲ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದಲ್ಲ. ಸುರುಕಾದ ಡಾಕ್ಟರ್ B ಸತ್ಯನಾರಾಯಣ್. ಸೊ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ ನಿಯಮಿತ ಅರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದಲ್ಲ. ಜೋರಾಯಿನ ಚಪ್ಪಾಳೆ ಫಾರ್ ಡಾಕ್ಟರ್ B ಸತ್ಯನಾರಾಯಣ್. ಆ್ಯಂಡ್ ಅಂಚನೆ ಪ್ರಭಾಕರ್ ನೀರ್ಮಾರ್ಗ.
ಸೊ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸದಸ್ಯರು ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಅರೆಗ್ಲ ಒಂಜಿ ಜೋರಾಯಿನ ಚಪಾಳೆ ಪ್ಲೀಸ್. ಅಂಚನೆ ನಮ್ಮೊಟ್ಟಿಗೆ ಸುಬ್ರಾಯ ಪೈ, ಸುಚಿತ್ರ ಅಂಚನೆ ಪ್ರಭತ್ ಥಿಯೇಟರ್ದ ಮಾಲಕೇರು ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಸುಬ್ರಾಯ ಪೈ ಸರ್. ಅರೆಗೊಂದು ಜೋರಾಯಿನ ಚಪಾಳೆ ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದಲ್ಲ. ಆ್ಯಂಡ್ ನಮ್ಮೊಟ್ಟಿಗೆ ಮೇಡಮ್ ಉಲ್ಲೇರು. ಸೊ ಗೀತಾಂಜಲಿ ಸುವರ್ಣ ಉಡುಪಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ದಯಮಲ್ತದಾರ್ ವೇದಿಕೆದ ಮಿತ್ತು ಬರೋಡು ಅಂತ ಬಂದು ವಿನಂತಿ ಮಲ್ತೊಂದಲ್ಲ. ಜೋರಾಯಿನ ಚಪಾಳೆ ಅರೆಗ್ಲ. ಆ್ಯಂಡ್ ಅಂಚನೆ ನಮ್ಮೊಟ್ಟಿಗೆ ಯತೀಶ್ ಬೈಕಂಪಾಡಿ ಉಲ್ಲೇರು CEO ಪಣಂಬೂರು ಬೀಚ್. ಸೊ ದಯಮಲ್ತ ಆರ್ಲ ವೇದಿಕೆದ ಮಿತ್ತು ಬರೋಡು ಅಂತ ಬಂದು ವಿನಂತಿ ಮಲ್ತೊಂದಲ್ಲ. ಅರೆಗ್ಲ ಒಂಜಿ ಜೋರಾಯಿನ ಒಂಜಿ ಚಪಾಳೆ ಕೊರಡು. ಆ್ಯಂಡ್ ನಮ್ಮೊಟ್ಟಿಗೆ ನನ್ನೊಂಜಿ ಗೆಸ್ಟ್ ಆದ ರೇಮನ್ ಡಿಕುನ್ನ ಉಲ್ಲೇರು. ಸೊ ಪಿಂಗಾರ ಪತ್ರಿಕೆದ ಸಂಪಾದಕರಾರು. ಸೊ ಆರ್ ದಯಮಲ್ತ ವೇದಿಕೆದ ಮಿತ್ತು ಬರೋಡು ಅಂತ ಬಂದು ವಿನಂತಿ ಮಲ್ತೊಂದಲ್ಲ. ಸೊ ಜೋರಾಯಿನ ಚಪ್ಪಾಳೆ ಫಾರ್ ಆಲ್ ಆರ್ ಗೆಸ್ಟ್. ಸೊ ಅಂಚನೆ ನಮ್ಮ ಗೆಸ್ಟ್ ನಕ್ಲೆಗ್ ಫ್ಲವರ್ ಕೋರ್ಪುನ ಒಂಜಿ ಕಾರ್ಯಕ್ರಮ ಉಂಡು. ಸೊ ನಮ್ಮ ದಾದ ಮಲ್ಪಗ ಅನ್ಪನ ಫಸ್ಟ್ ನಮ್ಮ ದೀಪ ಪೊತ್ತದ ಬೊಕ್ಕ ಫ್ಲವರ್ದ ತೊನ್ಲೆ. ಸೊ ದ್ಯಾಟ್ ವಿಲ್ ಬಿ ವೆರಿ ನೈಸ್ ಐ ಫೀಲ್. ಸೊ ಜೋರಾಯಿನ ಚಪ್ಪಾಳೆದೊಟ್ಟಿಗೆ ಸೊ ಸಾಂಕೇತಿಕವಾದ ಟೀಮ್ ಲಾಂಚ್ ಅಂಚನೆ ಲೋಗೋ ಲಾಂಚ್ ಆ ಒಂದುಂಡು. ಕಾಮಿಡಿ ಪ್ರೀಮಿಯರ್ ಲೀಗ್ 2018 ನೆತ್ತ ಸಾಂಕೇತಿಕವಾದ ಟೀಮ್ ಲಾಂಚ್ ಅಂಚನೆ ಲೋಗೋ ಲಾಂಚ್ ನಮ್ಮ ಅತಿಥಿ ನಕ್ಲ ಕೈಟು. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ನಮ್ಮ ಅತಿಥಿ ನಕ್ಲೆಗೆ ಧನ್ಯವಾದ ಕೋರೊಂದುಲ್ಲ. ಸೊ ಅಂಚಾದ ಇತ್ತೆ ನಮ್ಮ ಪೂಪುರ್ಪ ಕೊರ್ದು ಒಂಜಿ ಮರ್ಯಾದಿ ಕೊರ್ಪುನಂಚಿನ ಪೊರ್ತು ಇತ್ತೆ ನಮ್ಮ ಅತಿಥಿ ನಕ್ಲೆಗೆ. ಸೊ ಲಕ್ಷ್ಮಣ್ ಸರ್ ದುಂಬಾರೋಡು ಅಂಚನೆ ನಮ್ಮ ಇನ್ನಿತ ಅತಿಥಿ ನಕ್ಲೆ ಪೂಪುರ್ಪ ಕೊರ್ದು ಒಂಜಿ ಮರ್ಯಾದಿ ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಡಾಕ್ಟರ್ ಬಿ ಸತ್ಯನಾರಾಯಣ್. ಸೊ ನಮ್ಮ ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಒಕ್ಕೂಟ ನಿಯಮಿತ ಅರೆಗೆ ಥ್ಯಾಂಕ್ ಯು ಸರ್. ಅಂಚನೆ ಪ್ರಭಾಕರ್ ನೀರ್ಮಾರ್ಗ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸದಸ್ಯರು. ಅಂಚನೆ ಸುಬ್ರಾಯ ಪೈ ಸುಚಿತ್ರ ಪ್ರಭಾ ಥಿಯೇಟರ್ ಓನರ್. ಅಂಚನೆ ನಮ್ಮ ಗೀತಾಂಜಲಿ ಸುವರ್ಣ ಮೇಡಮ್ ಉಡುಪಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು. ಅಂಚನೆ ಯತೀಶ್ ಬೈಕಂಪಾಡಿ ಸರ್ CEO ಪಣಂಬೂರು ಬೀಚ್. ಅಂಚನೆ ರೇಮಂಡ್ ಡಿಕುನ್ನ ಪಿಂಗಾರ ಪತ್ರಿಕದ ಸಂಪಾದಕರು. ಸೊ ಸ್ಟಿಲ್ ಲಾಟ್ ಆಫ್ ಪ್ರೋಗ್ರಾಮ್ಸ್ ಟು ಕಮ್ ಹಿಯರ್ ಫಾರ್ ದ ಎಂಟರ್ಟೈನ್ಮೆಂಟ್. ಸೊ ಅಂಚ ಪನೊಂದು ನಮ್ಮ ಅತಿಥಿ ನಕುಲು ಒಂಜೊಂಜಿ ಪಾತೆರಡು ನಮಕೊಂಜಿ ಶುಭಾಶಯ ಕೊರಡು ಅಂತ ಬಂದಾಕಲ್ಡ ಇಂಕುಲು ಕೇನೊಂದುಲ್ಲ. ಎಲ್ರಿಗೂ ನಮಸ್ಕಾರ. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಮತ್ತೆ ನಮ್ಮ ಮುಂದಿದೆ. ಮುಂದಿನ ಸುಮಾರು 10 ತಿಂಗಳು ನಮ್ಮನ್ನು ನಗಿಸಲಿಕ್ಕೆ ತಂಡಗಳು ಸಿದ್ಧವಾಗಿದ್ದಾವೆ. ಮನುಷ್ಯನಿಗೆ ಎಲ್ಲ ವಯಸ್ಸಿನವರಿಗೂ ಕೂಡ ಅತ್ಯಂತ ಹಿತಕರವಾದ ನವರಸಗಳಲ್ಲಿ ಒಂದು ರಸ ಅಂತ ಹೇಳಿದರೆ ಹಾಸ್ಯರಸ. ಆ ಹಾಸ್ಯರಸವನ್ನು ಕೊಡಲಿಕ್ಕೆ ಹೊರಟಿರುವಂತಹ V4 ಚಾನಲ್ನವರಿಗೆ ನನ್ನ ಹೃತ್ಪೂರ್ವಕ ಅಭಿನಂದನೆಗಳು ಮತ್ತು ಎಲ್ಲ ತಂಡಗಳಿಗೂ ಕೂಡ ನಾನು ಶುಭವನ್ನು ಹಾರೈಸ್ತಾ ಇದ್ದೇನೆ. ಕುಡ್ಲದ ಪುದರ್ಪೊಯ್ನ V4 ಚಾನಲ್ದ ಮುಖಾಂತರ ಇನಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಇಂದೆತ್ತ ಲೋಗೋ ಉದ್ಘಾಟನೆ ಬೊಕ್ಕ ಬೇತೆ ಬೇತೆ ತಂಡಲಿನ ಈ ಸಮಾವೇಶ ಇನಿ ನಡತೊಂದುಪ್ಪನ ಈ ಕಾರ್ಯಕ್ರಮಗೂ ಎಂಕ್ಲೇನು ಭಾರಿ ಮೋಕೆಡ್ V4 ಚಾನಲ್ ಇನಿ ಎಂಕ್ಲೇನು ಲೆಪಡಾದಂಡು ಭಾರಿ ಪೊರ್ಲ ಕಂಟಡಿ ಈ ಕಾರ್ಯಕ್ರಮ ಆವೊಂದುಂಡು. ತೆಲಿಕೆ ಮಾತ್ರೆಗಳ ಅಗತ್ಯವಾಯಿನ ಅಕ್ಕಲ ಬೇನೆ ಬೇಜಾರು ಕಳೆಯರೆ ಈ ತೆಲಿಕೆ ಒಂಜಿ ಸಾಧನೆ ಅದುಪ್ಪುಂಡು. ಅಂಚಾದ ಈ ತೆಲಿಕೆ ಪಟ್ಟುನ ಕೆಲಸ ಊರೊಮ್ಮೆ ನಮ್ಮ V4 ಚಾನಲ್ ಮಲ್ಪಡೆ ಮಾತ್ರೆಗಳ ಖುಷಿ ಕೊರಡೊಂದು ಈ ಸಂದರ್ಭಡು ಯಾನ್ V4 ಚಾನಲ್ದ ಮಾತ್ರೆಗಳ ಅಭಿನಂದನೆ ಸಲ್ಲಿಸಾವೆ. ಕಾಮಿಡಿ ಪ್ರೀಮಿಯರ್ ಲೀಗ್ಗೆ ಎಂಕಲ್ನ ಸುಚಿತ್ರ ಪ್ರಭಾ ಟಾಕೀಸ್ದ ಮಾಲೀಕರನ ಪರವಾದ ಮ್ಯಾನೇಜರ್ ಆಯ್ನ ಯಾನ್ ವಿ ಸುಬ್ರಾಯ ಪೈ ಹಾರ್ದಿಕವಾದ ಸ್ವಾಗತ. ಆತ್ಮೀಯರಾಯ್ನ ಲಕ್ಷ್ಮಣ್ ಕುಂದರ್ರೆ, ಉಪಾಧ್ಯಕ್ಷರಾದ ರಾಜ್ಲೀನ್ ಮೇಡಮ್ ಅವ್ರೆ, V4 ನ್ಯೂಸ್ದ ಈ ಕಾರ್ಯಕ್ರಮ ಒಂಜಿ ಬಹಳ ಯಶಸ್ವಿ ಲಾಸ್ಟ್ ಇಯರ್ ಹಿಡ್ದಲ್ಲ ಈ ವರ್ಷಲ ಯಶಸ್ವಿ ಆಡು ಪಂಡ್ಯನ ಹಾರೈಕೆ ಒಂಜಿ ಸ್ಥಳ ಮಹಾತ್ಮೆ ಪಂಡ ಒಂಜಿ
ಏತ್ತು ಜನ ಜಾಸ್ತಿ ಬರ್ಪೇರು ಆಯ್ತಾ ಮಿತ್ತು ಒಂದೊಂದುಂಡು ನಮ್ಮ ದೇವರನ ಸ್ಥಾನದಲ್ಲಿ ಎಂಕು ತೂಪ ಏತ್ತು ಜನ ಜಾಸ್ತಿ ಫುಟ್ ಫಾಲ್ಸ್ ಮಾಡ್ಬೇರೆ ಏತ್ತು ಜಾಸ್ತಿ ಫುಟ್ ಫಾಲ್ಸ್ ಆಪುಡು ಆಯ್ತಾ ಸ್ಥಳ ಮಹಾತ್ಮೆ ಜಾಸ್ತಿ ಆಪುಡು ಈ ಪ್ರೀಮಿಯರ್ ಲೀಗ್ ಅಂಚಿತ್ನ ಒಂಜಿ ಮಹಾ ಸಾಧನೆ ಹೆಚ್ಚು ಜನಕ್ಲೇನು ಹೆಚ್ಚು ಕಲಾಕಾರರು ಈ ಜಾಗೋಗು ಈ ಚಾನಲ್ ಕಣದು ಜನಕ್ಲೆ ತೋಜಾವನ ಒಂದು ಕೆಲಸ ಲಕ್ಷ್ಮಣ್ ಕುಂದರ್ ಮಲ್ತಂದುಲ್ಲೇರು ಮುಂದಿನ ಜನಾಂಗಕ್ಕೆ ಈ ಬೋಡಾಪಿನ ಕೆಲಸ ಮಲ್ಪನ ಇರಿಗೆ ಎಡ್ಡೆ ಆವಡು ಇರ್ನ ಆಯುರಾರೋಗ್ಯ ನಲ್ಲ ವೃದ್ಧಿ ಆವಡು ಇರ್ನ ಕುಟುಂಬಕ್ಕೂ ನಲ್ಲ ಯಶಸ್ವಿ ಕೊರಡು ಇಂದು ಚಾನಲ್ ನಲ್ಲ ಉತ್ತರೋತ್ತರ ಬೆಳೆಯೋಡು ಮಾಡೋದು ಹಾರೈಕೆ ಮಲ್ತದ್ದು ನಿಖಲಿಗೆ ಅಭಿನಂದನೆ ಕೊರೋನಲ್ಲಿ V4 ನ್ಯೂಸ್ದ 16ನೇ ವರ್ಷ ಒಂದೇ ಅಕ್ಟೋಬರ್ ತಿಂಗಳು ಶುರುಮಲ್ದಿನ 16 ವರ್ಷದ ಶುರುಮಲ್ದಿನ ಈ ಚಾನಲ್ ಅಫಿಷಿಯಲ್ ಆದ ಸೆಪ್ಟೆಂಬರ್ ಚಾನಲ್ನ ಲಾಂಚ್ ಮಲ್ದನ ಅವಲ ದಾಲ ಸುದ್ದಿ ಮಲ್ಪಂದೇನೆ ಜನಕ್ಕಲೆಂದರೆ ಒಂದು ಚಾನಲ್ ಆಲ್ರೆಡಿ ತುಂಬ ಇತ್ತನಂದೆಂದರೆ ಒಂದು ಶುರು ಅವನಕ ಈ ನಡೆದ 16 ವರ್ಷ ಆಯ್ನ ಗೊತ್ತೇಜಿ ಈ 16 ವರ್ಷ ಬುಲೇಬಕ ಆಯ್ತ ಡೆವಲಪ್ಮೆಂಟ್ ಒಂಜಿ ಪನ್ಪೆ ಒಂದೇ ನಮ್ಮ ಆ್ಯಂಕರ್ ವಿನೀತ್ ಬಜಿ ಎಲ್ಲೇ ಹುಡುಗೆ ಶಾಲೆಡುಪ್ಪನಗ ಬ್ಯಾಂಕ್ಗೆ ಬರ್ತದ್ದು ಎಂಕೊಂಜಿ ಕಾಪಿ ಕಾರ್ಡ್ನ ಟ್ರೂಪುಡು ಒಂಜಿ ಚಾನ್ಸ್ ಕೊರಪಾಲೆಂದು ಯಾನ ಗಿಡತ್ತಿನ ಈ ಫಸ್ಟ್ ಓದಲ ಕಾಲೇಜ್ ಬೋಲ ಅಂದ್ ಬಕ್ಕ V4 ಆ್ಯಂಕರಿಂಗ್ ಮಲ್ದಿನ ಎತೋ ಟ್ಯಾಲೆಂಟೆಡ್ ಬಹುಶಃ ಒಂದೊಂಜಿ ಮಾಧ್ಯಮ ಅಂದ ಆತರು ಎತೋ ಜನ ಚಿತ್ರರಂಗೋಡು ಮಸ್ತ್ ಎಡ್ಡೆ ಪುದರ್ ಪಡಿತಾರೆ ಖಂಡಿತವಾದ್ಲ ನನ್ನ ದುಂಬದ ಆಶೆ ಇಂಜಿನ ಬಂದಾಗ ದಕ್ಷಿಣ ಕನ್ನಡ ಇಡೀ ಕರ್ನಾಟಕದ ಚಿತ್ರೋದ್ಯಮದ ಪ್ರಮುಖ ಒಂದು ಉದ್ಯಮದ ಸೆಂಟರ್ ಖಂಡಿತ ಆಪುಣ ಪನ್ಪಿನ ಒಂಜಿ ಧೈರ್ಯ ಎಂಕೊಂಡು ಖಾಲಿ 16 ವರ್ಷ ಆಡು ಈತು ನಮ್ಮ ಅಚೀವ್ಮೆಂಟ್ ಮಲ್ದ ಎತೋ ಜನ ಬ್ಯಾಂಗ್ಳೂರು ಈಜಿನ ಗಾಂಧಿನಗರ ಡಿಜಿಡ ಈ ಫಿಲ್ಮ್ ದಾಲ ಎತ್ತು ಪನ್ಪಿನ ಒಂಜಿ ಕಾಲ ಇತ್ತನು ಇತ್ತು ಅಂಚತ್ತು ಇತ್ತು ಮಾತ ಪಡ್ಡೆದ ಸೈಡ್ ಮೋನೆ ಪಾಡದು ತೂವೊಂದುಲೇರು ಮೂಲು ಟ್ಯಾಲೆಂಟನ್ನು ಪಿಕಪ್ ಮಲ್ ತೊಂದುಲೇರು ಮೊರೆಯಿಂದ ಪಿಕ್ಚರ್ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ತೂವನಾಗ ಖಂಡಿತವಾದ್ಲು ಬಾಸ್ತು ಖುಷಿ ಆಗ್ಬೋದು ಎತ್ತೋ ನಮ್ಮ ಈ ರೀಚಂದ ಆರ್ಟಿಸ್ಟ್ನಗಳೊಂದಿಟ್ಟು ಮಿಂಚಿದೇರು ಮೂಲು ಕೂಡ ಈ ಒಂದಿಟ್ಟು ಆಡಿಯನ್ಸ್ ಉಳ್ಳೇರು ಖಂಡಿತವಾದ್ಲ ನನಾತ್ ಆರ್ಟಿಸ್ಟಿಗೆ ಒಂದೊಂಜಿ ವೇದಿಕೆ ಆವಡು ಮುಲ್ತೋರ್ದು ಕೊಡಲ ಮಿತ್ತದಲ್ಲ ಒಳ್ಳೆ ಪೋಡು ಪಂದು ನಿಕ್ಲು ಮಿತ್ತು ಪೋಂಡ V4ಗೆ ಅವೇ ನಿಕ್ಲು ಕೊರ್ಪಿನ ಮಲ್ಲ ಕೊಡುಗೆ ಅಂಚೆನೆ V4 ಕೂಡ ನಿಕನ ಬೆರಿ ಸಹಾಯದ ಖಂಡಿತ ಲಕ್ಷ್ಮಣ್ ಮಾತೆಲ್ಲ ಒಂದೇ ಒಟ್ಟಿಗೆ ಈ ಕುಟುಂಬನೇ ಉಂಡು ಪಂದು ಕೊಡರ ಈ ಕಾಮಿಡಿ ಪ್ರೀಮಿಯರ್ ಲೀಗ್ನ ಒಂದು 2ನೇ ಸ್ಟೆಪ್ಪು ಖಂಡಿತ ಸುರುತ ಒಂಜಿ 2 ಸ್ಟೆಪ್ಪು ಹ್ಯಾಂಡ್ ಹೋಲ್ಡಿಂಗ್ ಬಂದ್ಪೇರು ಮಾತ ಸ್ಪಾನ್ಸರ್ ನಕಲಿಂಕಲ್ ಕೈಪತ್ತನ ಮಾತ್ರ ಈ ಕಾರ್ಯಕ್ರಮ ಒಂದು ಎಡ್ಡೆ ರೀತಿಡು ಲಾಸ್ಟ್ ಇಯರ್ ಸಕ್ಸಸ್ಫುಲ್ ಆತನ ನಿಕನ ಈ ಸ್ಪಾನ್ಸರ್ ನಕನ ದ ಟೀಮ್ ಓವರ್ ನಕನ ಒಂಜಿ ಉಮೇದ್ ಆತನ ಬಂದು ನಿಕ್ಲಿಗೆ ಬಕ್ಕೋರ ಏನು ಈ ಸಂದರ್ಭ ಅಭಿನಂದನೆ ಕೊಡೋದು ನನ್ನೆಲ್ಲ ಇಂಚನೆ ನಡಪೋಡು ಬಂದು ಈ 2 ಪಾತ್ರನ ಮುಗಿಪ ಥ್ಯಾಂಕ್ ಯು ಸೋ ಮಚ್ ಯತೀಶ್ ಸರ್ ಅಂಚನೆ ಬೈದಿನ ಮಾತಿರೆಗ್ಲ ಸೊಲ್ಮೆ ಪನ್ನೊಂದು V4ದ ಕುಟುಂಬದ ಸದಸ್ಯರು ನಕಲೆ ಈ ಒಂಜಿ ಕಾರ್ಯಕ್ರಮಡ್ ಯಾನ್ ಬರ್ತದ ಎಂಕ್ ಭಾರಿ ಖುಷಿ ಆಂಡ್ ದಯಪಂಡ ಯಾನ್ ಎನ್ನದಿತ್ತುಜಿ ಇಂಚಿನ ಕಾರ್ಯಕ್ರಮನ ಮಲ್ತೊಂದುಳ್ಳೇರು ಲಕ್ಷ್ಮಣಣ್ಣೆ ಬಂದು ಒಂಜಿ ಟೀಮ್ದ ಓನರ್ ಆದ ಎನ್ನ ಬಾವೇರ್ ನಮಗೆ ಮುನೀಶ್ಲ ಉಳ್ಳೇರು ಸಂತೋಷ ಅಂಡ್ ನಂಕಿನಿ ನಮ್ಮ ತೆಲ್ಪುನನೇ ಮದತ್ ಬಿಡ್ತಾ ಸಮಾಜದ ಜಂಜಾಟಡು ಕುಟುಂಬದ ಜಂಜಾಟಡು ತೆಲ್ಪುನಂಚಿನ ಸಮಯ ಕಮ್ಮಿ ಆತಂಡು ಒಂಜಿ ತೆಲ್ಪರೆಗೋಸ್ಕರ ಅಂಚನೆ ಅನೇಕ ನಟ ನಟಿಯರು ಭಾರಿ ಪೊರ್ಲುದ ಕಾರ್ಯಕ್ರಮನ ಕೊಡ್ತೇರು ನಮ್ಮ ದುಂಬುಲ ತೂತ ನನಗ್ಲ ನಿಕ್ಲನ V4 ಚಾನಲ್ ಮಿತ್ತಗೆ ಪೋವಾಡು ಐಕ್ ಶ್ರೇಯಸ್ಸನ್ ದೇವೇರ್ ಕೋರಾಡ್ ಪನ್ನೊಂದು ದೇವೇರ್ ಒಂಜಿ ಪಾತೆರ ಪನ್ಪೆರ್ಗೆ ಏಪಲ ಒಂಜಿ ನಿಕ್ಲದ ಮೋಕೆ ಉಪ್ಪಾಡು ಅಂಚೆನೆ ಮೋನೆಡೊಂಜಿ ಮುಗುರು ತೆಲ್ಕೆ ಉಪ್ಪಾಡು ಪಂದು ಇಂದು ರಡ್ಡೇನು ಒರ್ಪುನಂಚಿನ ಕೆಲಸ ನಮ್ಮ ಪೂರ ಮಲ್ಪುಗ ಪನ್ನೊಂದು ಪಾತೆರ ಅನುಮಲ್ಕೊರ್ನ ಇಡೀ ಒಂಜಿ ತಂಡಗೆನ್ನ ಸೊಲ್ಮೆ ಪನ್ನೊಂದು 2 ಪಾತೆರನ್ನು ಮುಗಿಪುವೆ ಥ್ಯಾಂಕ್ ಯು ಸೋ ಮಚ್ ಗೀತಾಂಜಲಿ ಮೇಡಮ್ ಸೊ ನಮ್ಮ ಮಾತ ಅತಿಥಿ ನಕ್ಲೆಗಳ ಒಂಜೇ ಪಾತೆರಡು ಇಂಕಲ್ ಧನ್ಯವಾದ ಕೊರದು ನನ್ನ ದುಂಬುದ ಕಾರ್ಯಕ್ರಮಕ್ಕೆ ನಿಕಲು ವೇದಿಕೆ ನಾನು ಮಲ್ತು ಕೊರಡು ಅಂತ ಬಂದು ನಿಕಲ ವಿನಂತಿ ಮಲ್ತಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಜೋರಾಯಿನ ಚಪಾಳೆ ಫಾರ್ ಆಲ್ ಆ ಚೀಫ್ ಗೆಸ್ಟ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಸೊ ಅಂಚಾದ ಈ ಕಾಮಿಡಿ ಪ್ರೀಮಿಯರ್ ಲೀಗ್ 2018 ಸೀಸನ್ 2 ಸೊ ನೆತ್ತ
ಅಸೋಸಿಯೇಟ್ ಪಾರ್ಟ್ನರ್ಸ್ ಆ್ಯಂಡ್ ಅಂಚನೆ ನಮ್ಮ ಕೋ ಸ್ಪಾನ್ಸರ್. ಸೊ ಮೊಕ್ಲೆಗ್ ಸುರುಕಾದ ನಮ್ಮ ಮರ್ಯಾದೆ ಮಲ್ತದು. ನೆಕ್ಸ್ಟ್ ನಮ್ಮ ಟೀಮ್ ಲಾಂಚ್ ಅಂಚನೆ ಲೋಗೋ ಲಾಂಚ್ ದಂಚಿ ಪೋನುಲ್ಲ. ಸೊ ಕೈಂಡ್ಲಿ ಬೇರ್ ವಿತ್ ಅಸ್ ಆ್ಯಂಡ್ ಇಟ್ ಈಸ್ ಪ್ರಿಸ್ಟೇಜ್ ಹಾನರ್ ಫಾರ್ V4 News to honor all our association sponsor, powered buys and also co-sponsors. So ladies and gentlemen, I would like to call upon the first, that is Kalyan Jewellers. They will be the association sponsor for Comedy Premier League Season 2. So anchadu nana announce malpunagala. Kalyan Jewellers in association with Comedy Premier League Season 2 unda apudu. So I would like to call upon Kalyan Jeweller representative to come forward, please. ಸೊ ಜೋರಾಯಿನ ಒಂಜಿ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಆ್ಯಂಡ್ ಲಕ್ಷ್ಮಣ್ ಸರ್ ದಯಮಲ್ತು ದಾಖಲೆ ಒಂಜಿ ಬೊಕ್ಕೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಕಲ್ಯಾಣ್ ಜ್ಯುವೆಲರ್ಸ್ ಫಾರ್ ಬೀಯಿಂಗ್ ವಿತ್ ಅಸ್ ಆನ್ ದಿಸ್ ಶೋ that will run for a year in the various parts of Mangaluru and Udupi districts, as well as abroad and out of Mangalore and Udupi. Thank you so much for your esteemed support out here. And yes, we have two powers with us. So Raddu power undu, Shakti undu nammottige. So Comedy Premier League Season 2, the powered buys. The first will be Sun Premium. Okay, they're not there, but still it's our honor to remember them. Thank you so much, Sun Premium. And also we have the next powered buy, that is Aruna Masala. So, they are also not there, but still their power is with us. Thank you so much, Aruna Masala and Sun Premium. And Anchane, next we have the entertainment partner, Battir nammottige kade entertainment partner. So Suchitra Anchane Prabha Theatre areglengul ಧನ್ಯವಾದ ಕೋರಂದುಲ್ಲ. Thank you so much once again, Chapale Barli, for entertainment partner Suchitra Prabhat Theatre. And we have Go Green Energy partner, so Kumble Solar. So aregalonji jorayina chapale, they will be the Go Green Energy partner, that is Kumble Solar. Okay, and well, now coming up is co-sponsors. So mast jana nammottige co-sponsors ulleru. So onji team the strength endu panoli. So they are the strength of Comedy Premier League Season 2. So akle leppanaga dayamaltadu akle vedikada metu barodu ಅಂತ ಬಂದು ವಿನಂತಿ ಮಲ್ತೊಂದಲ್ಲ. So first of all we have Heaven Rose Mustafa sir. He'll be coming later because he's the team owner. Thank you so much. Avarigon chapale barli please for Mustafa Premi, that is Heaven Rose. And after that we have Olympic Sports. So last time the Comedy Premier League Season 1 Olympic Sports was with us. And any representative from Olympic Sports? Yeah, no problem. Thank you so much, Olympic Sports. And also Digital Planet. Thank you so much, Digital Planet. They will be the co-sponsorer. And Anchane, we have the special co-sponsors, that is Go Heal Ointment. So yan nijavadla ee Go Heal da ಬಗ್ಗೆ ಒಂಜಿ 2 ನಿಮಿಷ ಯಾನ್ ಪಾತರ ಇಷ್ಟ ಮಲ್ಪೆ. So Mr. and Mrs. Arun Shetty, so ee Go Heal Ointment panpunonji product launch malter. So it is completely a miracle product. ಯಾನ್ ಪನ್ಪುನೆ ಇರ್ದಿಲ್ಲ ಈ ಗೋ ಹೀಲ್ ದ ಪ್ರಾಡಕ್ಟ್ ದ ದಾದ ಮತ್ತು ಅವು ಆಪುಣ್ ಬಂದ ನಿಖುಲುವಲ್ಲ ಕೇಂಡಾಡ ನಿಜವಾದ್ಲ ಮಸ್ತ್ ಇಟ್ಸ್ ಈ ಕೆಲವೇರು ಶುಗರ್ ಮತ್ತು ಬತ್ತಿ ನಕುಲು ಪುರಪ್ಪೇರು. ಸೊ ಅಕಲ್ ದಾದ ಆಪುಣ್ ಪನ್ನಾಗ ಕಾರನ್ನು ಕಟ್ ಮಲ್ಪೇರು ದಾಯಕನ್ ಪನ್ನಾಗ ಆಯ್ತು ನೆಕ್ಸ್ಟ್ ಟ್ರೀಟ್ಮೆಂಟ್ ಆಪುಜಿನ್. ಇವಂದು ಕಾರ್ ಕಟ್ ಮಲ್ತಿಬೋಕಲ್ಲ ಅಕುಲು ಬದುಕುವೇರನ್ ಪನ್ಪುನ ಚಾನ್ಸ್ ಇಜ್ಜಿ ದಯಪಣ ಅವು ಹೀಲ್ ಆಪುಜಿ. ಬಟ್ ದಿಸ್ ಗೋ ಹೀಲ್ ಪ್ರಾಡಕ್ಟ್ ಇಸ್ ಮಿರಾಕಲ್. ದೇ ಹ್ಯಾವ್ ಪ್ರೂಫ್ಸ್, ದೇ ಹ್ಯಾವ್ ಡಾಕ್ಯುಮೆಂಟ್ಸ್. ಅವೇನು ಮಾತ್ರ ಕಂಪ್ಲೀಟ್ಲಿ ಟೆಸ್ಟ್ ಮಲ್ತದೆ 3.5 years ಇರ್ದ ದುಂಬು ಈ ಪ್ರಾಡಕ್ಟನ್ನು ಲಾಂಚ್ ಮಲ್ದೇರು. ಸೊ ಕಂಪ್ಲೀಟ್ಲಿ ಆಯ್ತಾ ಮಾಹಿತಿ ನಿಕ್ಲೆಗೆ ತಿಕ್ಕೊಂಡು. ಸೊ ಮೆಡಿಕಲ್ ಶಾಪ್ಸ್ ಮಾತ್ರ ಅವೈಲೇಬಲ್ ಉಂಡು ಗೋ ಹೀಲ್ ಪ್ರಾಡಕ್ಟ್ ದ ಮಿತ್ತು. ಸೊ ದಾದಾಂಡ್ಲ ನಿಕ್ಲೆಗೊಂಜಿ ಕಟ್ಸ್ ಆಂಡ ಸ್ಕ್ರಾಚ್ ಆಂಡ ಸೊ ಅವೇ ನಿಕುಲು ಮುಟ್ಟಾಯಿ ಕೊಡ್ಲೆ ವಿದಿನ್ 2 days ಕಂಪ್ಲೀಟ್ ಮಾಯ.
So this is all minor thing, but major dada apun panaga bed sores adupu atava leg amputation adu au heal avundiji. So heal avandi nanchina wounds go heal irdu heal apun. I met Mr. and Mrs. Arun there. So they explained me in kakala results tunaga and documents tunaga. I was really shocked to hear this. So product, we are happy that it is introduced in Mangalore, ladies and gentlemen. And next, I don't have exact words to promote this, seriously. Exact words ಜನನೊಟ್ಟಿಗೆ ದಾದ ಪಾತೆರಡು ಒಂದು ಹೆಂಗೆ ಗೊತ್ತಾವಿಜಿ ಬಟ್ ಅಕುಲು ಎಕ್ಸ್ಪ್ಲೇನ್ ಮಲ್ತಿನ ಅತಿ ಅನ್ ಪ್ರೂಫ್ಸ್ ಮತ್ತು ದಾದ ತೂಪಾಯಿನ ಫೋಟೋಗ್ರಾಫ್ಸ್ ತೂನಾಗ ಇಟ್ಸ್ ರಿಯಲಿ ವಂಡರ್ಫುಲ್. ಸೊ ಅದಕ್ಕೋಸ್ಕರ ಖಂಡಿತವಾದ್ಲ ಈ ಗೋ ಹೀಲ್ ಪ್ರಾಡಕ್ಟ್ಗೆ ನಮ್ಮ ಖಂಡಿತವಾದ್ಲ ಸಪೋರ್ಟ್ ಮಲ್ಪ. ದೇ ಆರ್ ವಿತ್ ಅಸ್ ಆಲ್ಸೋ ಆ್ಯಂಡ್ ದೇ ಹ್ಯಾವ್ ಅ ಟೀಮ್ ಓನರ್ ಆಲ್ಸೋ. ಸೊ ಎನಿವೇಸ್ ಲೇಡೀಸ್ ಆ್ಯಂಡ್ ಜೆಂಟಲ್ಮೆನ್, ಥ್ಯಾಂಕ್ ಯು ಸೋ ಮಚ್ ಗೋ ಹೀಲ್ ಫಾರ್ ದಿಸ್ ವಂಡರ್ಫುಲ್ ಪ್ರಾಡಕ್ಟ್ ಔಟ್ಪುಟ್. And next, Go Heal will reach to national, worldwide and international level definitely within the years. I have so much confidence on the product. Thank you so much, Go Heal. They are one of the esteemed co-sponsors out here in the Comedy Premier League Season 2. So Nana Dumbu the co-sponsors nammotige UM Motors. So Akulla Unji namma team owner. So aklikla dhanyawada. So Planet G, Akulla namma team owner, and they are the winner of Comedy Premier League Season 1. So next we have KMF. Sir, thanks Panda. Thank you so much, sir. And well, after that we have Sharada Ayurveda Hospital. Thank you so much, Sharada Ayurveda Hospital. So KMC Hospital. ದಯಮಾಲ್ತದ ಪ್ಲೀಸ್ ಆರ್ ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದಲ್ಲ. ಆ್ಯಂಡ್ ಎಸ್ಪೆಷಲಿ KMC ಹಾಸ್ಪಿಟಲ್ದ ಮಣಿಪಾಲ್ ಆರೋಗ್ಯ ಕಾರ್ಡ್. ಸರ್ ಪ್ಲೀಸ್, ವಿ ಹ್ಯಾವ್ ರಾಕೇಶ್ ವಿತ್ ಅಸ್. ಹಿ ಈಸ್ ಡೆಪ್ಯೂಟಿ ಮ್ಯಾನೇಜರ್ ಫಾರ್ ಮಾರ್ಕೆಟಿಂಗ್ KMC ಹಾಸ್ಪಿಟಲ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ರೋಸ್ಲಿನ್ ಮ್ಯಾಮ್ ದಯಮಾಲ್ತದ ಅವ್ರಿಗೆ ಹಾನರ್ ಮಲ್ಪೊಡು ಬೊಕ್ಕೆ ಕೊರದು. ಸೊ ಫ್ರೀ ಆಫ್ ಕಾಸ್ಟ್ ನಮಗೆ ಆರೋಗ್ಯ ಕಾರ್ಡ್ ಕೊರೊಂದುಲ್ಲೇರ್ ನಮ್ಮ ಮಾತ ಆರ್ಟಿಸ್ಟ್ಗಳ. ಸೊ ಒಂಜಿ ಆರೋಗ್ಯ ಕಾರ್ಡ್ 1 year ಐತ ವ್ಯಾಲಿಡಿಟಿ ಉಂಡು. ಐದಕ್ಕೆ ನಮ್ಮ ರಿನಿವಲ್ ಮಲ್ಪೊಡ ಆಪುಂಡು. ಸೊ ಲಾಸ್ಟ್ ಟೈಮ್ ನಮ್ಮ ಆರ್ಟಿಸ್ಟ್ನಕ್ಲೆ ಪೂರೆರೆಗ್ಲ ಆರೋಗ್ಯ ಕಾರ್ಡ್ ಕೊರ್ತಾ. ಸೊ ಈ ಸತಿಲ ಅಕಲ ಒಂಜಿ ಹೆಲ್ತ್ದ ದೃಷ್ಟಿಡ್ ಮಣಿಪಾಲ್ ಆರೋಗ್ಯ ಕಾರ್ಡ್ ಫ್ರೀ ಆಫ್ ಕಾಸ್ಟ್ ಕೊರೊಂದುಲ್ಲೇರು. ಸೊ ಥ್ಯಾಂಕ್ ಯು ಸೋ ಮಚ್. ದಿಸ್ ಇಸ್ ರಿಯಲಿ ಆ್ಯಂಡ್ ವಂಡರ್ಫುಲ್ ವೇ ಆಫ್ ಟೇಕಿಂಗ್ ಕೇರ್ ಆಫ್ ದ ಹೆಲ್ತ್ ಆಫ್ ದ ಆರ್ಟಿಸ್ಟ್. ಮಣಿಪಾಲ್ ಆರೋಗ್ಯ ಕಾರ್ಡ್ದ ಬೆನಿಫಿಟ್ ಪನ್ಪೆ ಯಾನ್ಲ ಒಂಜಿ ಆಯ್ತಾ ಮೆಂಬರ್. ಓಕೆ, ಸೊ ಅವೊಂಜಿ 250 ರೂಪೀಸ್ಗೆ ದಾದನ ಆಪುಂಡು ಆಯ್ತಾ. ಸೊ ಅವೇನೊಂಜಿ ಫ್ರೀ ಆದ್ ಕೊಡ್ತೇವೆ. ದ 250 ರೂಪೀಸ್ ದಾದ ಇಲ್ಲಿ ಕೊರ್ಪರ ನೆಕ್ ಕೊರ್ರೆಜಿ ಫ್ರೀ ಅಂಚ ಇದು ಸಪ್ರೇಟ್ ಆದ ನಮ್ಮ ಕೊರ್ಪುಂದಾಂಡ ನಿಕ್ಲೆ ಎಂಚಿನ ಟೆಸ್ಟ್ ಇತ್ತನಲ್ಲ, ಎಂಚಿನ ಹಾಸ್ಪಿಟಲೈಸೇಷನ್ ಆದಿತ್ತನಲ್ಲ, ಡಾಕ್ಟರ್ನ ಫೀಸ್ ಇರ್ದು ಪತ್ತದು ಟೆಸ್ಟ್ ಮುಟ್ಟಲ್ಲ. ಯು ಹ್ಯಾವ್ ಡಿಸ್ಕೌಂಟೆಡ್ ಪ್ರೈಸ್, ಅರ್ಧ ಕಾಸು ವರಿ ಉಂಡು ನಮ್ಮ ಐಕೋಸ್ಕರ. ಸೊ ವಂಡರ್ಫುಲ್ ಬೆನಿಫಿಟ್ KMC ಹಾಸ್ಪಿಟಲ್ ದಾಖಲು ಕೊರೋದಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ರಾಕೇಶ್. ಥ್ಯಾಂಕ್ ಯು ಮ್ಯಾಮ್. So KMC Hospital will be the co-sponsors. And next, Apple computers and accessories. Okay, thank you so much. Flaunt Clinic, Cosmetic Clinic. So Akul nama team owner la, they'll be coming later. Thank you so much. So Motimal. Yes, thank you so much. So car decor. So Akulla nama team owner. Later they'll be coming to the stage. Mukesh Hegde sir and Pranav. Thank you. Renault Mangalore. Yeah, nama sir ulleru. ಸೊ ದಯಮಾಲ್ತು ವೇದಿಕೆ ತಮ್ಮಿತ್ತು ಬರೋಡು ಒಂದು ವಿನಂತಿ ಮಲ್ತೊಂದುಲ್ಲೆ. ಸೊ ಅರ್ಕ್ಲೆ ಒಂಜಿ ಜೋರಾಯಿನ ಚಪ್ಪಾಳೆ ಫಾರ್ ಬೀಯಿಂಗ್ ದ ಕೋ ಸ್ಪಾನ್ಸರರ್ಸ್ ಔಟ್ ಹಿಯರ್ ಇನ್ ದ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಆ್ಯಂಡ್ ಅಂಚನೆ ವಿ ಹ್ಯಾವ್ ಬಿಯೋಮಾಂಡ್. Dr. Mahesh, so Arla Ulleru, he is also the team owner. Later he'll be coming to the stage. Thank you so much. So we have Red FM. Thank you so much. And also we have the venue partner, that will be the co-sponsor SDM.
Heidelberg Kanchane, we have Address Dial. And next we have SN Virgo Enterprises. Okay, well, so nama co-sponsors nakle Kanchane Go Green Partners, Entertainment Partners, Powered by Partners and Association Sponsorer. So mukle maateregla, thank you so much for being with us. Nana onji varshada journey akul nammottige upperu. Thank you so much. So once again maateregla ottige onji jorayinu chapale korodun ban vinanti maltonalla for being our backbone and the supporters. So Comedy Premier League, the judges here. So what are the rules and regulations? Judges nakul dada banpere. Ee satida special judges yeru leru. So nen mata nama board upunu. Aikoskara ite judges nakle introduce malpwa. Aiddu dumbu Comedy Premier League, the rules and regulations dada. Our team owners naklegla gottupodu plus artists naklegla gottupodu and mata ide baidina vikshakar naklegla gottupodu. So aikoskara can we have the video of the rules of Comedy Premier League season 2 please? ಈ ಬಾರಿಯ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಪ್ರದರ್ಶನ ವಿಭಿನ್ನ ರೀತಿಯಲ್ಲಿ ನಡೆಯಲಿವೆ. ಎ ಪೂಲ್ ಮತ್ತು ಬಿ ಪೂಲ್ 2 ವಿಭಾಗದಲ್ಲಿ ಸ್ಪರ್ಧೆ ನಡೆಯಲಿದ್ದು ಒಂದು ಪೂಲ್ 6 ತಂಡಗಳನ್ನು ಹೊಂದಿರುತ್ತದೆ. ಪ್ರತಿ ತಿಂಗಳು ನಡೆಯಲಿರುವ ಪ್ರದರ್ಶನದಲ್ಲಿ 2 ತಿಂಗಳಿಗೊಮ್ಮೆ ಒಂದು ಪೂಲ್ನ ಸ್ಪರ್ಧೆ ನಡೆಯುತ್ತದೆ. ಫೈನಲ್ ಹೊರತುಪಡಿಸಿ ಒಂದು ತಂಡ 5 ಪ್ರದರ್ಶನಕ್ಕೆ ತಯಾರಾಗಿರಬೇಕು. ಪ್ರೀಮಿಯರ್ ಸ್ಪರ್ಧೆಯಲ್ಲಿ ವಿಜೇತ ತಂಡಗಳು 2 ಅಂಕಗಳನ್ನು ಪಡೆಯುತ್ತವೆ. ತಮ್ಮ 5 ಪ್ರದರ್ಶನಗಳಲ್ಲಿ ಅತ್ಯಧಿಕ ಅಂಕಗಳನ್ನು ಪಡೆದ 3 ತಂಡಗಳು ಫೈನಲ್ಗೆ ಪ್ರವೇಶ ಪಡೆಯುತ್ತದೆ. Yes, okay. So ee sati we have 12 teams. So pool A undu, pool B undu. So pool A t year mata ulleru, pool B t year mata ulleru. Nikle matargal already inform maldu. So pirun sati an pan puji. Boka later on anaga nikle gottapun pool A t year ulleru, pool B t year ulleru. So it will be 6 teams in a pool A and 6 teams in a pool B. So aita ottugu so nama jokulna performance lo uppunu as ekad panlaka Tulu Sahitya Academy. So nama netta Tulu Rangabhumida activities onchuru develop malperegoskara adu. So aikoskara onjonji jokulna team la shaleddu participate maltondundu not for the league but onjonji show nakul promote maltonduller through the 4 news. And also finals 6 teams barpunu. Okay, out of 12 teams 6 teams will be in the final. So it's really wonderful. So aita nadu to year first, year second and pan gottapundo. Okay, well, and next juries. Next ನಮ್ಮ ಜಡ್ಜಸ್ ನಕುಲ್ ಈ ಸತಿದ ಏರ್ ಎಂಚ ದಾದ ಅಂತ ಬಂದು ಕೆಲವರ ಮದ ಸರ್ಪ್ರೈಸ್ ಉಂಟು ಕೆಲವರೇ ಮದ ಗೊತ್ತು ಆಲ್ರೆಡಿ. ಸೊ ವೆಲ್ ಇಟ್ಸ್ ಟೈಮ್ ಟು ಇಂಟ್ರೊಡ್ಯೂಸ್ ದ ಜಡ್ಜಸ್ ಆ್ಯಂಡ್ ಯಾನ್ ಬನ್ಪುಜ್ಜಿ ನಮ್ಮ ವಿ ಟಿ ಬನ್ಪನ್. ಸೊ ಕ್ಯಾನ್ ವಿ ಹ್ಯಾವ್ ದ ವಿ ಟಿ ಫಾರ್ ದ ಜಡ್ಜಸ್ ಪ್ಲೀಸ್? CPL Jury Season 2 ಕ್ರಿಕೆಟ್ ಮಾದರಿಯ 2-4-6 ಸ್ಕೋರ್ಗಳೇ ಮಾನದಂಡವಾಗಿರುವ CPL ಸೀಸನ್ 2 3 ತೀರ್ಪುಗಾರರನ್ನು ಒಳಗೊಂಡಿದೆ. ಕಳೆದ ಬಾರಿಯ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸ್ಪರ್ಧೆಯಲ್ಲಿ ನಟ ನಿರ್ದೇಶಕ ಮೈಮ್ ರಾಮದಾಸ್, ಸಾಹಿತಿ ನ್ಯಾಯವಾದಿ ಶಶಿರಾಜ್ ಕಾವೂರು ಹಾಗೂ ನಟಿ ನಿರ್ಮಾಪಕಿ ಆಶಿಕಾ ಸುವರ್ಣ ತೀರ್ಪುಗಾರರಾಗಿದ್ದರು. ಈ ಬಾರಿಯ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ನ ಜ್ಯೂರಿಗಳು ಯಾರು? ಓಕೆ, ನಮ್ಮ ಜ್ಯೂರಿಗಳಲ್ಲಿ ಮೊದಲನೆಯವರು ಕನ್ನಡ, ತುಳು, ಕಿರುತೆರೆ, ಬೆಳ್ಳಿತೆರೆ ನಟಿ, ನೃತ್ಯಪಟು, ಒಂದು ಮೊಟ್ಟೆಯ ಕತೆ ಸಿನಿಮಾದಲ್ಲಿ ಮೊಟ್ಟೆಗಳನ್ನು ತನ್ನ ಮೋಹಪಾಶದಲ್ಲಿ ಸಿಲುಕಿಸುವ ಮೋಹಕ ನಟಿ ಶ್ರೇಯಾ ಅಂಚನ್. ಅರಮನೆ ಸೀರಿಯಲ್ ಮೂಲಕ ಮನೆ ಮಾತಾದ ಶ್ರೇಯಾ ತುಳು ಸಿನಿಮಾದಲ್ಲೂ ನಟಿಸಿದ್ದಾರೆ. ಕನ್ನಡದ ಕಥೆಯೊಂದು ಶುರುವಾಗಿದೆ. ಗೋಲ್ಮಾಲ್ನಲ್ಲಿ ಉತ್ತಮ ಪಾತ್ರಗಳನ್ನು ನಿರ್ವಹಿಸಿದ ಈಕೆ ತೆಲುಗು, ತಮಿಳಿನಲ್ಲೂ ನಾಯಕಿ ನಟಿಯಾಗಿ ಮಿಂಚುತ್ತಿದ್ದಾರೆ. ಸಿನಿತೆರೆ, ಕಿರುತೆರೆಯಲ್ಲಿ ನಟಿಸಿದ ತಮ್ಮ ಅನುಭವ, ಅದಕ್ಕಿಂತಲೂ ಮುಖ್ಯವಾಗಿ ಓರ್ವ ಕಲಾಭಿಮಾನಿಯಾಗಿ ಶ್ರೇಯಾ ತಮ್ಮ ಅಭಿಪ್ರಾಯಗಳನ್ನು ಇಲ್ಲಿ ನೀಡಲಿದ್ದಾರೆ. ತನ್ನೂರಿನ ಹಾಸ್ಯ ರಂಗಭೂಮಿಯ ಬೆಳವಣಿಗೆ, ತುಳು ಭಾಷೆಯ ಮೇಲಿನ ಪ್ರೀತಿಗೆ ಓಗೊಟ್ಟು ಶ್ರೇಯಾ ಅಂಚನ್ ಈ ಬಾರಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ನ ಓರ್ವ ತೀರ್ಪುಗಾರರು ಎನ್ನಲು ಸಂತೋಷ ಪಡುತ್ತೇವೆ. ಮತ್ತೊಬ್ಬ ಜ್ಯೂರಿ, ಅವರು ನಾಟಕಕಾರರು, ಬರಹಗಾರರು, ಜೊತೆಯಲ್ಲೇ ಚಿತ್ರ ಸಾಹಿತಿ, ಜೊತೆಗೆ ವೃತ್ತಿಯಲ್ಲಿ ವಕೀಲರು. ಹೌದು, ಕಳೆದ ಬಾರಿಯೂ ನಮ್ಮ ಜೊತೆಗೆ ತೀರ್ಪುಗಾರರಾಗಿದ್ದ ಶಶಿರಾಜ್ ಕಾವೂರು.
ವೇದಿಕೆಯಲ್ಲಿ ಕಲಾವಿದರ ಹಾಸ್ಯ ಚಟಾಕಿಗಳಿಗೆ ಹೊಟ್ಟೆ ತುಂಬಾ ನಕ್ಕು ಅನುಭವಿಸಿ ಪ್ರತಿಕ್ರಿಯೆ ನೀಡುವ ಓರ್ವ ನೈಜ ಪ್ರೇಕ್ಷಕ. ಪ್ರದರ್ಶನದ ನಂತರ ತಂಡದ ಸಾಧಕ ಬಾಧಕಗಳ ಬಗ್ಗೆ ಅಭಿಪ್ರಾಯಗಳನ್ನು ಅಷ್ಟೇ ಸ್ಫುಟವಾಗಿ ನೀಡುತ್ತಿದ್ದ ಶಿಶಿರಾಜ್ ಕಥೆ, ಸಾಹಿತ್ಯ, ಸಂಭಾಷಣೆ, ರಂಗ ನಿರ್ದೇಶನದಲ್ಲೂ ಪಳಗಿದವರು. ತಮ್ಮ ಸಹಜ ಅನುಭವದ ಆಧಾರದಲ್ಲಿ ಶಿಶಿರಾಜ್ ಕಾವೂರು ಓರ್ವ ಪರಿಪೂರ್ಣ ತೀರ್ಪುಗಾರರು ಎನ್ನಲು ಹೆಮ್ಮೆ ಪಡುತ್ತೇವೆ. ಮೈಮ್ ರಾಮದಾಸ್ ಜಾಗತಿಕ ರಂಗಭೂಮಿ ಕ್ಷೇತ್ರದ ಶಾಸ್ತ್ರೀಯ ಕಲೆ ಎಂದೇ ಖ್ಯಾತಿವೆತ್ತ ಪ್ಯಾಂಟೋಮೈಮ್ ಎಂಬ ವಿಶಿಷ್ಟ ರಂಗಕಲೆಯನ್ನು ಎಳವೆಯಲ್ಲೇ ರೂಢಿಸಿಕೊಂಡ ರಾಮದಾಸ್ ನಂತರ ಮೈಮ್ ರಾಮದಾಸ್ ಎಂದೇ ಹೆಸರಾದರು. ಧ್ವನಿ ಎಬ್ಬಿಸಿ ಏರು ಸ್ವರದಲ್ಲೇ ಕನ್ನಡ, ತುಳು, ಜನಪದ ಹಾಡುಗಳನ್ನು ಸುಶ್ರಾವ್ಯವಾಗಿ ಹಾಡಬಲ್ಲ ಶ್ರೇಷ್ಠ ಹಾಡುಗಾರ, ಸಂಗೀತ ನಿರ್ದೇಶಕ. ಬಲ ಬಲ ಬಲಿ ಪುಲ ಬಲಿಪನ ಬಾಚೆಡು ಕಡಲ ಪಾರ್ವಯೇ ಕಡಲ ಪಾರ್ವಯೇ ನಮ್ಮೂರ್ದ ಪುದರ್ ಪುಡರ್ ಅರ್ಲ ಕೊಪ್ಪಡು ಮಕ್ಕಳ ಶೈಕ್ಷಣಿಕ ಹಾಗೂ ರಂಗಭೂಮಿ ಕ್ಷೇತ್ರದಲ್ಲೂ ಮೈಮ್ ಸಕ್ರಿಯರಾಗಿದ್ದಾರೆ. ತುಳು, ಕನ್ನಡ ಸಿನಿಮಾ ನಟ. ಚಿಕ್ಕುವು ಚುಕ್ಕ ಜ್ಯೂಸ್ ಅಂಗಡಿ ಹೋದ್ರೆ ನಿಮ್ಮನ್ನು ಮಾಡಿದ ಜನಾರ್ದನ್ ಅವನು. ಹೌದು ಸರ್, ಕ್ಲಾಸಲ್ಲಿ ಕೂತ್ಕೊಂಡೆ ಸರ್. ನಿಮ್ಮ ಹಾಗೆ ಉಂಟು. ಮಾಧ್ಯಮ ಕ್ಷೇತ್ರದ ನಿರೂಪಕ, V4 ನ್ಯೂಸ್ನ ಕಾರ್ಯಕ್ರಮ ಮುಖ್ಯಸ್ಥರು ಆಗಿರುವ ಮೈಮ್ ರಾಮದಾಸ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2ನ ಮತ್ತೊಬ್ಬ ತೀರ್ಪುಗಾರರು. ಸೊ ವೆಲ್, ನಮ್ಮ ಮೂರು ಜನ ಮೋಕೆದ ಜಡ್ಜಸ್ ಉಳ್ಳೇರು. ಐಟ್ ಆಲ್ರೆಡಿ ನಮ್ಮ ಸರ್ ಉಳ್ಳೇರು, ಮೈಮ್ ರಾಮದಾಸ್ ಸರ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಸೊ ಎನ್ನ ಗುರುಲಾರು. ಸೊ ಬಾರಿ ಖುಷಿ ಆಪನ್ ಇಟ್ಟು ಈ ಪೊರ್ತುಡು ಅರೇನು ವೇದಿಕೆದ ಮಿತ್ ಲೆಪ್ಪೆರೆ. ಸೊ ಜೋರಾಯಿನ ಒಂಜಿ ಚಪಾಳೆ ಬಡದು. ಲೆಟ್ಸ್ ವೆಲ್ಕಮ್ ಮೈಮ್ ರಾಮದಾಸ್ ಆನ್ ದ ಫ್ಲೋರ್ ಪ್ಲೀಸ್. ಸರ್ ಗೊಂಜಿ ಜೋರಾಯಿನ ಚಪಾಳೆ ಬರಡು ಪ್ಲೀಸ್ ಸರ್, ಪ್ಲೀಸ್. ಅಂಚನೆ ಲಕ್ಷ್ಮಣ್ ಸರ್ ನಮ್ಮ MD ಒಂಜಿ ಪೂಪುರ್ಪ ಕೊಡ್ದು ಅರೇನು ಎತ್ಕೊ ನೋಡು ಪಂತ ವಿನಂತಿ ಮಲ್ತೊಂದುಲ್ಲ. ಸೊ he will be the judge. So can we have the mic please for Ram sir, please? Mic. ಸರ್ ಈ ರೋರಿಯ ಬೈದೀನಿ ಬೇತಾಕ್ಲೆಲ್ಲ ತುಂಬ ಇಜ್ಜಾರು ಏನೇನು ಮತ್ತಲೆ ತುಂಬ ಹೊಡಿತಾನೆ ಸರ್. ಶಶಿಯನ್ನೇ ಮಲ್ಲೆ ಜಾರು ಬಿಸಿ ಶ್ರೇಯನಾಡಲು ನಡುವುತ್ತಾರೆ ಏರಂದು ಏಪರ್ ನಿಕ್ಕೇನು ಅಂತಾರೆ ಅಂದು ಸರ್. ಶ್ರೇಯನೊಂಜಿಲ್ಲ ತುಂಬ ಇದು ನೆಡ್ಡೆ ಆಯ್ತು ಸುರುತ ಒಂಜಿರ ವೀಟಿ ಬಾರಿ ಶೋಕ ಆತಿಜಿ ಅಂದು ಸರ್. ಐಟ್ ಬಾರಿ ಶೋಕ ಆತ. ಅದೇ ಆಕ್ಚುಲಿ ಒಂಜಿ ಶ್ರೇಯ ಬೈದು ನೆಡ್ಡೆ ಪಾತ್ರ ಉಂಡು ನಾವು ತಿಕ್ವರಿ ಇರೋದು 11 ಸ್ಟೇಜ್ ಅಂದು ಸರ್. ಎದುರುಪ್ಪ ಇರ್ಬಿರಪ್ಪ ಸುಂಬೆ ಸರ್ ಪುಸ್ಕ ಸರ್ ಇತ್ತ ಸರ್ ಆರ್ಟಿಸ್ಟ್ ನಕಲ್ ಪೂರ ಉಳ್ಳೇರು ಸರ್. ಸೊ ಐಕೋಸ್ಕರ ಈರೊಂಜಿ ನನ್ನ ಇತ್ತ ಜಜ್ಮೆಂಟ್ ಕುಲ್ಲುನಾರು. ಸೊ ಐಕೋಸ್ಕರ ಇರ್ನ ಹಿತವಚನ ದಾದ ಕೊರ್ಪಾರ ಸರ್. ಅಕ್ಲೆ ಇರ್ನ ನುಡಿ ಮುತ್ತು ದಾದ ಕೊರ್ಪಾರ ಹಿತವಚನ ಕೊರ್ಪನ ತಿಜ್ಜಿ ದಯಪಂಡ ಅಕುಲು ಬಹುಶಃ ಈ ಕರಿನ ಒಂಜಿ ಸಂದರ್ಭಡು ಇಂಕಲ CPL ಬರ್ಪನ ಹಿಡಿದು ದುಂಬುಲಾಕು ಮಸ್ತ್ ರಂಗ ವೇದಿಕೆ ಕಾರ್ಯಕ್ರಮ ಮತ್ತು ಕೊರೊಂದಿತ್ತಿನಕುಲು ಅಂಚನೆ ಒಂಜಿ ಆತ್ ಅನುಭವ ಇತ್ತಿನಕುಲೆ ಕರಿನ ಒಂಜಿ ನೆಟ್ ಎನ್ಮ ತಂಡೋಲು ಇಂಕ್ಲ ಪ್ರೀಮಿಯರ್ ನೆಟ್ ಭಾಗವಹಿಸದಿತ್ತು ಎಡ್ಡೆ ಪ್ರದರ್ಶನ ಕೊಡ್ತಾರೆ. ಅಲ್ಪ ಆತಿನ ಸರಿ ತಪ್ಪುಲು ಬಹುಶಃ ಆ ತಂಡಲಿಗಳ ಗೊತ್ತುಂಡು. ಕೆಲವು ಹೊಸ ತಂಡೋಲ್ಲ ಐತೆ ಸೇರುಂದ. ಈ ಬಾರಿ ಅಂತೂ ಬಹುಶಃ ಆಲ್ರೆಡಿ ತಂಡದ ಕೈಲಪ್ಪ ಅಂತ ಒಂಜಿ ಬಿಲೋ ದ ಬೆಲ್ಟ್ದ ಇಂಚಿನ ಸಂಭಾಷಣೆಲು ಅಥವಾ ಅಂಚಿನ ಸನ್ನಿವೇಶಗಳು ಆಯ್ನಾತ್ ಅವರಿಗೆ ಕಮ್ಮಿ ಬಂತದೆ. ಬಹುಶಃ ನಮಗೆ ಅಂಚಿನ ಅವು 11 ದಿನ ಎಡ್ಡೆ ಸನ್ನಿವೇಶಲು ಬಕ್ಕ ಸಬ್ಜೆಕ್ಟ್ ನಮ್ಗೆ ಖಂಡಿತ ತಿಕ್ಕರೆ ಸಾಧ್ಯ ಉಂಡು. ಬಹುಶಃ ಅವು ಕೆಲ ತಂಡಲು ಅವೇನ ಇತ್ತನೆ ಪ್ರಯತ್ನ ಮಂತದೇರು. ಬಹುಶಃ ಈ ವರ್ಷ ಆ ಒಂದು ಪ್ರಯತ್ನ ಖಂಡಿತ ಆಪುಣು. ಆರೋಗ್ಯಕರವಾಯಿನಂಚಿನ ತಮಾಷೆ ಕಾಮಿಡಿನ ಕೊರ್ಪುನಂಚಿನ ಪ್ರಯತ್ನ ಖಂಡಿತ ಮಲ್ಪೇರು ಪನ್ಪಿನ ಎನ್ನ ಒಂದು ಭರವಸೆ ಉಂಡು ಖಂಡಿತವಾದಲ್ಲ. ಬಕ ಎಡ್ಡೆಡ್ಡೆ ತಂಡೋಲು ಎಂಕುಲ್ದಿತ್ತೆ ಎಂಕ್ಲು ಆಲ್ರೆಡಿ ಆಡಿಷನ್ ಸೆಲೆಕ್ಟ್ ಮಾಡ್ತಿನ ತಂಡೋಲು ಇಂಚಿನುಂಡು ಮಾತೆರ್ಲ ಇಚ್ಚಿನ ಪ್ರೊಫೆಷನಲ್ ಆದಲು ಅಕಲು ಕಾರ್ಯಕ್ರಮ ಕೊರ್ಪುನಕಲು ಭಾರಿ ಖುಷಿತ ಇಂಜಿನ ಪಂಡಗ. ಈ ವರ್ಷ ಅಂತೂ ಸಾಧಾರಣ 35 ತಂಡೋಲು 35 ನಾಟಕ ತಂಡೋಲು ತುಳು ನಾಟಕ ತಂಡೋಲು ಇಡೀ ನಮ್ಮ ತುಳುನಾಡು ಕಾರ್ಯಕ್ರಮ ಕೊರೊಂದುಲ್ಲೇರಿಗೆ ಅಪ್ಪ ಎನ್ನಲೆ ಎತ್ತು ಮಲ್ಲ ಒಂಜಿ ಪ್ರಯತ್ನ ಆ ಒಂದುಂಡು ಐಟ್ ಮಾತ ಬೇತೆ ಬೇತೆ ಕಲಾವಿದರನಕ್ಕಲು ಅಕ್ಕಲು ಭಾಗವಹಿಸುತ್ತೇರಿ ಅಕ್ಲಿಗೆ ಯಾನ್ ಮಾತೆರೆಗ್ಲ ಶುಭಾಶಯ ಸಲ್ಲಿಸುವ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಲೆ ಅಂತ ಪನ್ಪಾಯ. ಓಕೆ ಸರ್, ಯಾನ್ ಅಕಲ ಪರವಾದ ಒಂಜಿ ಕ್ವಶನ್ ಕೇನು ಇರೆಗ್ ಇವಾಗ ಎಲ್ಲ ನಿಂಗೆ ಬಂಗ ಆಪಣ ಐಕೋಸ್ಕರ ಇತ್ತೇನೆ ಕೇನು ಸರ್. ಇತ್ತೆ ತುಲೆ ನಿಕುಲ್ ಮಾರ್ಕ್ಸ್ ಕೊರ್ಪಿನಿ ಕಾಮಿಡಿದ ಪಂಚದ ಮಿತ್ 2 ಕೊರ್ಪರ್ 4 ಮಾರ್ಕ್ಸ್ ಕೊರ್ಪರ್ 6 ಕೊರ್ಪರ್ ಬ್ಯಾಟ್ ಮಾತ ದೆರ್ತೊಂದು ಪೋರ್ ನಿಕುಲ್. ಸೊ ಇತ್ತೆ ಅಕಲ ಒಂಜಿ ಕನ್ಫ್ಯೂಷನ್ ಉಂಟು ದಾದ ಅನ್ಪನಾಗ. ಸೊ ದಾಲ ಮೆಸೇಜ್ ಕೊರ್ಪುನ ಬೊರ್ಚ
ಅತ್ತ ಖಾಲಿ ಕಾಮಿಡಿ ಮಲ್ತಡೆ ಯಾವ ಸೊ ಐಕೋಸ್ಕರ ಒಂಜಿ ಒಂಜಿ ಕನ್ಕ್ಲೂಷನ್ ಕೊರ್ನುಂದಾಣ ನಿಕುಲು ಎಂಚ ಉಪ್ಪೋಡು ಅನ್ಪಂದ ಚಾರ್ಲಿ ಚಾಪ್ಲಿನ್ ಆರ್ ಪರ್ಫಾರ್ಮೆನ್ಸ್ ಮನ್ಪುನಾಗ ಆ ಕಾಮಿಡಿ ತೊಟ್ಟಿಗೆ ಒಂಜಿ ಮೆಸೇಜ್ ಕೊರು ಅಂತಾರೆ. ಓಕೆ ಸೊ ಕಾಮಿಡಿ ಮೆಸೇಜ್ ಕೊರ್ರೆ ಆಪ್ ಜೇನು ಪಂಡ ಸಾಧ್ಯ ಇಚ್ಚಿ ಅಂಚಂದ ಪಂಡದು ಮೆಸೇಜ್ ಕಾಮಿಡಿ ಹತ್ತಂದಿನ ಕಡೆಕಿನ ಕಾಮಿಡಿ ಹತ್ತಂದ್ರೆ ನಿಕುಲು ಮೆಸೇಜ್ ಕೊರಲಿ ಇದಾಗಿ ಕೊರ್ರೆ ಬಲ್ಲಿ ಮೆಸೇಜ್ ಕೊರ್ಲೆ ಅಂಚಂದ ಎಂಕುಲು ಕಾಮಿಡಿನ ಮುಲ್ಪ ದೀತನ ಪಂಡ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಆಯ್ನದ ಹತ್ರ ಕಾಮಿಡಿ ಮುಲ್ಪ ಪ್ರಧಾನ ಆದುಕೊಂಡು ಅಂಚಂದ ಪಂಡದು ಮೆಸೇಜ್ಲ ಬಾರಿ ಅಗತ್ಯ ಆದುಕೊಂಡು ಮೆಸೇಜ್ಲ ಬೋರ್ಡಿಂಗ್ ಲೀಗ್ ಎಡ್ಡೆ ಮೆಸೇಜ್ ಕೊರಡಿ ಡೆಫಿನೆಟ್ಲಿ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಎಸ್ ಆಸ್ ಎ ಪಾರ್ಟ್ ಆಫ್ V4 ಲಯನ್ ಸರ್ ಬಹುಶಃ 10 ವರ್ಷ ತುಂಬ V4 ಬಂದಾಗ ಯೂಟ್ಯೂಬ್ದು ಬಂದಾಗ ನಾನು ಲೆತ್ತದ ಇಂಕ ಅವಕಾಶ ಕೊಡ್ತೀರಿ ಕಾರ್ಯಕ್ರಮ ಒಂದಿನ ಪ್ರಮುಖ ಅದು ಇನಿಕ್ಲ ನಾವೇ ಕೆಲಸ ಬಂತಂದಿಲ್ಲ ಸೊ ಲಕ್ಷ್ಮಣ್ ಸರ್ಗೆ ನಾನು ಸುರುಕಾದ ಸಲ್ಮೇಸ್ ಅಂತ ಏನೇನು ಜಡ್ಜ್ ಆದ ಮಂತೀನಿ ಬೊಕ್ಕ ಯತೇಶ್ ಬೈ ಕಂಪಡಿ ಸರ್ ಬಾರಿ ವರ್ಷದಿಂಚಿ ಇಂಕ್ಲು ಬೋಸ ಈ V4 ದೊಟ್ಟಿಗೆ ನಾವು ಸೇರಿಸೋನ ಆರ್ಲ ಒಂಜಿ ಆಸ್ ಎ ಪಾರ್ಟ್ ಆಫ್ V4 ಒಂದು ಪನ್ನೊಂದು ಸೊ ಲಕ್ಷ್ಮಣ್ ಸರ್ ಸಲ್ಮೇನ್ಸ್ ಅಂತ ಥ್ಯಾಂಕ್ ಯು ಮಾತಾಡಿಲ್ಲ ಸರ್ ಎದುರುದ ಬಾಕಿಲ್ ಪೋನಾಗ ಅರ್ಣ ಪಿರಾವಡಿ ಎಂಗುಲ್ಲ ಜೋಕುಲ್ ಮಾತ ಬೈದ V4 ಲೈನ್ ಪಕ್ಕ ಬಂದ Okay, once again, Chapale for Maim Ramdas, one of the judge. Thank you so much, sir. So, well, ladies and gentlemen, it's time now. So, nama team launch, anchane logo launch. Nana Padra team launch, boka logo launch. Incha fat apuna. I know, ಕೆಲವರಿಗೆ ಮತ್ತೆ ಮಸ್ತ್ ಲೇಟ್ ಆಗುಂಡು ಬಟ್ ಸ್ಟಿಲ್ ಇಟ್ಸ್ ಆ ಪ್ರೋಗ್ರಾಮ್ ಇನ್ನಿನಿಕಲ್ ಸಂಡೇ ಒಂತ ಪೊರ್ತು ಫ್ರೀ ದೀತಾರ ನಮಕ್ ಬಂದಮ್ಮ ಎನ್ನದು ಸೊ ಕಾರ್ಯಕ್ರಮದ ದುಂಬು ಪೋಂದಿಲ್ಲ ಲೇಟ್ ಆಗುಂಡುಂಡಾ ಏರವು ಓಕೆ ಹಿಂಗೆ ದಾದಾನ ಒಂದು ಆರ್ಟಿಸ್ಟ್ ನಕ್ಲ ಎನರ್ಜಿ ಕಮ್ಮಿ ತೋಜುಂಡು ಡಯಾಗನ್ ಬನ್ನಾಗಿತ್ತ ಮಸ್ತ್ ಗಮ್ಮತ್ತು ನಮ್ಮ ಆರ್ಟಿಸ್ಟ್ ನಕ್ಲು ಏಪಲ್ ಒಂಚೂರು ಗಮ್ಮತ್ತು ಡುಪ್ಪೇರು ಇದು ಮಾತ್ರ ಓಷನ್ ಪರ್ಲ್ ಮರ ಮಸ್ತ್ ಸೀರಿಯಸ್ ಉಪ್ಪೋಡು ಮಸ್ತ್ ಡೀಸೆಂಟ್ ಉಪ್ಪೋಡು ಅಂತ ಬಂದು ಅಕು ಲಕಲ್ನಾಥಿಗೆ ಎನ್ನದು ಬೈದೇರು ಸೊ ಅಂಚಾಂದತ್ತು ನಿಖಿಲ್ನ ಒಂಜಿ ಕೈ ಚಪ್ಪಾಡೆ ಗೊಬ್ಬೆ ಅವು ಇತ್ತನೇ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಪೊರ್ಲು ಸೊ ಐಕೋಸ್ಕರ ನನದ ಕಾರ್ಯಕ್ರಮ ಎಂಕಲ್ನತ್ತೆ ನಿಖಿಲ್ನ ಕಾರ್ಯಕ್ರಮ ಸೊ ಐಕೋಸ್ಕರ ನಿಖಿಲು ಒಂಜೊಂಜಿ ಆರ್ಟಿಸ್ಟ್ ನಕುಲು ಬಂದಾಗಲ್ಲ ಅಕ್ಲೆಗೊಂತ ಸಿಡ್ಲೆ ವಿಸಿಲ್ ಚಪ್ಪಾಳೆ ಪೂರ ಕೊರ್ನುಂದಾಂಡ ಒಂಚೂರು ಗಮ್ಮತ್ ಆಪೋಂಡು ರೆಡಿ ಆತೆ ನಿಖಿಲ್ ಅನೂಕೇನೋ ಒಂದಿಲ್ಲ ರೆಡಿಯಾ ಓಕೆ ದಯಪಂಡ ನಿಖಿಲ್ ನಮ್ಮ ಸ್ಟ್ರೆಂತ್ ಐಕೋಸ್ಕರ ಆ ಮೇಡ್ದು ಸ್ವರ ಬತ್ತಿಸ್ ನಾನು ಈ ಮೇಡ್ದು ದಾಲ ಮಲ್ಪೇರ್ಲಾ ಪುಜ್ಜಿ ಓಕೆ ಲೆಟ್ ಸಿ ಸೊ ನಮ್ಮ ಫಸ್ಟ್ ಟೀಮ್ ಲಾಂಚ್ ಅಂಚನೆ ಲೋಗೋ ಲಾಂಚ್ ಒಂಜೊಂಜಿ ಟೀಮ್ದ ಲಾಂಚ್ ಆಪುಂಡು ಸೊ ಫಸ್ಟ್ ಯಾನ್ ಟೀಮನ್ ಲೆಪ್ಪೆ ಐಡ್ದು ಬೊಕ್ಕ ಟೀಮ್ ಓನರ್ ನಕುಲು ಬರ್ಪೇರು ಐಡ್ದು ಬೊಕ್ಕ ನಮ್ಮ ಟೀಮ್ ಲೋಗೋ ಲಾಂಚ್ ಆಪುಂಡು ಓಕೆ ಡನ್ ಓಕೆ ಸೊ ಫಸ್ಟ್ ಆಫ್ ಆಲ್ ಇತ್ತ ವೇದಿಕೆದ ಮಿತ್ತು ನಮ್ಮ ಆಡಿಷನ್ ಸೆಲೆಕ್ಟ್ ಆತಿನ ಅಂಚಿನ ಒಂಜಿ ತಂಡ ಜೈ ಮಾತಾ ಸೊ ಜೈ ಮಾತಾ ತಂಡದ ಕುಲ್ ದಯ ಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಪಂದು ವಿನಂತಿ ಮಲ್ತದಲ್ಲ ಒಂಜಿ ಸೂಪರ್ ಆಯ್ನ ಮ್ಯೂಸಿಕ್ ಕೊರ್ಲೆ ಜೈ ಮಾತಾಗ ಸೊ ಮಾತಾ ಜರ್ಸಿ ಪಾರ್ದು ಅಕಲ ಜರ್ಸಿಲ ಲಾಂಚ್ ಆತನ ಸೊ ಜೈ ಮಾತಾದ ಆರ್ಟಿಸ್ಟ್ ನ ಕುಲ್ ಪ್ಲೀಸ್ ದಯ ಮಲ್ತದ ತಿಗಲ ಎದುರು ಮಲ್ತದ ಪೆರ್ಮೇಡ್ ಬರೋಡು ಪಂದು ವಿನಂತಿ ಮಲ್ತದಲ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ನೆತ್ತ ಪ್ರೀಮಿಯರ್ ಗೊಪ್ಪು ನಂಚಿನ ಒಂಜಿ ಟೀಮ್ ದಯ ಮಲ್ತು ಜೋರಾಯ್ನ ಚಪ್ಪಾಳೆ ಒನ್ಸ್ ಅಗೇನ್ ಫಾರ್ ಜೈ ಮಾತಾ Yes, wonderful. Can we have the mic, please? ನಮ್ಮ ಟೀಮ್ ದ ಕ್ಯಾಪ್ಟನ್ ನಮ್ಮ ಪ್ರೀಮಿಯರ್ ಲೀಗ್ ದ ನಮ್ದು ಟೈಮ್ ಇಜ್ಜಿ ಆಂಡಲ್ ಒಂಜಿ ನಿಮಿಷ ಪಾತೆರಡು ಒಂದು 30 ಸೆಕೆಂಡ್ ನಿಮಿಷ ಓಕೆ ಪಾತೆರಡು ಒಂದು ವಿನಂತಿ ಮಲ್ತೊಂದಲ್ಲ ಸೊ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ಪ್ರೀಮಿಯರ್ ಲೀಗ್ ಬೈದರ್ ಸೊ ವಾಟ್ ಈಸ್ ದ ಫೀಲಿಂಗ್ ಇನ್ಸೈಡ್ ಯು ಮಸ್ತ್ ಖುಷಿ ಒಂದೊಂದು ಪೋಯ್ ವರ್ಷದ ಸೀಸನ್ ಇತ್ತೀಚೆಂಗಲ ಟೀಮು ಈ ಸರಿ ಸುರು ಎಂಟ್ರ್ ಆದ ಎಂಕಲು ಅವಕಾಶ ಕೊರಿಯರ್ ಸರ್ ಲಕ್ಷ್ಮಣ್ ಸರ್ ಆರಿಗೆ ಸುರುಕ ಧನ್ಯವಾದ ಬರೋದಿಲ್ಲ ಅಂಚನೆ 12 ಟೀಮ್ಲ ಅದೆಲ್ಲ ಪೊಸತ್ತತ್ತೆ ಹಿಂಗಿರ್ಲಿ ದಿನೋಲ ತಿಕ್ಕೊಂತಿನಾಗುಲಿ ಓಕೆ ಅಂಚೆ ಅದು ಒಂಜಿ ವರ್ಷ ನಿಕ್ಲೆಗ್ಲ ಮಜಾ ಕೊರ್ಪ ಎಂಕುಲ್ಲ ಮಜಾ ಮಲ್ಪ ಒಂದೊಂದು ರೆಡ್ ಪಾತ್ರ ಮುಗಿ ವೋ ವಂಡರ್ಫುಲ್ ಸೂಪರ್ ಥ್ಯಾಂಕ್ ಯು ಸೊ ಇತ್ತೆ ನಮ್ಮ ಜೈ ಮಾತಾದ ಟೀಮ್ ಓನರ್ನ ಲೆಪ್ಪುನಂಚಿನ ಪೊರ್ತು ಸೊ ಏರ್ ನೆತ್ತ ಟೀಮ್ ಓನರ್ ಓಕೆ ಸೊ ನಮ್ಮ ಒಂಚೂರು LED ನಿಕ್ಲೊಂತ ಸೈಡ್ ಬರೋಡು ಸೊ LED ನಮ್ಮ ಏರ್ ನಿಕ್ಲ ಓನರ್ ಪಂದು ಗೊತ್ತಾಪಣ್ ಸೊ ಕ್ಯಾನ್ ವಿ ಹ್ಯಾವ್ ದ VT ಆಫ್ ಟೀಮ್ ಓನರ್ ಜೈ ಮಾತಾ ಪ್ಲೀಸ್ ಬಹುರೂಪಿ ಕ್ಷೇತ್ರಗಳಲ್ಲಿ ಕೈಯಾಡಿಸಿದ ಬಹುಮುಖ ಪ್ರತಿಭೆ ಕುಂಬಳೆ ನರಸಿಂಹಪ್ರಭುಗಳ ಪರಿಚಯ ಯಾರಿಗಿಲ್ಲ ಹೇಳಿ ಉದ್ಯಮ ಸಾಮಾಜಿಕ ಸಾಂಸ್ಕೃತಿಕ ಧಾರ್ಮಿಕ ರಂಗಭೂಮಿ ಸಿನಿಮಾ ಮಾಧ್ಯಮ ಹೀಗೆ ಎಲ್ಲ ಕ್ಷೇತ್ರದಲ್ಲೂ ಪ್ರಬುದ್ಧತೆಯನ್ನು ಹೊಂದಿರುವ ಅತ್ಯಂತ ವಿರಳ ವ್ಯಕ್ತಿಗಳಲ್ಲಿ ಓರ್ವರು ಎಂದರೆ ಅತಿಶಯೋಕ್ತಿಯಾಗಲಾರದು ಸೋಲಾರ್ ವ್ಯವಹಾರದಲ್ಲಿ ಕರಾವಳಿ ಕರ್ನಾಟಕದಲ್ಲಿ ಮುಂಚೂಣಿಯಲ್ಲಿರುವ ಸೋಲಾರ್ ಎನರ್ಜಿ ಸೊಲ್ಯೂಷನ್ನ ಆಡಳಿತ ನಿರ್ದೇಶಕರಾಗಿರುವ ಕುಂಬಳೆ ನರಸಿಂಹಪ್ರಭುಗಳು ಸೋಲಾರ್ ಟ್ರೇಡ್ ಲಿಂಕ್ಸ್ ಕುಂಬಳೆ ಇನ್ವೆಸ್ಟ್ಮೆಂಟ್ಸ್ ಕುಂಬಳೆ ಏಸ್ ಈವೆಂಟ್ಸ್ ಮತ್ತು HR ಸೊಲ್ಯೂಷನ್ನ CEO ಆಗಿ ಕಾರ್ಯನಿರ್ವಹಿಸ್ತಾ ಇದ್ದಾರೆ ಕೆನರಾ ಚೇಂಬರ್ಸ್ನ ಮಾಜಿ ಅಧ್ಯಕ್ಷರಾಗಿರುವ ಪ್ರಭುಗಳು ಜೇಸಿಸ್ ಲಯನ್ಸ್ನಲ್ಲಿ ವಿವಿಧ ಹುದ್ದೆಗಳನ್ನು ಅಲಂಕರಿಸಿ ಪ್ರಸ್ತುತ ಲಯನ್ಸ್ 317D ಜಿಲ್ಲೆಯ ಶತಮಾನೋತ್ಸವ ಸಮಿತಿಯ ಚೇರ್ಮನ್ ಸ್ವಾಮಿ ದ್ವಾರಕನಾಥ್ ತೀರ್ಥ ಚಾರಿಟೇಬಲ್ ಟ್ರಸ್ಟ್ನ ಟ್ರಸ್ಟಿಯಾಗಿಯೂ ಸೇವೆ ಸಲ್ಲಿಸ್ತಾ ಇದ್ದಾರೆ
ದಕ್ಷಿಣ ಕರ್ನಾಟಕದ ಅತ್ಯುತ್ತಮ ವಿತರಕ ಹಾಗೂ ಆರ್ಥಿಕ ಸಲಹೆಗಾರ ಎನ್ನುವ ಮಾನ್ಯತೆ ಪಡೆದ ಇವರು 1998ರಲ್ಲಿ ಜೇಸಿಸ್ ಕಮಲಪತ್ರ ಪ್ರಶಸ್ತಿ, ಲಯನ್ಸ್ನ ವಿವಿಧ ಕ್ಷೇತ್ರಗಳಿಗೆ ಸಂಬಂಧಪಟ್ಟ ಹಲವಾರು ಪ್ರಶಸ್ತಿಗಳನ್ನು ಪಡೆದಿದ್ದಾರೆ. ಉದ್ಯಮ, ಆರ್ಥಿಕ ಹಾಗೂ ಹಣಕಾಸು ವಿಚಾರಗಳ ಕುರಿತು ನಿರರ್ಗಳ ವಾಕ್ಚಾತುರ್ಯ ಹೊಂದಿರುವ ನರಸಿಂಹಪ್ರಭುಗಳು ಕಾಲೇಜು, ಬ್ಯಾಂಕ್ಗಳು, ಕೇಂದ್ರ ಹಾಗೂ ರಾಜ್ಯ ಸರ್ಕಾರದ ಇಲಾಖೆಗಳಿಗೆ ಓರ್ವ ಸಂಪನ್ಮೂಲ ವ್ಯಕ್ತಿಯಾಗಿಯೂ ಸೇವೆ ಸಲ್ಲಿಸ್ತಾ ಇದ್ದಾರೆ. ನಟ, ಹಾಡುಗಾರ, ಮಿಮಿಕ್ರಿ ಪಟು, ಟಿವಿ ಹಾಗೂ ವಿವಿಧ ಕಾರ್ಯಕ್ರಮಗಳ ನಿರೂಪಕರಾಗಿ ಏಷ್ಯಾ ಹಾಗೂ ಯುರೋಪ್ ಸುತ್ತಿರುವ ನರಸಿಂಹಪ್ರಭುಗಳು ಶ್ರೀಮತಿ ಲತಾ ಎನ್ ಪ್ರಭು ಅವರನ್ನು ಮದುವೆಯಾಗಿ ವಿಘ್ನೇಶ್, ಪಲ್ಲವಿ ಮತ್ತು ಕಾರ್ತಿಕ್ ಎಂಬ 3 ಮಕ್ಕಳ ತಂದೆಯಾಗಿ, ಶಿವಾನಿ ಎಂಬ ಮುದ್ದು ಮಗುವಿಗೆ ಅಜ್ಜನಾಗಿ, ಬ್ಯಾಡ್ಮಿಂಟನ್, ಕ್ರಿಕೆಟರ್ ಎಲ್ಲವೂ ಆಗಿ ಇಂದು ನಮ್ಮ ಜೊತೆಗೆ ಹಾಸ್ಯದ ಹೊನಲಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2ನ ಜೈ ಮಾತಾ ತಂಡದ ಓರ್ವ ಪೋಷಕರಾಗಿದ್ದಾರೆ. ಕಂಗ್ರಾಚುಲೇಷನ್ಸ್ ಕುಂಬ್ಳೆ ನರಸಿಂಹಪ್ರಭುಗಳಿಗೆ, ಕುಂಬ್ಳೆ ಸೋಲಾರ್ ಸಂಸ್ಥೆಗೆ. Well, ladies and gentlemen, put your hands together for the brand, the team owner, Kumble Narasimha Prabhu and Vignesh Prabhu on the stage, please. Joraina Chapade. Yes, and a floral welcome. Anjane, it's a team owner, it's a logo launch malpir. So can we have the, yeah, please. And launch malpir team owner dakulu. Team owner anchane matar lottige serdu. So team the pudar dada du pujai matada. So next, ladies and gentlemen, can we have the music please? Chapale together. It's, ladies and gentlemen, Jai Mata will be Kumble Solar Jai Mata. Chappale! Woo! And brand name will be Jai Mata Kumble Solar. Thank you very much. It's very delightful and very enjoyable today to be with all of you. I think Tulu Kundar sir is an old friend, and they requested me, why don't you join? And I think I also entered the Tulu industry with Pati's gang. So that made me, why not sponsor this wonderful program of CPL. And this is my small contribution towards our local language, Tulu. And I hope our team will do very well. And any punches you require, I can also add some punches to your dialogues. Say, I'll always support you in the dialogues. And let us see, we will give the best and let this industry thrive well with all the support of everyone. And we shall do the wonderful performance will be given by my team. And I'm sure they will be in the top 6. Thank you. Jai. Wonderful. Okay, sir, can we have the group photo please over here? Thank you. Thank you so much. So Kumble Narasimha Prabhu and Vignesh Prabhu, thank you so much. And also thank you so much Kumble Solar Jai Mata team. Thank you so much and wishing you all the best for the premieres. Okay. So the next team will be of the premiere will be Bangar Bantwal Kalavider. So Dayamaltadu Vedikada Mittu Barodon Vinanti Maltonu. Ladies and gentlemen, on Joraina Chapale for Bangar Kalavider Bantwal. So akulu bari gaujide vedikada bitu varodon band vinanti maltondalla korle chappale for Bangar Bantwal. So it's a premiere round. Last time la nikulittar comedy premier league and mega audition mata ittar and ee sati audition batadu premier go ready atar. How is your feeling today? Feeling mast ಖುಷಿ ಒಂದುಂಟು ದಯಪಂಡ ಲಾಸ್ಟ್ ಟೈಮ್ ಲ CPL ಎಂಕ್ಲು ಬತ್ತಿತ್ತ ಲಾಸ್ಟ್ ಟೈಮ್ ಫೇಸ್ ಆಫ್ ರೌಂಡ್ ಎಂಕ್ಲು ಪಿದಿ ಬಿಡ್ದಿತ್ತ ಬಟ್ ಈ ಸಲ ಎಂಕ್ಲು ಹಾರ್ಡ್ ಎಫರ್ಟ್ ಮಲ್ತದೆ ಈ ಸಲ ಜನಕ್ಲೇನ 100% ಎಂಕ್ಲು ತೆಲ್ಪವ ಪಂಡದು ಈ ಒಂಜಿ ನೆಕ್ ಬೈದ CPL ಗೆ ಸೊ ಮಾತ ಕಂಟೆಸ್ಟೆಂಟ್ಸ್ ನಕ್ಲಿಲ್ಲ ಆಲ್ ದ ಬೆಸ್ಟ್ ಎನ್ನ ಲೆಕ್ಕಡೆ ಸೊ ಒಂಜಿ ನಮ್ಮ ಲಕ್ಷ್ಮಣ್ ಸರ್ ಒಂಜಿ V4 ಚಾನಲ್ ಹಿಡ್ದು ಈತೆ ಮಾತ ಒಂಜಿ ನಮ್ಮ ಕಾಮಿಡಿ ಆರ್ಟಿಸ್ಟ್ ನಕ್ಲಿಗೆ ಒಂಜಿ ಎಡ್ಡ ವೇದಿಕೆ ಎಂದು ಪನೋಲಿ
ಸೊ ಥ್ಯಾಂಕ್ ಯು. ವೆಲ್ ಥ್ಯಾಂಕ್ ಯು ಸೋ ಮಚ್. ಸೊ ಇತ್ತೆ ನೆಕ್ಸ್ಟ್ ನನ್ನ ಬಂಗಾರ ಟೀಮ್ದ ಬಂಗಾರದ ಓನರ್ ಏರನ್ ಪಂದು ನಮ್ಮ ತೂಪಿನಂಚಿನ ಪೊರ್ತು. ಸೊ ಅದಕ್ಕೋಸ್ಕರ ನಮ್ಮ LED ವಾಲ್ಗೂ ಮಾತೆಲ್ಲ ತೂವೋಡು. ಸೊ ಅದಕ್ಕೋಸ್ಕರ ಲೆಟ್ ಸಿ ನಮ್ಮ ಬಂಗಾರ ಕಲಾವಿದರು. ಸೊ ಮೊಕಲ್ನ ಪ್ರೌಡ್ ಆ್ಯಂಡ್ ಪ್ರಿಸ್ಟೇಜಿಯಸ್ ಟೀಮ್ ಓನರ್ ಏರ್. ಲೆಟ್ಸ್ ಹ್ಯಾವ್ ದ VT ಪ್ಲೀಸ್. ಒಂದೊಮ್ಮೆ ಕರಾವಳಿಯ ಪ್ರಮುಖ ಮಾರುಕಟ್ಟೆ ಕೇಂದ್ರ ಎನಿಸಿದ್ದ ಬಂಟ್ವಾಳ ವ್ಯಾಪಾರ ವಹಿವಾಟಿನಲ್ಲಿ ತನ್ನದೇ ಆದಂತಹ ಛಾಪು ಹೊಂದಿದ್ದ ಪೇಟೆ. ಈ ಪೇಟೆಯಲ್ಲಿ ಕಳೆದ ಹಲವು ವರ್ಷಗಳಿಂದ ಕಾರ್ಯಾಚರಿಸುತ್ತಿರುವ ವಿ ನಾಗೇಂದ್ರ ಬಾಳಿಗ ಅವರ ಒಡೆತನದ VNR ಗೋಲ್ಡ್ ಒಂದು ಪ್ರಮುಖ ಚಿನ್ನಾಭರಣಗಳ ಮಾರಾಟ ಮಳಿಗೆ. ಬಂಗಾರದ ಒಡವೆಗಳ ವ್ಯವಹಾರದಲ್ಲಿ ಸ್ಥಳೀಯ ಜನರಲ್ಲಿ ಭಾರಿ ವಿಶ್ವಾಸ ಗಳಿಸಿಕೊಂಡಿರುವ VNR ಗೋಲ್ಡ್ನ ವಿಶೇಷ ಏನೆಂದರೆ ಚಿನ್ನಾಭರಣ ಖರೀದಿಗೆ ಬರುವ ದೂರಿನ ಗ್ರಾಹಕರು ನಾಗೇಂದ್ರ ಬಾಳಿಗರ ಕೈಯಲ್ಲೇ ಚಿನ್ನ ಸ್ವೀಕರಿಸಬೇಕು ಎನ್ನುವ ಗ್ರಾಹಕರ ಬಯಕೆ ಮತ್ತೊಂದು ವಿಶೇಷ. V4 ನ್ಯೂಸ್ನ ಆರಂಭದ ದಿನಗಳಿಂದಲೂ ಹಿತೈಷಿಯಾಗಿ ಬೆಂಬಲಿಸುತ್ತಾ ಬಂದಿರುವ ಬಾಳಿಗರು ಕಳೆದ ಬಾರಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ನ ಪ್ರದರ್ಶನವನ್ನ ಸಂಘಟಿಸಿ ಬೆಂಬಲಿಸಿದ್ರು. ತಮ್ಮದೇ ಆದ ಒಂದು ವಿಶಿಷ್ಟ ಸಾಂಸ್ಕೃತಿಕ ಪರಿಕಲ್ಪನೆಯನ್ನ ಹೊಂದಿರುವ ನಾಗೇಂದ್ರ ಬಾಳಿಗರು ರಂಗಭೂಮಿ ಮತ್ತು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನ ಮುಕ್ತ ಮನಸ್ಸಿನಿಂದ ವೀಕ್ಷಿಸಿ ಕಲಾವಿದರುಗಳನ್ನ ಸದಾ ಬೆನ್ನು ತಟ್ಟಿ ಪ್ರೋತ್ಸಾಹಿಸುವ ಸಾಂಸ್ಕೃತಿಕ ರೂವಾರಿಗಳು. ನಿಷ್ಠೂರ, ಶಿಸ್ತುಬದ್ಧ ಮತ್ತು ಅಷ್ಟೇ ಆತ್ಮೀಯತೆಯಿಂದ ನಡೆದುಕೊಂಡು ಜನಮನ್ನಣೆ ಪಡೆದಿರುವ ನಾಗೇಂದ್ರ ಬಾಳಿಗರು ಮತ್ತು ಅವರ ಒಡೆತನದ VNR ಗೋಲ್ಡ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2ನಲ್ಲಿ ಮಾಲೀಕರಾಗಿ ಈ ಬಾರಿಯೂ ನಮ್ಮ ಜೊತೆಯಲ್ಲಿದ್ದಾರೆ. ಅವರಿಗೆ ಹೃತ್ಪೂರ್ವಕ ಕೃತಜ್ಞತೆಗಳು. ನಾಗೇಂದ್ರ ಬಾಳಿಗ. ಸೊ ಜೋರಾಯಿನ ಒಂದು ಚಪ್ಪಾಳೆ ಕೊರದಾರೆ ಎಂಕುಲು ಮೋಕೆಡ್ ಎತ್ಕೊನೊಂದುಲ್ಲ ಅಂಚನೆ ಆರಿಜರ ಜೋಕುಲು ಉಲ್ಲೇರು ಮಗೆ ಉಲ್ಲೇರು. ಸೊ ಆರು ದಯಮಾಲ್ತದ್ದು ಮಿಸ್ಟರ್ ಬಾಳಿಗ ಆನ್ ದ ಸ್ಟೇಜ್ ಪ್ಲೀಸ್ ದಯವಿಟ್ಟು. ಸೊ ಕ್ಯಾನ್ ವಿ ಹ್ಯಾವ್ ದ ಬೊಕ್ಕೆ ಟು ಮಿಸ್ಟರ್ ಬಾಳಿಗ ಪ್ಲೀಸ್. ಸೊ ನಾಗೇಂದ್ರ ಬಾಳಿಗ. ಸೊ ಮೇರನ ಸುಪುತ್ರೇರು ಬೈದೇರು ಮಿಸ್ಟರ್ ಬಾಳಿಗ. ಸೊ ವೆಲ್ ಲಾಸ್ಟ್ ಟೈಮ್ ನಮ್ಮ ಬಂಟ್ವಾಳಡ್ಲ ಒಂಜಿ ಪ್ರೀಮಿಯರ್ ದ ಸಂತೆ ಅವಳು ಆದಿತ್ತನು ಕಾಮಿಡಿ ದ ರೌಂಡ್ ಒಂಜಿ ಆದಿತ್ತನು ಅಂಚೆ ಅದು ಮಸ್ತ್ ಎಡ್ಡೆ ಸಪೋರ್ಟ್ ಮಲ್ದೇರು. ಸೊ ನಾವ್ ಅಫಿಷಿಯಲಿ ಲಾಂಚಿಂಗ್ ಆಫ್ ಬಂಗಾರ್ ಟೀಮ್ ದಟ್ ಈಸ್ VNR ಗೋಲ್ಡ್ ಬಂಗಾರ್ ಬಂಟ್ವಾಳ. ಓಕೆ, ಸೊ ಜೋರಾಯಿನ ಚಪ್ಪಾಳೆ. ಓಕೆ, ಸೊ VNR ಗೋಲ್ಡ್ ಬಂಗಾರ್ ಬಂಟ್ವಾಳ್. ಸೊ ಟೀಮ್ ದ ಪುದರಾಂಡ್. ಸೊ ಲಾಸ್ಟ್ ಟೈಮ್ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಇಲ್ಲ ಬಂಟ್ವಾಳ ಆನಾಗ VNR ದ ಥ್ರೂ. ಸೊ ನಮ್ಮ ಆರ್ಟಿಸ್ಟ್ ನಕ್ಲಿಗೆ ಬೇತೆ ನಮ್ಮದ ಗಿಫ್ಟ್ಸ್ ಆವಡ್ ಆ್ಯಂಡ್ ಸಿಲ್ವರ್ ಕಾಯಿನ್ ನಮ್ಮ ಮಾತು ಆರ್ಟಿಸ್ಟ್ ನಕ್ಲಿಗೆ ಆ್ಯಂಡ್ 5,000 rupees ಕ್ಯಾಶ್ ಪ್ರೈಸ್ ಪೂರ ಇತ್ತನು. ಸೊ ಮಸ್ತ್ ಆರ್ಟಿಸ್ಟಿಗೆ ಮತ್ತು ಸಪೋರ್ಟ್ ಮಲ್ಪು ನಂಚಿನ ಒಂಜಿ ನಮ್ಮ ನಾಗೇಂದ್ರ ಬಾಳಿಗರ್ನ ಒಂಜಿ VNR ಗೋಲ್ಡ್ ನಿಜವಾದ ನನ್ನ ಉತ್ತರ ಅಭಿವೃದ್ಧಿ ಆವಡ್ ನಮ್ಮ ಎನ್ನುವ. ಮಿಸ್ಟರ್ ಬಾಳಿಗ ಸರ್, ಯು ವುಡ್ ಲೈಕ್ ಟು ಸೇ ಸಮಥಿಂಗ್ on behalf of your father? Anything wishes panle? Yeah, I'm here on behalf of my father. I only wish for the best for my team. Yeah, that's all the best. Yeah, thank you so much and congratulations. ಒಂಜಿ ಎಲ್ಲಿ ಅನೌನ್ಸ್ಮೆಂಟ್ ಉಂಡು. ಸೊ ದಾದಾನ್ ಪನ್ನಗ ಸೊ ನಿಕ್ಲ ಟೇಬಲ್ಡ್ ಒಂಜಿ ನಮ್ಮ ಲಾಯಲ್ಟಿ ಕಾರ್ಡ್ ದೀತ. ಸೊ V4 ನ್ಯೂಸ್ ಲಾಯಲ್ಟಿ ಪ್ರೋಗ್ರಾಮ್ ಅನ್ಪಂದು. ಸೊ ಫಾರ್ ಎಕ್ಸಾಂಪಲ್ ಇದು ಲಾಯಲ್ಟಿ ಕಾರ್ಡ್ ಎಂಚ ವರ್ಕ್ ಆಪುಂಡು ಪನ್ನಗ ಸೊ ನಿಕ್ಲೆಗ್ ಬಿಗ್ ಬಜಾರ್ದ ಕಾರ್ಡ್, ಪಾಂಟಲೂನ್ಸ್ದ ಕಾರ್ಡ್ ಅಂಚ ಮತ್ತೊಂಜಿ ಕಾರ್ಡ್ ತಿಕ್ಕೊಂಡು. ಸೊ ಈ ಕಾರ್ಡ್ ಬಾರಿ ಒಂಜಿ ಶ್ರೇಷ್ಠವಾಯಿನಂಚಿನ ಕಾರ್ಡ್. ಸೊ ಕ್ಯಾಶ್ ಬ್ಯಾಕ್ ಪನ್ಪುನೊಂಜಿ ಕಂಪೆನಿದ ಥ್ರೂ ಒಂದು ಬೈದಿನಂಚಿನ ಒಂಜಿ ಕಾರ್ಡ್. ಬೇತೆ ಬ್ರ್ಯಾಂಡ್ಸ್ ದೊಟ್ಟಿಗೆ ಟೈಅಪ್ ಆತೇರು ಈ ಕಾರ್ಡ್ ದಕ್ಕಲು, ಈ ಕಂಪೆನಿ ದಕ್ಕಲು, ಕ್ಯಾಶ್ ಬ್ಯಾಕ್ ಪನ್ಪುನೊಂಜಿ ಕಂಪೆನಿ ದಕ್ಕಲು. ಸೊ ಬೇತೆ ನಿಕುಲು ಓಲಾನ್ಲ ಪರ್ಚೇಸ್ ಮಿನಿ ಮಲ್ತರಂದಾಂಡ ಐತ ಕ್ಯಾಶ್ ಬ್ಯಾಕ್ ದಾದ ಉಂಡ ಅವು ನಿಕ್ಲ ಬ್ಯಾಂಕ್ದ ಅಕೌಂಟ್ಗೆ ಬೋರ್ನು ಅಪಗನೆ ಸ್ಪಾಟೆಡ್. ಸೊ ನಿಕ್ಲಿಗೆ ಐತ ಟೇಬಲ್ ಬೇತೆ ನಿತ್ತದ ಇನ್ಫಾರ್ಮೇಷನ್ ಉಂಡು. ಸೊ ಕಸ್ಟಮರ್ ನಕ್ಲೆ ಬಾರಿ ಅಡ್ಡೆ ಬೆನಿಫಿಟ್ ಆಪುಂಡು. ಸೊ ನಿಕ್ಲಿಗೆ ಡಿಸ್ಕೌಂಟ್ಸ್ ಆದುಪ್ಪಡು ಅದು ಬೇತೆ ಕ್ಯಾಶ್ ಬ್ಯಾಕ್ ಆದುಪ್ಪಡು. ಸೊ ಒಂದು ಮಾತ ನಿಕ್ಲ ಪಾಕೆಟ್ಗೆ ಬತ್ತು ಬೋರ್ನು. ಸೊ ಬಾರಿ ಒಂದು ಎಡ್ಡೆ ಬೆನಿಫಿಟ್ ಉಂಡು. ಸೊ V4 ಲಾಂಚ್ ಮಲ್ತೊಂದುಂಡು ಐತ ಲಾಯಲ್ಟಿ
loyalty program. So ಅಂಚನೆ ಇಂದು ಕಸ್ಟಮರ್ಸ್ ನಕ್ಲೆ ಬೆನಿಫಿಟ್ ಆನಂದಾಡ. ಸೊ ಫಾರ್ ದ ಮರ್ಚೆಂಟ್ಸ್, ಶಾಪ್ ಓನರ್ಸ್, ಸೊ ನಿಕ್ಲೆಗೆ ಮಸ್ತ್ ಬೆನಿಫಿಟ್ ಉಂಟು. ದಯಗನ್ ಪನಗ ಈ ಲಾಯಲ್ಟಿ ಕಾರ್ಡ್ ಇತ್ತಿನಕಲು ಅಕಲ್ನ ಆ್ಯಪ್ಡ್ ಅಕ್ಲೆಗೆ ಆಫರ್ಸ್ ಅವಂದು ಪೂರ ತೋಜಾಯಿ ಕೂಡಲೇ ಆಫ್ಲೈನ್ ಆವಡು ಆನ್ಲೈನ್ ಆವಡು ಪರ್ಚೇಸ್ ಮಲ್ತಿ ಕೂಡಲೇ ಮಸ್ತ್ ಕಸ್ಟಮರ್ಸ್ ನಿಕ್ಲೆಗೆ ಅಟ್ರಾಕ್ಟ್ ಮಲ್ಪೊಲಿ. ಪ್ಲಸ್ ಕಸ್ಟಮರ್ಸ್ಗಳ ಎಡ್ಡೆ ಬೆನಿಫಿಟ್ ಉಂಡು ವಿತ್ ದ ಕ್ಯಾಶ್ ಬ್ಯಾಕ್ ಆಫರ್ಸ್ ಆ್ಯಂಡ್ ಆಲ್ಸೋ ಮೋರ್ ಡಿಸ್ಕೌಂಟ್ಸ್ ಫ್ರಮ್ ಎನಿ ಅದರ್ ಕಾರ್ಡ್. ಸೊ ಆಲ್ ಓವರ್ ವರ್ಲ್ಡ್ ಉಂಡು ಈ ಕಂಪೆನಿ. ಇತ ನಿಕುಲು ಒಲಂಡ ದುಬೈ ಅಥವಾ ನೈಜೀರಿಯಾ, ಅಮೆರಿಕಾ, USA ಪೋಂಡುಂದಾಂಡ ಅವಲ್ಲ ಈ ಕಾರ್ಡ್ ವರ್ಕ್ ಆಪುಂಡು. ಸೊ ಇಟ್ ಈಸ್ ಒನ್ ಆಫ್ ದ ವಂಡರ್ಫುಲ್ ಕಾರ್ಡ್ ಆ್ಯಂಡ್ ವಂಡರ್ಫುಲ್ ಬೆನಿಫಿಟ್ ಫಾರ್ ದ customers as well as merchants. So nikul mool toju nanchina onji scan code undate alpa scan malti kudle niku like register avali. And for the merchants we have a merchant copy over there. So nama executives mata ulleru registration desk dalpa. So kindly go and you can ask for any help here. Thank you so much. That will be V4 News loyalty program. So thank you so much. Avrige on jorada chapale barbek please for V4 News loyalty program. Yes, well, now coming back is the third team. Okay, so team da pudaru telikeda tennali. So telikeda tennali dayamaltadu vedikeda mittu barodu anta vinanti maltondulla. Onji joraina chapade for telikeda tennali on the stage. Okay, so nama TV mata tuvonu already mere nama star kalavideru ಸುನಿಲ್ ನೆಲ್ಲಿಗುಡ್ಡೆ. ಸೊ ಅರೆಲ್ಲ ಬಾರಿ ಅಂಕಲ್ ಮೋಕೆಟ್ ಎತ್ಕೊಂಡೊಂದುಲ್ಲ ಅರ್ನ ಟೀಮ್ ತೆಲಿಕೆದ ತೆನ್ನಾಲಿ ಈ ಸತಿದ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಒಂಜಿ ಪ್ರೀಮಿಯರ್ದ ರೌಂಡ್ಗೆ ಎಂಟ್ರಿ ಆತೇರಾಕುಲು. ಸೊ ಟೀಮ್ ದ ಕ್ಯಾಪ್ಟನ್ ಸರ್ ದಾದ ಪನ್ಪರಿ ಪೊರ್ತುಡು ಮಸ್ತ್ ಖುಷಿ ಆವೊಂದುಂಡು ಎಂಕುಲು CPLಗೆ ಎಂಟ್ರಿ ಆತಿನ. ಎಂಕ್ಲೇರ್ದು ಏತ್ ಎಫರ್ಟ್ ಪಾಡ್ ಕಾಮಿಡಿ ಮನ್ಪರುಂಡು. ನಿಕ್ಲೇನು ಖಂಡಿತ ಆ ಕಾಮಿಡಿ ಮಂತದ್ದು ಖುಷಿ ಮಲ್ಪವಂತಿನ ಒಂಜಿ ಭರವಸೆಯನ್ನು ಕೊರ್ಪ. ಅಂಚನೆ ಏತ್ ಪದ್ರಾಡು ತಂಡ ಉಂಡು ಅವು ಮಾತ ಒಂದೇ ಲೆವೆಲ್ದ ತಂಡ ಇಂಕಲು ಮಾತ ದೋಸ್ತಿನ ಕುಲಾದೆ ಇಪ್ಪ ಕಡೆ ಮುಟ್ಟಲ್ಲ ಒಯ್ಯು ಬೇಜಾರಿಗೆ ಜಾಗ ಅಂತ ಖಂಡಿತ. ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಸುನೀಲ್ ನೆಲ್ಲಿಗುಡ್ಡೆ ಮೇರೆ ನಮ್ಮ ಬಹುಶಃ ಮಸ್ತ್ ಸಿನಿಮಾಡ್ ನಮ್ಮ ತೂತ ಅಂಚನೆ ಮಸ್ತ್ ಶೋಸ್ ಮದ ಕೊರೊಂದು ಪೇರು. ಸೊ ಅಂಚಾದ ಆರ್ಲ ನಮ್ಮ ಶೋ ಟುಪ್ಪುನ ಬಾರಿ ಎಂಕ್ಲೆಗ್ಲ ಒಂಜಿ ಬಾರಿ ಪೆರ್ಮೆ ಆವೊಂದುಂಡು. ಥ್ಯಾಂಕ್ ಯು ಸೋ ಮಚ್ ನೆಲ್ಲಿಗುಡ್ಡೆ ಸರ್ ಪನೊಂದು. ಸೊ ಇತ್ತೆ ನಿಖಿಲ್ನ ಟೀಮ್ ಓನರ್ ಏರ್ ದಾದ ಎಂಚಿನ ಅನ್ಪಂದು ನಮ್ಮ ವಿಡಿಯೋ ತೂಕ. ಓಕೆ, ಸೊ ಕ್ಯಾನ್ ವಿ ಹ್ಯಾವ್ ದ VT ಫಾರ್ ದ ಟೀಮ್ ಓನರ್ ತೆಲಿಕೆದ ತೆನ್ನಾಲಿ. ತುಳುನಾಡಿನ ಜಾನಪದ ಕ್ರೀಡೆ ಕಂಬಳ. ಸದೃಢ ಮೈಕಟ್ಟು, ತೇಜಸ್ಸು ಮೈಮಾಟ ಹೊಂದಿರುವ ಕಂಬಳದ ಕೋಣಗಳು ಎಂಥವರನ್ನು ಆಕರ್ಷಿಸಬಲ್ಲದು. 100ಕ್ಕೂ ಮಿಕ್ಕಿದ ಕಂಬಳ ಕೋಣಗಳ ಯಜಮಾನರುಗಳಲ್ಲಿ ನಮಗೆ ಕಾಣಸಿಗುವ ಅಪರೂಪದ ವ್ಯಕ್ತಿತ್ವ ಎಂದರೆ ಅದು ವಿನು ವಿಶ್ವನಾಥ ಶೆಟ್ಟಿ. ಕೋಣಗಳನ್ನು ಸಾಕುವ ವಿಧಾನದಲ್ಲಿ ತನ್ನದೇ ಆದ ಒಂದು ಶಿಸ್ತುಬದ್ಧ ಪದ್ಧತಿಯನ್ನು ಅನುಸರಿಸಿಕೊಂಡು ಬಂದ ವಿಶ್ವನಾಥ ಶೆಟ್ಟರು ಕಂಬಳದ ಮಟ್ಟಿಗೆ ಯಶಸ್ವಿ ಪೋಷಕ, ವಿಜಯದ ರೂವಾರಿ ಎಂದೇ ಖ್ಯಾತನಾಮರು. ದುಬೈ, ಬಹರೈನ್ ಸೇರಿದಂತೆ ದೇಶ ವಿದೇಶಗಳಲ್ಲಿ ಹೋಟೆಲ್ ಉದ್ಯಮದಲ್ಲಿ ತೊಡಗಿಸಿಕೊಂಡಿರುವ ಶ್ರೀಯುತರು ಮೂಲತಃ ಮೂಡಬಿದರೆಯವರು. ಕಾಪುವಿನ ತನ್ನ ಮೆಚ್ಚಿನ ಮನೆಯಲ್ಲಿ ವಾಸ. ಪತ್ನಿ ಶ್ರೀಮತಿ ಶಶಿಕಲಾ ವಿ ಶೆಟ್ಟಿ, ಮಗಳು ವಿನುಲತಾ ಎ ಶೆಟ್ಟಿ, ಅಳಿಯ ಅಕ್ಷಿತ್ ಕೆ ಶೆಟ್ಟಿ ಮತ್ತು ಮೋಕೆದ ಪುಳ್ಳಿ ಅನ್ವಿ ಎ ಶೆಟ್ಟಿ. ಇದು ವಿನು ವಿಶ್ವನಾಥ ಶೆಟ್ಟರ ಸುಂದರ ಕುಟುಂಬ. ನಮ್ಮ ಮನೆಯಲ್ಲಿ ದಿನವೂ ಮಿರುಗೋ ಚೈತ್ರವೇ, ಬೆಳದಿಂಗಳ ಈ ಪ್ರೀತಿ ಕರಗಲು ಸಾಧ್ಯವೇ. ಆದರೆ ಶೆಟ್ಟರ ಕುಟುಂಬದ ಸದಸ್ಯರ ಸಾಲು ಅಷ್ಟಕ್ಕೆ ಮುಗಿಯುವುದಿಲ್ಲ. 40 ಜನ ಕೆಲಸದವರಿದ್ದಾರೆ. ಕೆಲಸದವರಂತ ಹೇಳೋದಕ್ಕಿಂತ ನನ್ನ ಫ್ಯಾಮಿಲಿ ಅಂತೇವೆ ನಾನು ಭಾವಿಸ್ತೇನೆ. V4 ನ್ಯೂಸ್ ಜೊತೆಗೆ ಆತ್ಮೀಯ ಸಂಬಂಧ ಇಟ್ಟುಕೊಂಡಿರುವ ವಿನು ವಿಶ್ವನಾಥ ಶೆಟ್ಟರು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2ನಲ್ಲಿ ಮಾಲೀಕರಾಗಿ ನಮ್ಮ ಜೊತೆ ಇದ್ದಾರೆ. Ladies and gentlemen, ಜೋರಾಯಿನ ಚಪ್ಪಾಳೆ ಫಾರ್ ವಿನು ವಿಶ್ವನಾಥ್ ಶೆಟ್ಟಿ. ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು. ಸೊ ವಿನು ವಿಶ್ವನಾಥ್ ಶೆಟ್ಟಿ ಮೇರೆಗೆ ಒಂಜಿ ಪೂಪೂರ್ಪದ ಗೌರವ ಅರ್ಪಣೆ.
ಕಂಬ್ಳಡ್ ಭಾರಿ ಮಲ್ಲ ಪುದರ್ ಪೋತಿನಂಚಿನ ವಿನ್ನು ವಿಶ್ವನಾಥ್ ಶೆಟ್ಟಿ ಈ ಸತಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಬ್ರ್ಯಾಂಡ್ ಓನರ್ ಆದುಲ್ಲೇರು. ಸೊ ಅಂಚಾದ ಇತ್ತೆ ಅರ್ನ ಪುಲ್ಲಿಲ ಉಲ್ಲೇರು ಅರ್ನ ಮಗಲ್ಲ ಉಲ್ಲೇರು ವೇದಿಕೆಡು. ಸೊ ಇತ್ತ ಒಟ್ಟಿಗೆ ಸೇರ್ದು ಲೋಗೋ ಲಾಂಚ್ ಆಯರುಂಡು. ಸೊ ತೆಲಿಕೆದ ತೆನ್ನಾಲಿ ನನ ವಿನ್ನು ತೆಲಿಕೆದ ತೆನ್ನಾಲಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಚಪ್ಪಾಳೆ ನನ ತೆಲಿಕೆದ ತೆನ್ನಾಲಿದ ದುಮ್ಮು ವಿನು ಪನ್ಪನೊಂಜಿ ಪುದರ್ಡು ಒಟ್ಟಿಗೆ ಸೇರ್ದು ವಿನು ತೆಲಿಕೆದ ತೆನ್ನಾಲಿ ಅದು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಗೊಬ್ಬರ ಉಲ್ಲೇರ್. ಸೊ ಕಂಗ್ರಾಚುಲೇಷನ್ಸ್ ಟು ದ ಹೋಲ್ ಟೀಮ್ ಅಂಡ್ ಆಲ್ ದ ಬೆಸ್ಟ್ ಪನೊಂದು. ಸರ್ ಈ ಪೊರ್ತುಡು ಇರ್ದಾದವನ್ ಬರ ಮೈಕ್ ಹಂಚಿಕೊಂಡು ಅಕ್ಕ ಇರ್ದಾದವನ್ ಬರೀ ಸತಿ ಕಾಮಿಡಿದ ಮಲ್ಲ ಫ್ಯಾನ್ ತೋಜುಡು ಅಕ್ಕ. Hello, I wish all the best for all the teams and may the best team win and good luck to my team as well. ಓಕೆ ವಂಡರ್ಫುಲ್. ಓ ಆರ್ಲ ಪಾತೆರು ಇರ್ಗೆನಾ ಆರ್ಲ ಮೈಕ್ ಒಯ್ದ ತೊಂದುಲ್ಲೇರು. ಸರ್ ಈರೊಂಜಿ ಪೊರ್ತುಡೊಂಜಿ ಆಶೀರ್ವಾದ ಇರ್ನ ಪಾತೆರ ಟೀಮ್ ದಾಕ್ಲೆಗ್ಲ ಎಂಕ್ಲೆಗ್ಲ ಜೋಕ್ಲೆಗ್ ನೆಟ್ಟಿತ್ತಿನ ಪೂರ ಪದ್ರಾಡು ಟೀಮ್ ದಕ್ಕಲ ಎನ್ನ ಟೀಮ್ ಮುಂದೆ ಎನ್ನೊಣಿ ಓ ಕೆಲವು ಜನ ಕೆಲವು ಗುರ್ತದಕ್ಕಲು ಹೆಚ್ಚಲಿ ವಿನು ಬಂಡ ಎನ್ನ ಮಗ ಓ ಸೂಪರ್ ಐದು ಪಕ್ಕ ವಿಶ್ವನಾಥ್ ಶೆಟ್ರಿಂದ ಓ ಸೂಪರ್ ಕಮಲ ಕ್ಷೇತ್ರಡು ಕಮ್ಮಿ ಟೈಮ್ ಹೆಚ್ಚ ಮೇಡ್ಲ ಬರ್ತದ ಮಲ್ಲ ಪುದರ್ ಕಂದಿನ ಎನ್ನ ಮಗ ಯಾನತ್. ಓಕೆ ಥ್ಯಾಂಕ್ ಯು ಮಾತೆರೆಗ್ಲ ಕಾಂಟ್ರೆಸ್. ಸೊ ಇರ್ನ ಲಕ್ಕಿ ಚಾರ್ಮ್ ಇರ್ನ ಮಗಲ್ ಪನುಲಿ ನೆರ್ದೆ ಮುಲ್ತುರ್ದ ಶುರು ಆಪ ಎಕ್ಸಾಕ್ಟ್ಲಿ. ಸೊ ಹೋಟೆಲ್ದಲ್ಲ ವಿನು ಗ್ರೂಪ್ ಆಫ್ ಹೋಟೆಲ್ ಇಂದ ಎಂದೀತೀನಿ. ಓಕೆ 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 ಥ್ಯಾಂಕ್ ಯು ವಂಡರ್ಫುಲ್ ಸರ್. ಆವ ಡೆಡ್ ಅವಾರ್ಡ್ಸ್ ಆಡ ಈ ಪೊರ್ತು ತೆಲಿಕೆದ ತೆನ್ನಾಲಿ ವಿನು ತೆಲಿಕೆದ ತೆನ್ನಾಲಿ ಆದ ಮೂರ್ದು ಬೈದ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಕ್ಯಾನ್ ವಿ ಹ್ಯಾವ್ ದ ಗ್ರೂಪ್ ಫೋಟೋ ಪ್ಲೀಸ್ ಟುಗೆದರ್. ಬಾಬಾ ಸ್ಮೈಲ್. ವೆರಿ ಗುಡ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಆಲ್ ದ ಬೆಸ್ಟ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್. ಸೊ ಟೀಮ್ ಲಾಂಚ್ ಅಂಚನೆ ಲೋಗೋ ಲಾಂಚ್ ಬಾರಿ ಪೊರ್ಲುಡ್ ಒಂದುಂಡು. ಸೊ ಮೂಜಿ ಟೀಮ್ ದಾಂಡ್ ಸೊ ದುಂಬುದ ಟೀಮ್ ದಂಚಿ ನಮ್ಮ ಪೋಂದುಲ್ಲ. ಸೊ ದ್ಯಾಟ್ ಈಸ್ ಹರಿಣಿ ಕಲಾವಿದರು. ಸೊ ಜೋರಾಯಿನ ಚಪ್ಪಾಳೆ ಬಡದು ಲೆಟ್ಸ್ ವೆಲ್ಕಮ್ ಒನ್ ಆಫ್ ಮೈ ಫೇವರೇಟ್ ಟೀಮ್ ಹರಿಣಿ ಕಲಾವಿದರು ಆನ್ ದ ಸ್ಟೇಜ್ ಪ್ಲೀಸ್. ಓಕೆ ಸೊ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಸೀಸನ್ 1 ಜನಕ್ಲೇನ್ ಬಂಜಿ ನಿಲಿಕೆ ತೆಲೆಪದಿನಂಚಿನ ಒನ್ ಆಫ್ ದ ಬೆಸ್ಟ್ ಟೀಮ್ ಪನೋಲಿ ದ್ಯಾಟ್ ಈಸ್ ಹರಿಣಿ ಕಲಾವಿದರು. ಸೊ ಅರುಣ್ BC ರೋಡ್ ಮೇರ್ನ ನೇತೃತ್ವಡ್ ಮಸ್ತ್ ಜನ ಸುಧೀರ್ ಅನ್ನೇ ಉಲ್ಲೇರು, ಸುರೇಶ್ ಅನ್ನ ಮಾತ ಉಲ್ಲ, ವಿನಾಯಕ್ ಅಣ್ಣ ಮಾತ ಉಲ್ಲೇರು. ಸೊ ಈ ಪೊರ್ತುಡು ಅಕ್ಲೇನ್ ಬಾರಿ ಅಂಕುಲ್ ಮೋಕೆಡ್ ಎತ್ಕೊನೋದಿಲ್ಲ ಸೀಸನ್ 2 CPL ದ. ಸರ್ ಈ ಪೊರ್ತುಡು ದುಮ್ಮುಲ ಪಂತಾರು ಪನೊಂದೇ ಎತ್ತಾರೆ ಇನ್ನಿಲ್ಲದಲ್ಲ ಪನೋಡು ಇಲ್ಲ ಇನ್ನು ಸರ ಕೊರ್ಪಾರ ಇದಿಲ್ಲ ಬರ್ಬಾರ ದಾಲೇಜಿ ಈ ಸರ್ತಿ ಪದ್ರಾಡ್ ಟೀಮ್ಲಲ್ಲ ಮಾತಿರಲ್ಲ ಇಂಕ್ಲ ದೋಸ್ತಿಯಲ್ಲಿ ಪೋಯ್ ಸಲ ಹಿಡಿದಿಲ್ಲ ಈ ಸಲ ಎಡ್ಡೆ ಕೊಪ್ಪ ಒಂದು ಭರವಸೆ ಬೈದ ಅವಳ ತಂದೆ ಈ ಸರ್ತಿ ಎಲ್ಲಿಯ ಬಾಲೆಯಲ್ಲಿ 5 ವರ್ಷದ ಬಾಲೆ ಚಿನ್ವಿಶ್ ಪಂಡದು ಈ ಸರ್ತಿ ವೈಡ್ ನೋ ಬಾಲ್ ರನ್ ಔಟ್ ಆಪುಜ 6-4 ರನ್ ಪಾಡುವ. ಸೂಪರ್ ಸರ್ ಸೂಪರ್. ಬಾರಿ ಶೋಕೇತ ನಿರ್ನ ಪಂಚಿಂಗ್ ಡೈಲಾಗ್ಸ್. ಸೊ ಅವೇ ಮೆಕ್ಕಲ ಒಂಜಿ ಪ್ಲಸ್ ಪಾಯಿಂಟ್ ಡೈಲಾಗ್ಸ್ ಅವಂದು ಮತ್ತು ಒಟ್ಟಿಗೆ ಸೇರಿದು ಒಂಜಿ ಜನಕ್ಲೇನು ತೆಲಿಪ ಅವನಂಚಿನ ಪ್ರಯತ್ನ. ಸೊ ಈ ಒಂಜಿ ಪೆರ್ಮೆದ ಟೀಮ್ದ ಪೆರ್ಮೆದ ಓನರ್ ಏರ್ ಒಂಜಿ ಕ್ವೆಶ್ಚನ್ ಮಾರ್ಕ್. ಸೊ ಇತ್ತ ಆ ಕ್ವೆಶ್ಚನ್ ಮಾರ್ಕ್ ಸಾಲ್ವ್ ಆಪಿನಂಚಿನ ಪೊರ್ತು. ಸೊ ಕ್ಯಾನ್ ವಿ ಹ್ಯಾವ್ ದ VT ಫಾರ್ ದ ಬ್ರ್ಯಾಂಡ್ ಓನರ್ ಆಫ್ ಹರಿಣಿ ಕಲಾವಿದರು. VT ಪ್ಲೀಸ್. ಕಾರುಗಳಿಗೂ ಬ್ಯೂಟಿ ಪಾರ್ಲರ್ ಇದೇನಿದು? ಇಂತಹ ವ್ಯವಹಾರಗಳು ಮಂಗಳೂರಿನಲ್ಲಿ ನಡೆದಿದೆ ಅನ್ನುವ ಕಾಲವೊಂದಿತ್ತು. ಇದು ಸಾಧ್ಯ ಎಂದು ಮಂಗಳೂರಿನಲ್ಲಿ ಮೊಟ್ಟ ಮೊದಲ ಬಾರಿಗೆ ತೋರಿಸಿಕೊಟ್ಟವರು ಮುಖೇಶ್ ಹೆಗ್ಡೆ ಅವರು. ಶೋರೂಮ್ನಲ್ಲಿ ತೆಗೆದುಕೊಂಡ ಬೆತ್ತಲೆ ಕಾರುಗಳು ಚೆಂದುಳ್ಳಿ ಚೆಲುವೆಯಂತೆ ಶೃಂಗಾರಗೊಂಡು ವಯ್ಯಾರ ಬೀಸಿ ಸಾಗುವುದನ್ನು ನೋಡುತ್ತಿದ್ದ ಜನರಿಗೆ ನನಗೂ ಇಂಥದ್ದೊಂದು ಬೇಕು ಅಂತ ಮನಸ್ಸಾದಾಗ ಆ ಇಂಗಿತವನ್ನು ಪೂರೈಸಿದ್ದು ಕಾರ್ ಡೆಕೋರ್ ಎಂಬ ಸಂಸ್ಥೆ. 1992ರಲ್ಲಿ ಮುಖೇಶ್ ಹೆಗ್ಡೆ ಅವರು ಮಂಗಳೂರಿನಲ್ಲಿ ಕಾರ್ ಡೆಕೋರನ್ನು ಆರಂಭಿಸ್ತಾರೆ. ಕಹಿ ಬದುಕಿನ ಮಜಲುಗಳೇ ಸಾಧಕರ ಸಾಧನೆಯ ಮೆಟ್ಟಿಲು ಅನ್ನುವಂತೆ ವಿದ್ಯಾರ್ಥಿ ಜೀವನದಿಂದಲೇ ತರಕಾರಿ ಮಾರಾಟದಿಂದ ತೊಡಗಿ JCB ಡ್ರೈವರ್ ಕೆಲಸದವರೆಗೂ ಸ್ವಂತ ದುಡಿಮೆಯ ಮೂಲಕ ತನ್ನ ಬದುಕನ್ನು ತಾನೇ ಕಟ್ಟಿಕೊಂಡು ಬಂದ ಯಶಸ್ಸಿನ ಕತೆ ಮುಖೇಶ್ ಹೆಗ್ಡೆ ಅವರದು. ಸೈಂಟ್ ಅಲೋಷಿಯಸ್ ಕಾಲೇಜಿನಲ್ಲಿ ಕಲಿತಾ ಇದ್ದ ವೇಳೆ ಮಂಗಳೂರು VV ಕ್ರಿಕೆಟ್ ತಂಡದ ಕಪ್ತಾನನಾಗಿ ಹಾಕಿ ತಂಡದ ಗೋಲ್ ಕೀಪರ್ ಆಗಿ ರಾಜ್ಯ ಮಟ್ಟದ ಪ್ರಶಸ್ತಿಗಳನ್ನು ಪಡೆದ ಕೀರ್ತಿ ಹೆಗ್ಡೆ ಅವರದು. ಒಬ್ಬ ಕ್ರೀಡಾಪಟುವಾಗಿ ಸಾಂಸ್ಕೃತಿಕ ಕ್ಷೇತ್ರದ ಜೊತೆಗೂ
ಅವಿನಾಭಾವ ಸಂಬಂಧ ಇಟ್ಟುಕೊಂಡಿರುವ ಮುಖೇಶ್ ಹೆಗ್ಡೆಯವರು ಕಾಪಿಕಾಟ್ ನಿರ್ದೇಶನದ ಅರೆ ಮರ್ಲೆರ್ ತುಳು ಸಿನಿಮಾದ ಓರ್ವ ನಿರ್ಮಾಪಕರು ಹೌದು. ಇದೀಗ ಲುಂಗಿ ಎನ್ನುವ ಕನ್ನಡ ಸಿನಿಮಾ ನಿರ್ಮಾಣದಲ್ಲೂ ಅವರು ತೊಡಗಿಸಿಕೊಂಡಿದ್ದಾರೆ. ಈ ಬಾರಿ ಹರಿಣಿ ಕಲಾವಿದರು ತಂಡದ ಮಾಲೀಕರಾಗಿ ಮುಖೇಶ್ ಹೆಗ್ಡೆಯವರು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2ನಲ್ಲಿ ನಮ್ಮ ಜೊತೆಗಿದ್ದಾರೆ. ನಿಮಗಿದು ಅಭಿವಂದನೆಗಳು. Yes, ladies and gentlemen, put your hands together for Mukesh Hegde and Pranav Hegde, please. Joraina Chappale. So, Bari Ankul Mokede Etthulla, Pranav Hegde and Mukesh Hegde on the floor, please. So, ಈ ಪೊರ್ತುಡು ನಮ್ಮ V4 News ದ ಡೈರೆಕ್ಟರ್ ಲಕ್ಷ್ಮಣ್ ಕುಂದರ್. ಸೊ ಪೂಪುರ್ಪ ಕೊರ್ದು ಗೌರವಾರ್ಪಣೆ ಕೊರಡು ಅಂತ ವಿನಂತಿ ಮಲ್ತೊಂದುಲ್ಲ. ಆ್ಯಂಡ್ ಎಸ್ ಓಕೆ, ಸೊ ಇತ್ತೆ ನಮ್ಮ ಒಟ್ಟಿಗೆ ಸೇರ್ದು ಲೋಗೋ ಲಾಂಚ್ ಆಯರುಂಡು ಆಫ್ ಹರಿಣಿ. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ದ ಅಫಿಷಿಯಲ್ ಲೋಗೋ ಲಾಂಚ್ ಫಾರ್ ದ ಟೀಮ್ ಆ್ಯಂಡ್ ದ ಬ್ರ್ಯಾಂಡ್ ನೇಮ್ ಕಾರ್ ಡೆಕೋರ್ ಹರಿಣಿ. ಸೊ ಚಪಾಡೆ ಬರಲಿ ಫಾರ್ ಕಾರ್ ಡೆಕೋರ್ ಹರಿಣಿ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಸೊ ನಮ್ಮ ಮುಖೇಶ್ ಸರ್ ನಮಗೆ ಪನೋಡು ಉಂದಾಂಡ. ಹಿ ಈಸ್ ಆಲ್ಸೋ ದ ಪ್ರೊಡ್ಯೂಸರ್ ಫಾರ್ ಬರ್ಸಾ ಆ್ಯಂಡ್ ಅರೆ ಮರ್ಲೇರ್ ಆ್ಯಂಡ್ ಅಂಚನೆ ಇತ್ತೆ ಲುಂಗಿ ಪನ್ಪನೊಂಜಿ ಕನ್ನಡ ಫಿಲ್ಮ್ ಪ್ರೊಡ್ಯೂಸ್ ಮಲ್ತೊಂದುಲ್ಲೇರು. ಸೊ ಒಂದು ಮೊಟ್ಟೆ ಕತೆ ಅವಡಿತ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅವಡಿ ಎಂಚ ಈ ಕುಡ್ಲಡ್ ಪುಟ್ಟದೊಂಜಿ ಫಿಲ್ಮ್ ಮಲ್ತನ ಅಂಚೆನೆ ಲುಂಗಿ ವಿಲ್ ಬಿ ಆಲ್ಸೋ ಇನ್ ದ ಸೇಮ್ ಫಾರ್ಮ್ಯಾಟ್. ಸೊ ಆಯ್ತ ಪ್ರೊಡ್ಯೂಸರ್ ಆದುಲ್ಲೇರು ನಮ್ಮ ಮುಖೇಶ್ ಹೆಗ್ಡೆ ಆ್ಯಂಡ್ ಲುಂಗಿದ ಫಿಲ್ಮ್ದ ದ ಡೆಬ್ಯೂಟ್ ಮಲ್ತೊಂದುಲ್ಲೇರು ಹೀರೋ ಆದ. ಸೊ ಪ್ರಣವ್ ಹೆಗ್ಡೆ ಉಲ್ಲೇರು ಯಾನ್ಲ ಉಲ್ಲೆ ಆ ಫಿಲ್ಮಡ್ ಪ್ರಣವ್ನ ಫ್ರೆಂಡ್ ಆದ. ಸೊ ನಮ್ಮ ಅರುಣ್ ಚಂದ್ರ BC ರೋಡ್ಲ ಉಲ್ಲೇರು ಆರೆ ನಮ್ಮೇರ ಆದ ಲುಂಗಿಡು ಅಂಚ. ಓಕೆ, ಸೊ ವೆಲ್, ಆಲ್ ದ ಬೆಸ್ಟ್ ಫಾರ್ ಟೀಮ್ ಲುಂಗಿ. ಆ್ಯಂಡ್ ಎಡ್ಡೆ ರೀತಿ ಡಬ್ಬಿಂಗ್ ಆಂಡ್ ನನ್ನ ಒಂತೆ ಸಮಯಡೆ ನಿಖಲ್ನ ಎದುರು ಮೂರ್ದು ಬರ್ರೆ ಉಂಡು. ಸೊ ಲುಂಗಿಗೆ ಪೂರ್ಣ ಪ್ರಮಾಣದ ಸಹಕಾರ ನಿಖಲ್ನ ಥ್ರೂ ಎಂಕುಲ್ ಕೇನೊಂದುಲ್ಲ. ಸೊ ಖಂಡಿತವಾದ್ಲ ನಿಖುಲ್ ಕೊರ್ಪರ್ ಪನ್ಪೆನ ಎಂಕ್ಲೊಂಜಿ ಭರವಸೆ ಉಂಡು. ಫಿಲ್ಮ್ಲ ಬಾರಿ ಶೋಕ್ ಬೈದುಂಡು ದಯಪಂಡ ಡಬ್ಬಿಂಗ್ ಆಲ್ರೆಡಿ ಆತನು. ಸೊ ವೆಲ್, ಈ ಪೊರ್ತುಡು ನಮ್ಮ ಬ್ರ್ಯಾಂಡ್ ಓನರ್ ಆದ ಹರಿಣಿ ಟೀಮ್ ದಕ್ಲೆ ತಿಕ್ಕದೇರು ಬಾರಿ ಲಕ್ಕಿ. ಪೊಯ್ ಸತಿ ಬಾವೇರು ಈ ಸತಿ. ಓಕೆ, ಸೊ ಕ್ಯಾನ್ ವಿ ಹ್ಯಾವ್ ದ ಮೈಕ್ ಪ್ಲೀಸ್? ಸರ್ ಉಳ್ಳೆ ಸರ್, ಈ ಪೊರ್ತುಡು ರಡ್ಡು ಪಾತೆರಡು ಕುಂದರ್ ಸರ್ ಫಸ್ಟ್ ಹರಿಣಿ ಟೀಮ್ ಎನ್ನ ಪಂಡಿತೇರಿ ಎಂಕ್ಲೆ ಕೊಡೊಂದುಲ್ಲ ಅಂದೆ ಯಾನು ಅಂದು ಕುತ್ತ ತೂಪಿನ ಹರಿಣಿ ಅಕ್ಕ ಒಳ್ಳೆರಿಂದ ಹರಿಣಿ ಅಕ್ಕ ತೋಜಂದಿತ್ತು ಗೊತ್ತ ಮಾತಾಡಿನ ಅಣ್ಣನ ಅಕ್ಕಲು ಮಾತಾಡ ఒక ಮಾತ ಟೀಮ್ಲ ವಿಶ್ವನಾಥನೆ ಪಂಡ್ಲೆಕ್ಕನೆ ಯಾನ್ಲ ಪನೊಂದಿತ್ತಾರೆ ಪಂಡಿತ ಗುಡ್ ಥಿಂಗ್ ಎಷ್ಟು ಮಾತ ಟೀಮ್ ಏರ್ ಬಿ ನಮ್ಮ ಟೀಮ್ ಪುದರ್ಗೆ ಮಾತ್ರ ಒಂಜೊಂಜಿ ಟೀಮ್ ಮಾತ ಟೀಮ್ನ ನಮ್ಮನೆ ಟೀಮ್ ನಮ್ಮ ಮಾತ ಅಕ್ಕಲ್ನ ಟೀಮ್ ಓನರ್ ಸತ್ತೆ ನಮ್ಮ ಮಾತ ಅಕ್ಕಲ್ನ ಅಭಿಮಾನಿಗಳು ಅಕ್ಕಲ್ನ ಎಂಕುಲು ಫ್ಯಾನ್ ನಕ್ಕಲು ನಿಜವಾದ ಸತ್ಯ. ವಿ ಆರ್ ನಾಟ್ ದಿ ಓನರ್ಸ್, ವಿ ಆರ್ ದ ಫ್ಯಾನ್ಸ್ ಆಫ್ ಆಲ್ ಕಲಾವಿದ ಮಾತ ಟೀಮ್ಲ ನಮ್ಮನೆ. ಸೊ ಏರ್ ವಿನ್ ಆಂಡಲ ಇಂಕ ಅದೇ ಖುಷಿ ಆಗ್ತದೆ ಎಂಕಲ್ನ ಟೀಮ್. ಸೊ ಆಲ್ ದ ಬೆಸ್ಟ್ ಟು ಎವ್ರಿ ಒನ್ and to team V4 Kundar sir and Vineet. Thank you sir. I'm a fan yani ele bale and I'm big fan of him. All the best to all the team and V4. Thank you so much. Pranav, any few words about Lungi please? ಮಾತೆಲ್ಲ ವೆರಿ ಕೋಇನ್ಸಿಡೆಂಟ್ ಅರುಣ ನಮಕ ವಿನೀತ್ ಈ ನಮ್ಮ ಟೀಮ್ ಅಸೋಸಿಯೇಷನ್ ಅದು ನಮ್ಮ ಪಿಕ್ಚರ್ಲು ಉಲ್ಲೇರ್ ಬಂದು. ಸೊ ಐ ರಿಕ್ವೆಸ್ಟ್ ಆಲ್ ಆಫ್ ಯು ಆಲ್ ಟು ಕಮ್ ವಾಚ್ ಇಟ್. ಅವ್ರು ರಿಲೀಸ್ ಆನಾಗ ಹೋಪ್ಫುಲಿ ಅಕ್ಟೋಬರ್ ರಿಲೀಸ್ ಆವು. ಬಟ್ ಪ್ಲೀಸ್ ರಿಲೀಸ್ ಆನಾಗ ದಯಮಂತದೆ ನಿಖಿಲ್ ನಾ ಫ್ಯಾಮಿಲಿ ಜೊತೆ ಒಟ್ಟಿಗೆ ನಿಖಿಲ್ ಮಾತಾಡೋರು. ಸೊ ವಿಶಿಂಗ್ ಆಲ್ ದ ಟೀಮ್ಸ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಸೊ ಒನ್ ಆಫ್ ದ ಹ್ಯಾಂಡ್ಸಮ್ ಹೀರೋ ಆದ ನಮ್ಮ ಸ್ಯಾಂಡಲ್ವುಡ್ ಅರ್ಪಿದಯ್ ಬರ್ರೆ ಬಾರಿ ಶೋಕ್ ದ ಪರ್ಫಾರ್ಮೆನ್ಸ್ ಲ ಕೊಡ್ತಾರೆ. ವೆರಿ ಸಡಲ್ ಪರ್ಫಾರ್ಮೆನ್ಸ್ ಫ್ರಮ್ ಪ್ರಣವ್ ಹೆಗ್ಡೆ. ಸೊ ಎನಿವೇಸ್ ಆಲ್ ದ ಬೆಸ್ಟ್ ಆ್ಯಂಡ್ ನಮ್ಮ ಯಾನ್ಲ ಉಲ್ಲೆತ ಲುಂಗಿಡ ಈಗ ಒಂಚೂರು ಜಾಸ್ತಿ ಟೈಮ್ ದಿತ್ತು ಪನ್ಪನ್ ಅಂಚ. ಓಕೆ ಸರ್, ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಫಾರ್ ಟೀಮ್ ಲುಂಗಿ. ಆ್ಯಂಡ್ ಅಂಚೆನೆ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಸೀಸನ್ 2 ದ ಬ್ರ್ಯಾಂಡ್ ಓನರ್ ಮುಖೇಶ್ ಹೆಗ್ಡೆ. ಸೊ ಅರ್ನ ಟೀಮ್ ಒಟ್ಟಿಗೆ ಸೇರ್ದು ಕಾರ್ ಡೆಕೋರ್ ಹರಿಣಿ ಆದ ನನ್ನ ಪ್ರೀಮಿಯರ್ ಗೊಬ್ಬರ ಉಲ್ಲೇರ್. ಒನ್ಸ್ ಅಗೇನ್ ಚಪ್ಪಾಳೆ, ಕಂಗ್ರ್ಯಾಚುಲೇಷನ್ಸ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸರ್ಲ ಬಾರಿ ಮಲ್ಲ ಪಾತೆರ ಬಂಡೇರು. ಸೊ ಎಂಕುಲ್ ಟೀಮ್ ಓನರ್ಸ್ ಅತ್ತು ನಮ್ಮ ಆರ್ಟಿಸ್ಟ್ ನಕ್ಲ ಅಭಿಮಾನಿ ಇಲ್ಲ ಒಂದು ಬಂದು. ಸೊ ಒಂಜಿ ಹೃದಯ ತಟ್ಟು ನಂಚಿನ ಪಾತೆರ. ವೆಲ್ ಸೆಡ್ ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ನಮ್ಮ ನೆಕ್ಸ್ಟ್ ಟೀಮ್ ವೇದಿಕೆದ ಮಿತ್ತು ಬರೋದುಂಡು
ತೃಪ್ತಿ ಕಲಾವಿದರು. ಸೊ ಜೋರಾಯಿನ ಚಪ್ಪಾಳೆ ಬಡಿದು ಲೆಟ್ಸ್ ವೆಲ್ಕಮ್ ತೃಪ್ತಿ ಕಲಾವಿದರು ಟು ದ ಫ್ಲೋರ್. ಚಪ್ಪಾಳೆ ಮಾತಾ ಟೀಮ್ ದಾಗಲು ಜೋರಾಯಿನ ಚಪ್ಪಾಳೆ ಬರಡು. ವೆಲ್ ಥ್ಯಾಂಕ್ ಯು ಸೋ ಮಚ್. ಸೊ ಈ ಸತಿದ ಟೀಮ್ದಾಗ ಜರ್ಸಿ ಮತ್ತು ಭಾರಿ ಶೋಕ್ ಉಂಡು. ಸೊ ತೂನಾಗನೆ ಭಾರಿ ಖುಷಿ ಆಗೋದು ಮಾತಾ ಟೀಮ್ದಾಗಲೆಲ್ಲ ಲಾಸ್ಟ್ ಟೈಮ್ ಹಿಡಿದು ಏತೋ ಬೆಟರ್ ಉಂಡು. ಸೊ ವಿ ಆರ್ ಅಪ್ಡೇಟೆಡ್ ಇನ್ ಪನೋಲಿ. ಸೊ ಕ್ಯಾನ್ ವಿ ಹ್ಯಾವ್ ದ ಮೈಕ್ ಪ್ಲೀಸ್? ಸೊ ಕ್ಯಾಪ್ಟನ್ ಒಂಜಿ ರಡ್ಡು ಪಾತ್ರ ಪನೋಡು. ಸೊ ಲಾಸ್ಟ್ ಟೈಮ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಇಡಿತ್ತೇರು, ಫೇಸ್ ಆಫ್ ರೌಂಡ್ ಮುಟ ಇತ್ತೇರು. ಆ್ಯಂಡ್ ಈ ಸತಿ ಪ್ರೀಮಿಯರ್ ಡೈರೆಕ್ಟ್ಲಿ ಎಂಟ್ರಿ ಆತೇರು ಆಡಿಷನ್ ಕೊರ್ದು. ಸೊ ಕಂಗ್ರ್ಯಾಚುಲೇಷನ್ಸ್ ನಿಗ್ಲಿಗೆ ಈ ಸತಿಗ್ಲ. ಸೊ ದಾದ ಪನಿಯರ್ ಇಷ್ಟ ಮಲ್ಪವ್ರು ಎಂಗ್ಲು ಮಸ್ತ್ ಖುಷಿ ಆಗುಂಡು ತಮ್ಮ ಇಡೋಟ ವೈದ್ಯನ ಮಲ್ಲ ವಿಷಯ ಎಂಗ್ಲಿ ಪಂಡ ಈಗ ಪೂರ ಸಪೋರ್ಟ್ ಕೊಡ್ತೇನೆ ಆಗ್ಲಿ V4 ಚಾನಲ್ ತಗ್ಲಿ ಜಾಸ್ತಿ ಬರ್ತಾರೆ ಥ್ಯಾಂಕ್ ಯು ಸೋ ಮಚ್. ಎಸ್, ಸೊ ತೃಪ್ತಿ ಕಲಾವಿದರು ಖಂಡಿತವಾದ್ಲ ಅಕಲ್ನ ಕಾಮಿಡಿದ ಆ್ಯಕ್ಟೆಡ್ ಮಾತೆರೆಗ್ಲ ತೃಪ್ತಿ ಮಲ್ಪೇರು. ಸೊ ನೆತ್ತ ಬ್ರ್ಯಾಂಡ್ ಟೀಮ್ ಓನರ್ ಏರು. ಸೊ ಇತ್ತೆ ಅನಾವರಣ ಆಯರಂಡು ನಮ್ಮ ಟೀಮ್ ಓನರ್ ಏರಿನ್ ಬಂದು. ಸೊ ಒಂಚೂರು LED ವಾಲ್ಗೆ ಸ್ಪೇಸ್ ಕೊರ್ಲೆ. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ದ ಬ್ರ್ಯಾಂಡ್ ಓನರ್ ಆಫ್ ತೃಪ್ತಿ ಕಲಾವಿದರು. ಫ್ಲಾಂಟ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಅಂಡ್ ಕಾಸ್ಮೆಟಿಕ್ ಸರ್ಜರಿ ಸೆಂಟರ್, ಮಂಗಳೂರಿನ ಕಾಸ್ಮೆಟಿಕ್ ಜಗತ್ತಿನ ಒಂದು ಅದ್ಭುತ ಲೋಕ. ಸೌಂದರ್ಯ ಪ್ರಿಯರ ಒಂದು ಅಚ್ಚುಮೆಚ್ಚಿನ ಕೇಂದ್ರವಾಗಿರುವ ಫ್ಲಾಂಟ್ ವಿರೂಪತೆಯಿಂದ ವಿಚಲಿತಗೊಂಡ ದೇಹಕ್ಕೆ ಸೌಂದರ್ಯದ ಮುದ ನೀಡುವ ಚಿಕಿತ್ಸಾ ಕೇಂದ್ರ. ಈ ಸಂಸ್ಥೆಯ ಸ್ಥಾಪಕ ಹಾಗೂ ಮಾಲೀಕ ಕಾಸ್ಮೆಟಿಕ್ ಸರ್ಜರಿಯ ಹೆಸರಾಂತ ವೈದ್ಯ ಡಾಕ್ಟರ್ ಸತೀಶ್ ಚಂದ್ರ ಬಿಕೆ. ಡಾಕ್ಟರ್ ಸತೀಶ್ ಚಂದ್ರರು ಮಂಗಳೂರಿನ ಅಲೂಷಿಯಸ್ ಸಂಸ್ಥೆಯಲ್ಲಿ ಪ್ರೌಢಶಿಕ್ಷಣ ಮುಗಿಸಿ ನಂತರ ಹುಬ್ಬಳ್ಳಿಯಲ್ಲಿ ವೈದ್ಯಕೀಯ ಶಿಕ್ಷಣ, ಮೈಸೂರು ಹಾಗೂ ಮುಂಬೈಯಲ್ಲಿ ಪ್ಲಾಸ್ಟಿಕ್ ಸರ್ಜರಿ ಬಗೆಗೆ ಉನ್ನತ ಅಧ್ಯಯನ ನಡೆಸಿ MCH ಪದವಿ ಪಡೆದರು. ಉನ್ನತ ಪ್ಲಾಸ್ಟಿಕ್ ಸರ್ಜನ್ರಾಗಿ ಮಂಗಳೂರಿಗೆ ಮತ್ತೆ ವಾಪಸ್ಸಾದರು. 2008ರಿಂದ 2015ರವರೆಗೂ KS ಹೆಗ್ಡೆ ಆಸ್ಪತ್ರೆಯಲ್ಲಿ ಪ್ಲಾಸ್ಟಿಕ್ ಸರ್ಜನರಾಗಿ ಸೇವೆ ಸಲ್ಲಿಸುತ್ತಿದ್ದ ಅವರು ಮಂಗಳೂರಿನಲ್ಲಿ ಹೇರ್ ರಿಪ್ಲೇಸ್ಮೆಂಟ್ ಹಾಗೂ ಕಾಸ್ಮೆಟಿಕ್ ಸರ್ಜರಿಯ ಕೊರತೆಯನ್ನು ಕಂಡು 2012ರಲ್ಲಿ ಫ್ಲಾಂಟ್ ಸೆಂಟರ್ ಅನ್ನು ನಗರದ ಹೃದಯ ಭಾಗ ಬೆಂದೂರುವೆಲ್ನಲ್ಲಿ ಸ್ಥಾಪಿಸಿದರು. ಕೂದಲು ಕಸಿ, ಮುಖ, ಮೂಗು ಸೇರಿದಂತೆ ಪಂಚೇಂದ್ರಿಯಗಳ ಪ್ಲಾಸ್ಟಿಕ್ ಸರ್ಜರಿ, ಎಲ್ಲ ರೀತಿಯ ಬೊಜ್ಜು ಕರಗಿಸುವಿಕೆ, ಗಾಯದ ಗುರುತು, ಮುದ್ದಣ ಹಾಗೂ ಚರ್ಮದ ಕಲೆಗಳ ನಿವಾರಣೆಯಲ್ಲಿ ಫ್ಲಾಂಟ್ ಎತ್ತಿದ ಕೈ. ಓರ್ವ ಪ್ರತಿಭಾನ್ವಿತ ಬ್ಯಾಡ್ಮಿಂಟನ್ ಆಟಗಾರರು ಆಗಿರುವ ಡಾಕ್ಟರ್ ಸತೀಶ್ರ ಪ್ರೀತಿಯ ಮಡದೆ ಡಾಕ್ಟರ್ ಬಿಂದಿಯಾ ಸತೀಶ್. KS ಹೆಗ್ಡೆ ವಿದ್ಯಾಸಂಸ್ಥೆಯಲ್ಲಿ ಫಿಸಿಯಾಲಜಿ ವಿಭಾಗದ ಅಸೋಸಿಯೇಟ್ ಪ್ರೊಫೆಸರ್ ಆಗಿ 8 ವರ್ಷಗಳಿಂದ ಸೇವೆ ಸಲ್ಲಿಸುತ್ತಿದ್ದಾರೆ. 9ನೇ ತರಗತಿಯಲ್ಲಿ ಓದುತ್ತಿರುವ ಸಾನಿಯಾ, ಇನ್ನು UKG ಅಷ್ಟೇ ಹತ್ತಿರುವ ಮುದ್ದು ಮಗ ರೇಯಾನ್ಸ್. ಇದು ಡಾಕ್ಟರ್ ಸತೀಶ್ ಚಂದ್ರ ಬಿಕೆ ಅವರ ಸರಳ ಕುಟುಂಬ. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2ನಲ್ಲಿ ತೃಪ್ತಿ ಕಲಾವಿದರು ತಂಡದ ಮಾಲೀಕರಾಗಿ ನಮ್ಮ ಜೊತೆ ಭಾಗಿಯಾಗಿರುವ ಡಾಕ್ಟರ್ ಸತೀಶ್ ಚಂದ್ರ ಬಿಕೆ ಹಾಗೂ ಫ್ಲಾಂಟ್ ಹೇರ್ ಟ್ರಾನ್ಸ್ಪ್ಲಾಂಟ್ ಅಂಡ್ ಕಾಸ್ಮೆಟಿಕ್ ಸರ್ಜರಿ ಸೆಂಟರ್ಗೆ ಹೃತ್ಪೂರ್ವಕ ಅಭಿನಂದನೆಗಳು. All the best. All the best. Yes, ladies and gentlemen, put your hands together for Dr. Satish Chandra on the stage and his family, please. Joraina Chapale. ಸೊ ಕಾಸ್ಮೆಟಿಕ್ಸ್ ದ ಸರ್ಜನ್ ಆದುಲ್ಲೆ ಈ ಸತಿ. ಆ್ಯಂಡ್ ನಮಗೆ ಭಾರಿ ಖುಷಿ ಆಗೊಂದುಂಡು. ಈಸ್ ಆಲ್ಸೋ ಬ್ರ್ಯಾಂಡ್ ಟೀಮ್ ಓನರ್ ಫಾರ್ ತೃಪ್ತಿ ಕಲಾವಿದರು. ಸೊ ಅರೆಗೊಂಜಿ ಪೂರ್ಪ ಕೊಡ್ದು ಭಾರಿ ಅಂಗುಲ್ ಮೋಕೆಡೆ ಎತ್ಕೊಳೋದಿಲ್ಲ. ಹಾರ್ಟ್ಲಿ ವೆಲ್ಕಮ್ ಫಾರ್ ದ ಲೋಗೋ ಲಾಂಚ್ and the team launch. And now it's time for the logo launch of the team. So Satish Chandra and Mrs. Satish Chandra together. Yeah. Chapale. Yes, we have Flaunt Trupti Kalavider. So Chapale Barli once again for the new team formation here, that is Flaunt Trupti Kalavider. So ಈ ಪೊರ್ತುಡು ಸರ್ ಒಂದು ಎರಡು ಪಾತ್ರ ನೋಡು. ಹಲೋ, ನಮಸ್ಕಾರ. ಲಾಸ್ಟ್ ಇಯರ್ ನನಗೊಂದು ಆ್ಯಡ್ ಬೇಕಿತ್ತು, ಅವ್ರ ಹತ್ರ V4 ಅವ್ರ ಹತ್ರ ಕೇಳಿದೆ. ನಮ್ಮ ವಿನೀಶ್ ಎಲ್ಲಿದ್ದಾರೆ? ವಿನೀಶ್
ಆಲ್ವೇಸ್ ಸ್ಮೈಲಿಂಗ್. ಬರ್ತಾರೆ ಹೀಗೆ ಬಂದುಬಿಟ್ಟು ನಮಸ್ಕಾರ ನಮಸ್ಕಾರ ಬಗ್ಬೇಕು. ನಮಗೆ ನಮ್ಮಂಥವರೇ ಬೇಕು, ಅಂದರೆ ಹೀಗಿರೋರೇ ಬೇಕು, ಅಹಂಕಾರ ಇಲ್ಲ. ಅದಕ್ಕೆ ನನಗೆ V4 ಆಲ್ವೇಸ್ ಹತ್ತಿರ. ನಮಸ್ಕಾರ ಸರ್. ಆಮೇಲೆ ವಿಡಿಯೋ ಮಾಡಿಕೊಟ್ರು, ಆಮೇಲೆ ಅದೆಲ್ಲ ಅಡ್ವರ್ಟೈಸ್ಮೆಂಟ್ ಬಂತು, ಮುಂದೆ ಮುಂದೆ ಬಂದ್ವಿ ನಾವು. ಈ ವರ್ಷ ಕೇಳಿದರು ನಮ್ಮದೊಂದು ಟೀಮ್ ಓನರ್ ಆಗಬೇಕು. ಏನದು ಟೀಮ್ ಓನರ್? ಕ್ರಿಕೆಟ್ ಇಲ್ಲ, ನಾನು ಬ್ಯಾಡ್ಮಿಂಟನ್ ಆಡ್ತೇನೆ. ಅದಕ್ಕೆ ಹೇಳಿದರು ಒಂದು ಪ್ರೀಮಿಯರ್ ಲೀಗಿಗೆ ಲಾಸ್ಟ್ ಟೈಮ್ ಇದೆಯಲ್ಲ, ಅದೇ ಥರ ಈ ವರ್ಷನೂ ಮಾಡಲಿಕ್ಕಿದೆ, ನೀವು ಓನರ್ ಆಗಬೇಕು ಅಂತ. ಭಾಳ ಸಂತೋಷವಾಗಿ ನಮಗೊಂದು ಅವಕಾಶ ಕೊಟ್ಟದಕ್ಕೆ, ಡಾಕ್ಟ್ರಾಗಿ ನಾನೇ ಫಸ್ಟ್ ಅನ್ಸುತ್ತೆ ಇದಕ್ಕೆ ಒಂದು. ಸೊ ಇದಕ್ಕೆ ನನಗೆ ಅವಕಾಶ ಕೊಟ್ಟಂಥ V4 ಚಾನೆಲ್ ಅವರಿಗೂ ನಮಸ್ಕಾರ. ಒಂದೊಂದು ಲಾಸ್ಟ್ ಟೈಮ್ ನಾವು ಒಂದು ಕೆಲವು ಮಕ್ಕಳಿರುವಾಗ ಒಂದು ಇದು ನೋಡಬೇಕಂದ್ರೆ ಯಕ್ಷಗಾನ ನೋಡ್ಲಿಕ್ಕೆ ಹೋಗ್ತಿದ್ವಿ ಸಣ್ಣ ಮಕ್ಕಳಿದ್ದಾಗ. ಈಗ ಯಕ್ಷಗಾನ ಕಮ್ಮಿ ಆಗಿದೆ. ನಾವು ಬೆಳಿಗ್ಗೆ 5 ಗಂಟೆಗೆ 6 ಗಂಟೆವರೆಗೆ ಕಾಯ್ತಾ ಇರ್ತಿದ್ವಿ. ಯಾಕೆ ಗೊತ್ತಾ? ಆ ಟೈಮಲ್ಲೇ ನಮಗೆ ಈ ಜೋಕರ್ನವರೆಲ್ಲ ಬರೋ, ಜೋಕ್ ಅಂದರೆ ಹಾಸ್ಯ ನಟಗಳು ಬರೋದು, ಅದಕ್ಕೋಸ್ಕರ ಕೂತ್ಕೊಂಡು ಕಾಯ್ತಾ ಇರ್ತಿದ್ದೆ. ಈಗ ಅದೇ ಒಂದು ಯಾವಾಗಲೂ ನಮಗೆ ಟಿ ವಿ ಮುಂದೆ ಸಿಗುತ್ತದೆ. ಅದಕ್ಕೋಸ್ಕರ ಈ ರೀತಿಯ ಹಾಸ್ಯ ನಮಗೆ ಭಾಳ ಇಂಪಾರ್ಟೆಂಟು. ಅದಕ್ಕೋಸ್ಕರ ಈ ಥರ ಒಂದು ಆರ್ಗನೈಸ್ ಮಾಡಿದ್ದಕ್ಕೆ ತುಂಬ ಸಂತೋಷ. ಎಸ್ ಮೇಡಮ್. Vinish and V4U, and I've always been a fan of comedy, especially Tulu comedy, and let the best team win. Let our team win. And all the best to all the... That was really wonderful, ma'am. Thank you so much. So all the best to Dr. Satish Chandra and Mrs. Dr. Satish Chandra, and congratulations for can we have the team photo please together? Thank you and congratulations, all the best. Thank you so much. So Dumbuda team, the next prestigious team of Comedy Premier League Season 2 is Vishnu Kalavidar. So Joraina Chapale Bodudu, let's welcome Vishnu Kalavidar on stage please. ಥ್ಯಾಂಕ್ ಯು ಸೋ ಮಚ್ ವಿಷ್ಣು ಕಲಾವಿದರ್. ಸೊ ಟೀಮ್ ಕ್ಯಾಪ್ಟನ್ ಬಾರಿ ಅಂಕಲ್ ಬಾರಿ ಮೋಕೆಡ್ ಎತ್ಕೊನೊಂದಿಲ್ಲ ನಿಕ್ಲೇನು ಮಾತೇರಲ್ಲ. ಸೊ ಟೀಮ್ ಕ್ಯಾಪ್ಟನ್ ಈ ಪೊರ್ತು ರಡ್ಡು ಪಾತೆರಡು ಮಾತೆರ್ಲ ಪಾತೆರನೇ ಕಾತೊಂದು ಪೇರು ಸೇರಿದಿನ ಮಾತ ಕಲಾ ಪ್ರೋತ್ಸಾಹಕರಿಗಳ ಕಲಾ ಅಭಿಮಾನಿಗಳ ಕಲಾವಿದರಿಗಳ ಸೊಲ್ಮೆ ಸಂದ ಒಂದು ಈ ವೇದಿಕೆಯ ಅವಕಾಶ ಕೊನ್ನ ನಾನು ದುಂಬಕಲ ಅವಕಾಶನು ಕಾತೊಂದು ಇಪ್ಪನ V4 ಚಾನಲ್ದ ಮಾತೆರಕಲ ಅಭಿನಂದನೆ ಸಲ್ಲಿಸೋದು ಮಸ್ತ್ ಖುಷಿತ್. ಈ ವೇದಿಕೆ ವೈದ ಕರಿಸರ್ತಿಲ ಬತ್ತಿತ್ತ ಫ್ಯೂಸಲ್ ಬ್ರಹ್ಮಡು ಇದಾಗ್ಬೋದು ಡೈರೆಕ್ಟ್ ಅದು ಲಕ್ಷ್ಮಣ್ ಸರ್ ಎಂಕ್ಲೆ ಒಂದು ಅವಕಾಶ ಕೊಡ್ತಾರೆ. ಆ ಅವಕಾಶ ಸದುಪಯೋಗ ಪಡಿಸೋಡು ಬಂದು ಎಂಕ್ಲ ಆಸೆ ಉಂಡು. ಖಂಡಿತ ಸರ್. ಆಸೆ ಮಾತ್ರ ಕಲಾಭಿಮಾನಿಗಳು ಪ್ರೋತ್ಸಾಹ ಕೊಡು ಬಂದು ವಿನಿಸ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಖಂಡಿತವಾದ್ಲ. ಆ್ಯಂಡ್ ಇತ್ತೆ ನಮ್ಮ ವಿಷ್ಣು ಕಲಾವಿದರ್ದ ಬ್ರ್ಯಾಂಡ್ ಟೀಮ್ ಓನರ್ ಏನ್ ಬಂತೂಕ. ಸೊ ಕ್ಯಾನ್ ವಿ ಹ್ಯಾವ್ ದ VT ಫಾರ್ ದ ಬ್ರ್ಯಾಂಡ್ ಓನರ್ ಆಫ್ ವಿಷ್ಣು ಕಲಾವಿದರ್? UM ಮೋಟರ್ ಬೈಕ್ ಕಠಿಣ ದಾರಿಯಲ್ಲಿ ಸಾಗಬಲ್ಲ ಮೋಟರ್ ಬೈಕ್ಗಳಲ್ಲಿ USA ನಿರ್ಮಿತ UM ಬೈಕ್ ಜಾಗತಿಕ ಮಟ್ಟದ ಅಗ್ರ ಶ್ರೇಯಾಂಕದ ಬೈಕ್. 2000ನೇ ಇಸ್ವಿಯಲ್ಲಿ ಅಮೆರಿಕದ ಬೀದಿಗಳಲ್ಲಿ ಚಿರತೆಯ ಓಟ ಆರಂಭಿಸಿದ UM ಇಂದು ಜಗತ್ತಿನ ಎಲ್ಲಾ ದೇಶದ ರಸ್ತೆಗಳಲ್ಲಿ ಸಂಚಾರ ನಡೆಸುತ್ತದೆ. ಹಾಗಂತ UM ಅತ್ಯುತ್ತಮ ರಸ್ತೆಯಲ್ಲಷ್ಟೇ ಓಡಲು ತಯಾರಿಸಿದ ಬೈಕ್ ಅಲ್ಲ, ಬದಲಿಗೆ ಬೆಟ್ಟಗುಡ್ಡ ಅಡ್ಡಾದಿಡ್ಡಿ ರಸ್ತೆಯಲ್ಲಿ ಸಮರ್ಥವಾಗಿ ನಿಭಾಯಿಸಬಲ್ಲ ಅತ್ಯಂತ ಶಕ್ತಿವಂತ ಮೋಟಾರು ರ್ಯಾಲಿಗಳಲ್ಲಿ ಅತ್ಯುತ್ತಮ ಪ್ರದರ್ಶನ ತೋರುತ್ತಿದ್ದ UM ಜಾಗತಿಕ ಬೈಕ್ ಪ್ರಿಯರ ಮೆಚ್ಚಿನ ಬೈಕ್ ಆಗಿ ಬೆಳಕಿಗೆ ಬಂತು. ಕ್ರಮೇಣ ಭಾರತದ ಬೈಕ್ ರೈಡರ್ಸ್ಗಳು UMನ ಗುಣಮಟ್ಟಕ್ಕೆ ಮಾರು ಹೋದರು. ಅದರ ಪರಿಣಾಮ ಭಾರತದಲ್ಲಿ UML ಅಸ್ತಿತ್ವಕ್ಕೆ ಬಂತು. UM ಜೊತೆಗೆ ಭಾರತದ ಲೋಹಿಯಾ ಜೊತೆಗೂಡಿ ವಿದೇಶಿ ಗುಣಮಟ್ಟದ ಸ್ವದೇಶಿ ಬೈಕ್ ಭಾರತದ ಬೀದಿಗಳಲ್ಲೂ ಓಡಲಾರಂಭಿಸಿತು. ದೇಶದ ಪ್ರಮುಖ ನಗರಗಳಲ್ಲಷ್ಟೇ ತನ್ನ ಡೀಲರ್ಗಳನ್ನು ಹೊಂದಿದ್ದ UML ಇದೀಗ ಮಂಗಳೂರಿಗೂ ಕಾಲಿರಿಸಿದೆ.
2017 ಡಿಸೆಂಬರ್ 5ರಂದು ಮಂಗಳೂರಿನ ಪಡೀಲ್ ಕಣ್ಣೂರು ಚೆಕ್ ಪೋಸ್ಟ್ ಬಳಿಯಲ್ಲಿ UML ಶೋರೂಮ್ ಕಾರ್ಯಾರಂಭ ಮಾಡಿದೆ. ಅಂದಹಾಗೆ ಮಂಗಳೂರಿನಂಥ ನಗರದಲ್ಲೂ UM ಫ್ರಾಂಚೈಸಿ ಇದೆಯಾ ಅಂತ ಹುಬ್ಬೇರಿಸಿದವರೂ ಇದ್ದಾರೆ. ಇದಕ್ಕೆ ಮುಖ್ಯ ಕಾರಣ UMನ ಮೋಹಕ್ಕೆ ಬಿದ್ದ ಬೈಕ್ ಪ್ರೇಮಿ ನಿಹಾಲ್ ಜಾಯ್ ಪರಕಲ್. Take the road on straight down the hill. Well, the devil is dealing with your soul. ಒಬ್ಬ ಪರಿಣತ ಬೈಕ್ ರೈಡರ್ ಆಗಿದ್ದ ನಿಹಾಲ್ ಜಾಯ್ UM ರೈಡಿಂಗ್ಗೆ ಮಾರು ಹೋಗಿ ತಾನೇ ಇದರ ಫ್ರಾಂಚೈಸಿಯನ್ನು ಆರಂಭಿಸಿದ್ದಾರೆ. ಕೇವಲ 1.5 ವರ್ಷದ ಅವಧಿಯಲ್ಲಿ ನಿರೀಕ್ಷೆಗೂ ಮೀರಿದ ಸಾಧನೆಗೈದ ಸಂತೃಪ್ತಿ ನಿಹಾಲ್ ಅವರದು. UM ಬೈಕ್ ಫ್ರಾಂಚೈಸಿ ಓನರ್ ನಿಹಾಲ್ ಜಾಯ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ವಿಷ್ಣು ಕಲಾವಿದರು ತಂಡದ ಮಾಲೀಕರಾಗಿದ್ದಾರೆ. ಅಭಿನಂದನೆಗಳು ನಿಹಾಲ್ ಜಾಯ್ ಅವರಿಗೆ UM ಬೈಕ್ಗೆ. ಓಕೆ, ಸೊ ನಿಹಾಲ್ ಜಾಯ್ ಪರ್ಕಲ್ ಆ ರಿಜ್ಜೆ ರಿಪೋರ್ಟ್ ಬಟ್ ಆನ್ ಬಿಹಾಫ್ ಆಫ್ ನಿಹಾಲ್ ಜಾಯ್ ಪರ್ಕಲ್ ನಮ್ಮೊಟ್ಟಿಗೆ ಯತೀಶ್ ಬೈ ಕಂಪಾಡಿ ಅಂಚೆನೆ ಅಜಿತ್ ಹೆಗಡೆ ವೇದಿಕೆದ ಮಿತ್ತು ಬರ್ಪೇರು. ನಮ್ಮ ಟೀಮ್ ಲಾಂಚ್ ಅಂಚೆನೆ ಲೋಗೋ ಲಾಂಚ್ ಮಲ್ಪೇರು. ಒಂದು ಜೋರಾಯಿನ ಚಪ್ಪಾಳೆ ಪ್ಲೀಸ್, ಜೋರಾಯಿನ ಚಪ್ಪಾಳೆ ಪ್ಲೀಸ್. ಹೇಮಂತ್ ಬರೋಡು ಸರ್ ವೇದಿಕೆ. Yatish Baigampadi, CEO, Panambur Beach, and Anchana Ajit Hegde, Senior Government Officer. So on behalf of Nihal Joy Parkal, they'll be launching the team. They'll be launching the team logo together. So Vishnu Kalavider will be UM Vishnu Kalavider. So Joraina Chapale, the officially team launch of UM Vishnu Kalavider. Nanna nikle UM Vishnu Kalavider anta leppunu. Okay, the team logo is launched. Thank you so much. Thank you, all the best. UM Vishnu Kalavider on the Dumbuda performance, bari shok the performance korle premier namala expect maltundalla. Thank you so much. ಎಸ್, ಸೊ ಇತ್ತೆ ಒಂಜಿ ಎಲ್ಲಿಯ ಬ್ರೇಕ್ ದೆತ್ತೊಂದುಲ್ಲ ಬಿಕಾಸ್ ಒಂಜಿ VT ಪ್ಲೇಯರ್ ಉಂಡು ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ. ದಯಪಂಡ ತುಳು ಸಾಹಿತ್ಯ ಅಕಾಡೆಮಿ ಈ ಪೊರ್ತುಡು ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದೊಟ್ಟಿಗೆ ಟೈಅಪ್ ಆದ. ಸೊ ಪದರಾಡು ಶಾಲೆದ ಜೋಕುಲೆಗೆ ಒಂಜೊಂಜಿ ಟೀಮ್ ಪರ್ಫಾರ್ಮೆನ್ಸ್ ಕೊರ್ರೆ ಉಂಡು ಈ ಪೊರ್ತುಡು. ಸೊ ಅದಕ್ಕೋಸ್ಕರ ಬಾರಿ ಮಲ್ಲ ಜವಾಬ್ದಾರಿ V4 ನ್ಯೂಸು ಕೊಡ್ತೇರು. ಸೊ ಈ ಪೊರ್ತುಡು ಕ್ಯಾನ್ ವಿ ಹ್ಯಾವ್ ದ VT ಆಫ್ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ಲೀಸ್. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಹಯೋಗದ ಜೂನಿಯರ್ ತಂಡದ ಪ್ರದರ್ಶನ ಈ ಬಾರಿಯ ಸ್ಪೆಷಲ್. ಇದಕ್ಕಾಗಿ ಈಗಾಗಲೇ ತುಳುನಾಡಿನ 12 ಶಾಲೆಗಳನ್ನು ಆಯ್ಕೆ ಮಾಡಲಾಗಿದೆ. ಶಾಲಾ ವಿದ್ಯಾರ್ಥಿಗಳಿಗೆ 10 ನಿಮಿಷಗಳ ಅವಧಿಯ ಒಂದು ಪ್ರಹಸನ ತರಬೇತಿಗೊಳಿಸಿ ಪ್ರತಿ ಪ್ರೀಮಿಯರ್ ಶೋನಲ್ಲಿ ಒಂದು ಶಾಲಾ ತಂಡದ ಪ್ರದರ್ಶನ ಆಯೋಜಿಸಲಾಗುತ್ತದೆ. ಸುಲಲಿತ ಭಾಷೆ ಸಂಭಾಷಣೆಗಳನ್ನು ಹೊಂದಿರುವ ಮಕ್ಕಳ ಈ ಪ್ರದರ್ಶನವು ಕೇವಲ ಹಾಸ್ಯ ಪ್ರಹಸನಗಳಿಗೆ ಸೀಮಿತಗೊಳ್ಳದೆ ಆರೋಗ್ಯಕರ ವಿಚಾರಗಳನ್ನು ಒಳಗೊಂಡಿರುವ ಬೋಧಪ್ರದ ಕಥಾನಕವಾಗಿರುತ್ತದೆ. ಸಾಮಾಜಿಕ ಚಿಕಿತ್ಸಕ ಭಾವನಾತ್ಮಕ ಸಂದೇಶಗಳೊಂದಿಗೆ ಮಕ್ಕಳ ಮನೋಜ್ಞ ಅಭಿನಯಕ್ಕೆ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಸಾಕ್ಷಿಯಾಗಲಿದೆ. ಶಾಲಾ ಮಕ್ಕಳಲ್ಲಿ ತುಳು ರಂಗಭೂಮಿಯ ಚಟುವಟಿಕೆಗಳನ್ನು ಪ್ರೋತ್ಸಾಹಿಸುವ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಪ್ರಯತ್ನದ ಭಾಗವಾಗಿ ಈ ಕಾರ್ಯಕ್ರಮ ಸಾಕಾರಗೊಂಡಿದೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಮಾನ್ಯ ಅಧ್ಯಕ್ಷರಾದ AC ಭಂಡಾರಿಯವರು, ರಿಜಿಸ್ಟ್ರಾರ್ ಚಂದ್ರಾಸ್ ರೈ ಹಾಗೂ ಎಲ್ಲ ಸದಸ್ಯರಿಗೂ V4 ನ್ಯೂಸ್ ಆಭಾರಿಯಾಗಿದೆ. ಎಸ್, ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಕಿಡ್ಸ್ ಉಲ್ಲೇರ್ ಪರ್ಫಾರ್ಮೆನ್ಸ್ ಕೊರ್ಪುನಾಕುಲ್ ದಯಮಲ್ತದು ವೇದಿಕೆದ ಮಿತ್ತು ಬರೋಡು ವಿನಂತಿ ಮಲ್ತದಲ್ಲ ಮಾತ ಜೋಕುಲ್ ದಯಮಲ್ತದು ವೇದಿಕೆದ ಮಿತ್ತು ಬರೋಡು. ನನ್ನದ ದುಂಬುದ ತುಳು ಕಾಮಿಡಿ ಸ್ಟಾರ್ಸ್ ವೇದಿಕೆದ ಮಿತ್ತು ತುಳು ಆಕ್ಟರ್ಸ್. ಇಟ್ಸ್ ಅ ಗ್ರೇಟ್ ಥಿಂಗ್. ದಾಯಗನ್ ಪನ್ನಗ ನಮ್ಮ ಕಾಮಿಡಿ ದೊಟ್ಟಿಗೆ ನಮ್ಮ ದುಮ್ಮುದ ಪೀಳಿಗೆ
ತುಳು ಪಾತೆರ್ನು ಪಂಡನೆ ಸ್ಟ್ಯಾಂಡರ್ಡ್ ಕಮ್ಮಿ ಇಂದು ಜೋಕುಲೆನ್ನು ಹೋಯ್ತದ ಕಾಲಾಡು ಒಲ್ಲ ಕಾಲೇಜ್ ಆವಡು ಶಾಲೆಡ್ ಆವಡು ಅಂಚಿನೇಟ್ ನಮ್ಮ ತುಳು ಪಾತೆರ್ನ ಅಕುಲ್ ಮಸ್ತ್ ಲೋಕಲ್ ಇಂಗ್ಲೀಷ್ ಪಾತೆರಿಯಡ ಅಕುಲ್ ಸೂಪರ್ ಅಕುಲ್ ಸ್ಟ್ಯಾಂಡರ್ಡ್ ಓಕೆ ದಾಯಗನ್ ಬಂದಾಗ ಲ್ಯಾಂಗ್ವೇಜ್ ಮಿತ್ತು ನಮ್ಮ ಡಿವೈಡ್ ಮಲ್ಬೇರು ಸೊ ಅದಕ್ಕೋಸ್ಕರ ನನ್ನ ದುಂಬುದ ಪೀಳಿಗೆಗೆ ಅಂಚನೆ ದುಂಬುದ ಅಕ್ಲೆಗ್ಲ ಈ ತುಳು ಪನ್ಪಿನ ಒಂಜಿ ಆರ್ಟ್ ಐಡ್ದ ಹತ್ರ ಏತೋ ರೆಕಗ್ನಿಷನ್ ಉಂಡು ಸೊ ಅದಕ್ಕೋಸ್ಕರ ಒಂಜಿ ಬಾರಿ ಎಡ್ಡೆ ಸ್ಟೆಪ್ ನನ್ನ ಫ್ಯೂಚರ್ಗೆ ತುಳು ತಕುಲ್ ಸೊ ಆಲ್ರೆಡಿ ಆ್ಯಕ್ಟರ್ಸ್ ಮಾತ್ರ ರೆಡಿ ಒಂಜಿ ಗಟ್ಟಿದ ರೆಡಿ ಬರಡತ್ತ ಒಂಜಿ ಗಟ್ಟಿ ಆರ್ ಯು ಆಲ್ ರೆಡಿ ಫಾರ್ ಆಕ್ಟಿಂಗ್ ಓ ಸೂಪರ್ ನಮ್ಮ ಟೀಮ್ಲ ಒಂಜಿ ಜೋರಾಯಿನ ಗಟ್ಟಿದ ಚಪ್ಪಾಳೆ ಫಾರ್ ದ ಟೀಮ್ ನನ್ನ ದುಂಬು ಒಂಜಿ ಶೋಕದ ಪರ್ಫಾರ್ಮೆನ್ಸ್ ನಿಕಲ್ ಕೊರೋಡು ಎಂಕುಲ್ ಮಾತ ಈತ ಜನ ಉಲ್ಲೇರು ಈತ ಟೀಮ್ ದಕ್ಲು ಉಲ್ಲೇರು ಈತ ಸ್ಟಾರ್ ನಕ್ಲು ಉಲ್ಲೇರು ನಿಕಲ್ ರೆಕಗ್ನೈಸ್ ಆಪಿನ ಚಾನ್ಸ್ ಉಂಟು ಮಸ್ತ್ ಆ್ಯಕ್ಟರ್ಸ್ ಡೈರೆಕ್ಟರ್ಸ್ ಪ್ರೊಡ್ಯೂಸರ್ಸ್ ಮತ್ತು ಒಪ್ಪೇರು ಸೊ ನೆಕ್ಸ್ಟ್ ಲೆವೆಲ್ಗೆ ನಿಕ್ಲೆ ಪೋಪಿನ ಅಂಚಿನ ಚಾನ್ಸ್ ಉಂಟು ಈ ಚಾನಲ್ ಹತ್ತು ಈ ಚಾನಲ್ ಹಿಡಿದಿಲ್ಲ ಮಲ್ಲ ಚಾನಲ್ ಪೋಪಿನ ಅಂಚಿನ ಒಂದು ಅವಕಾಶ ಎಲ್ಲ ನಿಕ್ಲೆಗೆ ಉಂಟು ಓಕೆ ಸೊ ವಿಶಿಂಗ್ ಯು ಆಲ್ ದ ಬೆಸ್ಟ್ ಮಹೇಶಣ್ಣ ಆಲ್ ದ ಬೆಸ್ಟ್ ಜೋಕ್ಲೆಗೆ ಎಡ್ಡೆ ಟ್ರೈನ್ ಮಲ್ಪ್ಲೆ ಆ್ಯಂಡ್ ತುಳು ಸಾಹಿತ್ಯ ಅಕಾಡೆಮಿ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಒಂಜಿ ಮಲ್ಲ ಬೇಲೆನೆ V4 ಕೊಡ್ತಾರೆ ಖಂಡಿತವಾದಲ್ಲ ಪೊರ್ಲು ಮಲ್ಪು ಅನ್ಪಂದು ಈ ಪೊರ್ತು MD ನ ಪರವಾದ ಯಾನ್ ಪನ್ನೋದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಚಪ್ಪಾಳೆ ಥ್ಯಾಂಕ್ ಯು ಸೋ ಮಚ್ ಯಾ V4 ಚಾನಲ್ದ ಸಹಯೋಗಗಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟು ಸೇರಿಗೇಡು ಇನಿ ಒಂದು ಎಡ್ಡೆ ಕೆಲಸ ಶುರುವಾತಡು ನಮ್ಮ ಜೋಕ್ಲೇನು ರಾಜ್ಯ ಮಟ್ಟಡು ರಾಷ್ಟ್ರ ಮಟ್ಟಡು ಅಕ್ಕಲ ಪ್ರತಿಭೆನು ಅನಾವರಣ ಮಲ್ಪನ ಮಲ್ಲ ಕೆಲಸ ಇನಿ V4 ಚಾನಲ್ ಮಲ್ತೊಂದುಂಡು ನಮ್ಮ ಜೋಕ್ಲು ದುಂಬಾಗ ಮಲ್ಲ ಕಲಾವಿದರಾದ ಎಡ್ಡೆ ಕಲಾವಿದರಾದ ಪ್ರಬುದ್ಧ ಕಲಾವಿದರಾದ ಈ ಊರ್ಡತ್ತು ರಾಜ್ಯ ಮಟ್ಟಡು ರಾಷ್ಟ್ರ ಮಟ್ಟಡು ಅಕ್ಕಲ ಪ್ರತಿಭೆ ಬರೋಡು ಅಕ್ಕಲು ಎಡ್ಡೆಡ್ಡೆ ಕಲಾವಿದರಾದ ಮಿಂಚೋಡು ನಮ್ಮ ಊರಿಗೂ ಈ ರಾಜ್ಯಗೂ ಕೀರ್ತಿ ಕನ್ನಡ ಪನ್ಪಿನ ಮಲ್ಲ ಉದ್ದೇಶಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ V4 ಚಾನಲ್ ಮೊಕ್ಕಲ ಸಹಯೋಗಗಳು ಎಡ್ಡೆ ಕೆಲಸ ಆತರು ನಿಕ್ಕಲ ಬೆಂಬಲ ನಿಕ್ಕಲ ಆಶೀರ್ವಾದ ಈ ಜೋಕ್ಲೆ ಬೋಡೊಂದು ಈ ಸಂದರ್ಭದಲ್ಲಿ ಕೇನದು ಯಾನ್ ಈ ಜೋಕ್ಲೆಗೆ ಶುಭ ಹಾರೈಸೊಂದುಲ್ಲ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಬಾಯ್ ಸಿ ಯು ಇನ್ ದ ಪ್ರೀಮಿಯರ್ಸ್ ಬಾಯ್ ಯಾ ಸೊ ವೆಲ್ ಇತ್ತೆದ ಟೀಮ್ ವೇದಿಕೆದ ಮಿತ್ತು ಬರೋದುಲ್ಲೇರು ಸೊ ಒನ್ ಆ್ಯಂಡ್ ಓನ್ಲಿ ಟೀಮ್ ದ್ಯಾಟ್ ಈಸ್ ರಾಜಶ್ರೀ ಟೀಮ್ ಸೊ ರಾಜಶ್ರೀ ಟೀಮ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೋದಿಲ್ಲ ರಾಜೇರ್ಲಕ ಬರೋಡು ರಾಜಶ್ರೀದ ಟೀಮ್ ಜೋರಾಯಿನ ಚಪ್ಪಾಳೆ ಫಾರ್ ರಾಜಶ್ರೀ ವೆಲ್ ರಾಜಶ್ರೀ ರಾಜರ್ನ ಕಳೆ ಎತ್ತಿನ ಒಂಜಿ ಟೀಮ್ ರಾಜಶ್ರೀ ಇಂದು ಪನೊಲಿ ಆ್ಯಂಡ್ ವೆಲ್ ನಮ್ಮ ಟೀಮ್ ಕ್ಯಾಪ್ಟನ್ ಒಂಜಿ ರಡ್ಡು ಪಾತೆರ ಒಂದು ವಿನಂತಿ ಮಲ್ತೊಂದಿಲ್ಲ ಮಾತಾಡಲ್ಲ ನಮಸ್ಕಾರ ಫಸ್ಟ್ ಆಫ್ ಆಲ್ ಎಂಕ್ಲು V4 ನ್ಯೂಸ್ ಚಾನಲ್ದಾಗ್ಲಿಗೆ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ಸೊ ವಿಜಯ್ ವಿನೀತ್ ಅನ್ನೋಲ್ಲೇರು ನಮ್ಮ ಮಾತ ಎಂಗ್ಲಡ್ದು ಜಾಸ್ತಿ ತೆಲಿಪವರಾರು ತಗೊಂಡ ನಮ್ಮ V4 ನ್ಯೂಸ್ ತೂನಾನೆ ಗೊತ್ತಾಪುಂಡು ಕಲಾವಿದರ ಜಾಸ್ತಿ ಮೇರೆ ತೆಲಿಪೊಂದು ಉಪ್ಪೇರು ಮಸ್ತ್ ಖುಷಿತ ವಿಷಯ ಅವಲ್ಲ ಬೊಕ್ಕ ಲಕ್ಷ್ಮಣ್ ಸರ್ ಏಪಲ ಸಪೋರ್ಟ್ ಮಾಡ್ಪೇರು ಎಂಕಲ್ ಲಾಸ್ಟ್ ಟೈಮ್ ಸೀಸನ್ 1 ಬತ್ತಿತ್ತ ಬಟ್ ಮೆಗಾ ಆಡಿಷನ್ ಇತ್ತು ಆ ಟೈಮ್ ಒಟ್ಟು ಎಂಕಲ್ ಬತ್ತಜ ಎಂಕ್ಲಿಗೆ ಕಾಲ್ಪ ಬತ್ತಿತ್ತು ಆ ಟೈಮ್ ಒಟ್ಟು ಎಂಕಲ್ ಆರ್ಟಿಸ್ಟ್ ನಕ್ಲು ಒಂಜಿ ರಡ್ಡು ಜನ ಇಜ್ಜಂದು ಎಂಕಲ್ ಬತ್ತಜ ಐದು ಬೊಕ್ಕ ನೆಕ್ಸ್ಟ್ ಮಾನಿಕ್ ಬ್ರೋ ಎಂಕ್ಲಿಗೆ ಏಪಲ ಸಪೋರ್ಟ್ ಬಂದು ಸೀಸನ್ 2 ಉಂಡು ಬಲೆ ಬಂದು ಬತ್ತ ಸೊ ಎಂಕ್ಲು ಸೆಲೆಕ್ಟ್ ಆಯ ಮಸ್ತ್ ಥ್ಯಾಂಕ್ಸ್ V4 ನ್ಯೂಸ್ ದಕ್ಲಿಗೆ ಖಂಡಿತವಾದಲ್ಲ ಎಂಕ್ಲಿಗೆ ಮುಲ್ಪ ಕಾಂಪಿಟೇಷನ್ ಆಪಿನ ಜಾಸ್ತಿ ಖುಷಿದಾದ ಮನ್ನಗ ಮಲ್ಲ ಕಲಾವಿದರನೊಟ್ಟಿಗೆ ಎಂಕಲ್ಲ ಉಲ್ಲ ಪಂಡ್ರೆ ಮಸ್ತ್ ಖುಷಿ ಆಪುಂಡು ಸೊ ಮಾತೆರ್ಲ ಒಂಜೆ ನಮ್ಮ ಸೊ ನಾನು ನಿಕ್ಲೇನು ಖಂಡಿತವಾದಲ್ಲ ಎಂಕಲ್ಲ ತೆಲಿಪವ ಥ್ಯಾಂಕ್ ಯು ಸೋ ಮಚ್ ದ ಕ್ಯಾಪ್ಟನ್ ಆಫ್ ರಾಜಶ್ರೀ ಟೀಮ್ ಸೊ ಇತ್ತೆ ನಮ್ಮ ರಾಜಶ್ರೀ ಟೀಮ್ ದ ಓನರ್ಸ್ ಏರ್ ದ ಬ್ರ್ಯಾಂಡ್ ಓನರ್ಸ್ ಏರ್ ಅಂತ ಬಂದು ರಿವೀಲ್ ಆಪಿನ ಅಂಚಿನ ಪೊರ್ತು ಸೊ ಕ್ಯಾನ್ ವಿ ಹ್ಯಾವ್ ದ VT ಫಾರ್ ದ ಟೀಮ್ ಓನರ್ ಆಫ್ ರಾಜಶ್ರೀ ಪ್ಲೀಸ್ ಒಣಭೂಮಿಯಲ್ಲಿ ಹುಲ್ಲು ಬೆಳೆಯಲು ಸಾಧ್ಯವೇ? ಅದು ಸಾಧ್ಯ, ಆದರೆ ಎಲ್ಲಿ, ಹೇಗೆ? ಓಕೆ, ಈ ಕತೆ ಬಹಳ ಸ್ವಾರಸ್ಯಕರವಾಗಿದೆ. ಆದರೆ ಇದು ಬೋಳು ಮಕ್ಕಳ ವ್ಯಥೆಯ ಕತೆ ಅಲ್ಲ, ಯಶಸ್ಸಿನ ಕತೆ. ಈ ವ್ಯಥೆಯ ಕಥೆಯ ಯಶಸ್ಸಿನ ರೂವಾರಿಯ ಹೆಸರು ಮಹೇಶ್ ಮಾಳ್ವತ್ಕರ್. ಮಹೇಶ್ ಮಾಳ್ವತ್ಕರ್ ಮೂಲತಃ ಹುಬ್ಬಳ್ಳಿಯವರು. ಹೋಮಿಯೋಪೆಥಿಕ್ ವ್ಯಾಸಂಗದ ನಂತರ ನಾಗ್ಪುರದಲ್ಲಿ ಆಕ್ಯುಪಂಕ್ಚರ್ ಡಿಪ್ಲೊಮಾ ಪೂರೈಸಿದ ಮಹೇಶ್ ಪೂನಾ, ಮುಂಬೈ, ಕೊಚ್ಚಿನ್ನಲ್ಲಿ ಹೆಲ್ತ್ ಸೆಂಟರ್ನಲ್ಲಿ ವೈದ್ಯರಾಗಿ ದುಡಿಮೆ ಸಲ್ಲಿಸಿದ್ದಾರೆ. ಕೇರಳದಲ್ಲಿ ಹೇರ್ ಫಿಕ್ಸಿಂಗ್ ಬಗ್ಗೆ ಜನರ ಆಸಕ್ತಿ ಕಂಡು 1998ರಲ್ಲಿ ಕಲ್ಲಿಕೋಟೆಯಲ್ಲಿ ತನ್ನ ಗೆಳೆಯರೊಂದಿಗೆ ಕೂಡಿ ಬಿಯೋಮೌಂಟ್ ಕ್ಲಿನಿಕ್ ಆರಂಭಿಸುತ್ತಾರೆ. ಆರಂಭಿಸಿದ ವೃತ್ತಿಯಲ್ಲಿ ತುಂಬಲಾರದ ನಷ್ಟ ಅನುಭವಿಸಿದಾಗ ಕಂಡ ದಾರಿ ಒಂದೇ, ಮಂಗಳೂರು ಎಂಬ ಕನಸಿನ ನಗರಿ.
2000ನೇ ಇಸವಿಯಲ್ಲಿ ಮಳಿಗೆಯ ಬೋರ್ಡನ್ನು ಖುದ್ದು ಬಸ್ಸಿನಲ್ಲಿ ಹಾಕಿಕೊಂಡು ಮಂಗಳೂರಿಗೆ ಪ್ರಯಾಣ ಬೆಳೆಸಿದ ಮಹೇಶ್ ಬಿಯೋಮೋಂಡ್ ಎಂಬ ಬೋರ್ಡನ್ನು ನಗರದಲ್ಲಿ ತೂಗಿಬಿಟ್ಟರು. ಆ ಸಮಯದಲ್ಲಿ ತಾನು ವಿಶ್ವಾಸವಿಟ್ಟ ಚಿಕಿತ್ಸೆಯ ಬಗೆಗೆ ಜನರಿಗೆ ಹೇಗೆ ತಿಳಿ ಹೇಳಲಿ ಎಂಬ ಪೇಚಾಟ ಒಂದೆಡೆಯಾದರೆ, ಮತ್ತೊಂದೆಡೆ ಆರ್ಥಿಕ ಸಂಕಷ್ಟದ ಹೊರೆ. ಬೋಳು ತಲೆಗೆ ಕೂದಲ ಕೃಷಿ ಸಾಧ್ಯ ಎಂದಾಗ ಮೊದಲು ಸಂಶಯದಿಂದ ನೋಡಿದ ಜನ ಬಿಯೋಮೋಂಡ್ ನೀಡಿದ ವಿಶ್ವಾಸಭರಿತ ಸೇವೆಯಿಂದ ನಂತರ ಅಲ್ಲಿಗೆ ನಂಬಿಕೆ ಹೆಜ್ಜೆ ಇಟ್ರು. ಆ ನಂಬಿಕೆ ಹೆಜ್ಜೆಗಳಿಂದಾಗಿ ಬಿಯೋಮೋಂಡ್ಗೆ ಇಂದು 18 ವರ್ಷ. ಹುಬ್ಬಳ್ಳಿ, ಬೆಂಗಳೂರು ನಗರಗಳಲ್ಲೂ ತಲೆ ಎತ್ತಿ ನಿಂತ ಬಿಯೋಮೋಂಡ್ ಸ್ಥಾಪಕ ಮಹೇಶ್ ಮಾಳ್ವತ್ಕರ್ V4 ನ್ಯೂಸ್ ಜೊತೆ ಅಂದಿನಿಂದ ಇಂದಿನ ತನಕವೂ ಉತ್ತಮ ಬಾಂಧವ್ಯವನ್ನು ಇಟ್ಟುಕೊಂಡವರು. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2ನ ರಾಜಶ್ರೀ ಕುಡ್ಲ ತಂಡದ ಮಾಲೀಕರಾಗಿ ಇಂದು ನಮ್ಮ ಜೊತೆ ಇದ್ದಾರೆ. ಅಭಿನಂದನೆಗಳು, ಶುಭಾಶಯಗಳು ಮಹೇಶ್ ಮಾಳ್ವತ್ಕರ್ರಿಗೆ, ಬಿಯೋಮೋಂಡ್ಗೆ. Ladies and gentlemen, put your hands together for Dr. Mahesh and his family, please. Joraina Chappan. So Dr. Mahesh, so Aregonji Pupurpa Kurdu Gaurav Arpane, Dr. Mahesh and his family, and also itte logo launch danchi pondulla. So itte nana ರಾಜಶ್ರೀ ಟೀಮ್, ನನ್ನ ದಾದ ಟೀಮ್ದ ಪುದರ್ ದಾದ ಅನ್ ಬಂದು ಲೋಗೋ ಲಾಂಚ್ ಆ ಒಂದುಂಡು. ಸೊ ವೆಲ್ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಆಫಿಷಿಯಲಿ ಬಿಯೋಮೋಂಡ್ ರಾಜಶ್ರೀ. ಲಕ್ಷ್ಮಣ್ ಸರ್ ತುಂಬ ಸಪೋರ್ಟ್ ಮಾಡಿ ನಮಗೊಂದು ಒಳ್ಳೆ ವೇದಿಕೆ ಇದನ್ನು ಮಾಡಿ ಕೊಟ್ಟಿದ್ದಾರೆ. ಅವರು ನಮಗೆ ತುಂಬ ದಿನದಿಂದ ಒಂದು ಟೀಮ್ ತಗೊಳ್ಳಿ ಅಂತ ತುಂಬ ಇದನ್ನು ಮಾಡ್ತಾಯಿದ್ರು. ಈಗ ಒಂದು ಅವ್ರ ಕಲಾವಿದರಿಗೂ ಸಹ ಒಂದು ಒಳ್ಳೆ ಇದು ಅವಕಾಶ ಸಿಗಲಿ, ಮೇಲೆ ಬರಲಿ ಅಂತ ನಾವೊಂದು ಟೀಮ್ ಇದು ಮಾಡಿದ್ದೇವೆ. ಈಗ ನಮ್ಮ ಟೀಮ್ಗೆ ಆಲ್ ದಿ ಬೆಸ್ಟ್ ಹೇಳ್ತಾ, ಎಲ್ಲ ಟೀಮ್ನವ್ರಿಗೂ ನಾನು ಆಲ್ ದಿ ಬೆಸ್ಟ್ ಅಂತ ಹೇಳ್ತೇನೆ. ಬೆಸ್ಟ್ ಆಫ್ ಲಕ್ ಹೇಳಿ ಬಯಸ್ತೇನೆ. ಎಸ್ ಸರ್, ಥ್ಯಾಂಕ್ ಯು ಸೋ ಮಚ್ ಮಹೇಶ್ ಅವರೇ, ಆಲ್ ದ ಬೆಸ್ಟ್. ಸೊ ಇನ್ನು ರಾಜಶ್ರೀ, ಬಿಯೋಮೋಂಡ್ ರಾಜಶ್ರೀ ಅಂತ ಕರೆಯಲಾಗುತ್ತೆ. ಸೊ ನೀವು ಟೀಮ್ನ ಬ್ರ್ಯಾಂಡ್ ಓನರ್ ಆಗಿರ್ತೀರಾ. ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಆ್ಯಂಡ್ ರಾಜಶ್ರೀ, ನನ್ನ ನೆಕ್ಸ್ಟ್ ಎಲ್ಲ ಪ್ರೀಮಿಯರ್ಗೆ ಎಡೆಡ್ ಪರ್ಫಾರ್ಮೆನ್ಸ್ ಕೊಡ್ದು ಜನಕ್ಕೆ ಅಂತ ತಿಳಿಪಲ್ಲ. ಥ್ಯಾಂಕ್ ಯು ಸೋ ಮಚ್, ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಸೊ ವೆಲ್, ನನ್ನ ದುಂಬುದ ಟೀಮ್ ಸೊ ಬಾರಿ ಒಂಜಿ ಡಿಫ್ರೆಂಟ್ ನಿಕುಲ್ ಎಕ್ಸ್ಪೆಕ್ಟ್ ಮಲ್ಪಂದಿನಂಚಿನ ಒಂಜಿ ಟೀಮ್ ಪಾಪಿ ಎಂಚುಂಡು ಪುದರ್. ಸೊ ಟೀಮ್ದ ಬಾರಿ ಒಂಜಿ ವಿಚಿತ್ರವಾದ ಉಂಟು. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಟೀಮ್ ಪಾಪಿ. ವೆಲ್, ಬಾರಿ ಮೋಕೆಡೆ ಎತ್ಕೊಂಡೊಂದುಲ್ಲ ಟೀಮ್ ಪಾಪಿ. ಸೊ ನೆತ್ತ ಕ್ಯಾಪ್ಟನ್ ಇಯರ್ ಅರಡೊಂಜು ರಡ್ಡು ಪಾತರ ಉಂಡಿಂಗ್ ಮಾತಾಡಲ್ಲ ಸೋಲ್ಮೇಲು ಸರ್ ಒಂಜಿ ಡೌಟ್ ಉಂಡಿಂಗ್ ಎಂದು ಪಾಪಿ ದಾದೆ ಸರ್ ಟೀಮ್ದ ಬುದರ್ ದಯಪಂಡ ಎಂಕುಲು ಜಡ್ಜ್ಮೆಂಟ್ ರೌಂಡ್ಗೂ ಏನು ಕೇನೊಂದು ಜಡ್ಜಸ್ ನಕಲು ಕೇನೊಂದಿತ್ತೆರೆಂಡ ವಾಟ್ ಈಸ್ ದ ಮೀನಿಂಗ್ ಆಫ್ ಟೀಮ್ ಪಾಪಿ? ಆಮೇಲೆ ದೇವರ ನಾಜ ಗೊತ್ತು ಸರ್ ಅಕಲ್ಡನೆ ಕೇನ್ಗ ಬೊಕ ಮೇಡಮ್ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕ ಆದಿತ್ತು ಆಡಿಷನ್ ಅಂಚ ಜಡ್ಜಸ್ ನಕಲು ಪೂರ ಭಾರಿ ಪುಗಾರು ಒಂದಿತ್ತೇರು. ಹಾಂ ಸರ್ ಪನ್ಲೆ ಮಸ್ತ್ ಜನ ಕೇಂಡ್ಯಾರು ನಿಕುಲ್ ಸ್ಕಿಟ್ ಟೀಮ್ ಅತ್ತ ದಾದ ಪಾಪಿ ಬಂಡ ಅಂತ ಅವಾಗ ಎಂಕುಲು ಕೇಂಡ ಮೊಬೈಲ್ಗೆ ಆ್ಯಪಲ್ ಪುದರ್ ದೀಪೇರು ಸ್ಕಿಟ್ ಟೀಮ್ಗೂ ಪಾಪಿನ ದಾಯ ತೀರ ಬಲ್ಲಿ. ಸೊ ಈರ್ ಪನ್ಪರ್ ಪಾಪಿ ಇಸ್ ಅ ಬ್ರ್ಯಾಂಡ್. ಓ ಮ್ಯಾನ್, ಅವು ಕೊಡೆನಾ ಸರ್? ಕೊಡೆ ಬಂದದ್ದು ನಂದೆ ಅವು ವಿಷಯ ಬೇತೆ ದಾದ ಅವು ಬೇತಂಡು ಎಂಕ್ಲು 4 ಜನ ಉಂತದ ಒಂಜಿ ಟೀಮ್ಗೆ ದಾದ ಪುದರ್ ದೀಪನ ಆಲೋಚನೆ ಮಂತೊಂದಿತ್ತ ಜೋರು ಬರ್ಸ ಬತ್ತಂಡು ಎಂಕ್ಲಾಡ್ ಒಂಜೆ ಕೊಡೈತೀನಿ ಮೇರೆ ಬಿಡ್ಪಾಯರು ತೂನಾಗೈಟು ಪಾಪಿಂದು ಬರೆದಿತ್ತಂಡು ಅವೇ ದಿಕ್ಕ ನೇನೊಂದು 4 ಜಂಟ ಪನೋಲಿ ಆತೆ ಪನೋಲಿ ನನಂಜಿ ಒಂಜಿ ಡಜನ್ ಬರ್ತಿ ಟೀಮುಲ್ಲ ಬಹುಶಃ ಎಂಕುಲ್ನೇ ನಾನು ಒಂಜಿ ಜೋಕುಲ್ನ ಟೀಮ್ ಲೆಕ್ಕ ತೋಜೊಂದುಂಟು ಗೊತ್ತಿಜ್ಜಿ ದುಃಖ ತುಂಬಗೆ. ಓಕೆ ವಂಡರ್ಫುಲ್. ಸೊ ಜೋಕುಲ್ನ ಟೀಮ್ ಲಾಗ ಅಂಚನೆ ನಿಕ್ಲೆ ಎಂಕುಲು ತುಳು ಸಾಹಿತ್ಯ ಅಕಾಡೆಮಿ ದೊಟ್ಟಿಗೆ ಕಡಪು ರೋಡು ಆಗ ಜೋಕುಲ್ನ ಟೀಮ್ ಉಂಡು. ಓಕೆ ವೆಲ್, ಸೊ ಟೀಮ್ ಪಾಪಿ ಬಾರಿ ಡಿಫ್ರೆಂಟ್ ಆದ ಆಡಿಷನ್ ಎಲ್ಲ ಬಾರಿ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಕೊಡ್ತುಡು. ಸೊ ಟೀಮ್ ಪಾಪಿದ ಬ್ರ್ಯಾಂಡ್ ಓನರ್ ಏರ್ ಇತ್ತೆ ನಮ್ಮ ರಿವೀಲ್ ಆಪುಂಡು. ಸೊ ನಮ್ಮ LED ವರ್ಲ್ಡ್ ವಿಡಿಯೋ ಪ್ಲೇ ಆಪುಂಡು ಆಫ್ ದ ಬ್ರ್ಯಾಂಡ್ ಓನರ್ ಆಫ್
Poppy. So can we have the VT please? ಮುಸ್ತಾಫಾ ಪ್ರೇಮಿ ದೂರದೂರಿನಿಂದ ಬಂದು ಉದ್ಯಮವನ್ನು ಆರಂಭಿಸಿ ಯಶಸ್ಸಿನ ಮೆಟ್ಟಿಲೇರುವುದೆಂದರೆ ಅದು ಸುಲಭದ ಮಾತಲ್ಲ. ತಾನು ನಂಬಿದ ಉದ್ಯಮ ಕ್ಷೇತ್ರದಲ್ಲಿ ಏನಾದರೂ ಸಾಧನೆ ಮಾಡಬೇಕೆಂಬ ಛಲ ಹೊತ್ತು ಉತ್ತರ ಪ್ರದೇಶದಿಂದ ಮಂಗಳೂರಿಗೆ ಬಂದು ಹೆವೆನ್ ರೋಸ್ ಎನ್ನುವ ಬ್ಯೂಟಿ ಸೆಲೂನ್ ಅನ್ನ ಸ್ಥಾಪನೆ ಮಾಡಿದ ಮುಸ್ತಾಫಾ ಪ್ರೇಮಿ ಎಂಬ ಸಾಧಕನ ಸಾಧನೆ ಎಂತವರನ್ನು ದಂಗುಬಡಿಸುತ್ತದೆ. ಸೌಂದರ್ಯವಂತರ ಸುಂದರ ನಗರ ಎಂಬ ಹೆಗ್ಗಳಿಕೆಗೆ ಪಾತ್ರವಾಗಿರುವ ಮಂಗಳೂರಿನಲ್ಲಿ 18 ವರ್ಷಗಳ ಹಿಂದೆ ಮುಸ್ತಫಾ ಅವರು ಸಣ್ಣದಾದ ಬ್ಯೂಟಿ ಸೆಲೂನ್ ಅನ್ನು ತೆರೆಯುತ್ತಾರೆ. ಸಹಜ ಸೌಂದರ್ಯ ಹೊಂದಿರುವ ಮಂಗಳೂರಿನ ಸೌಂದರ್ಯ ಪ್ರೇಮಿಗಳಿಗೆ ಬ್ಯೂಟಿ ಮೆರುಗು ನೀಡಿ ಬಾಲಿವುಡ್ ಸೆಲೆಬ್ರಿಟಿಗಳಿಗೂ ನಾವೇನು ಕಮ್ಮಿ ಇಲ್ಲ ಅನ್ನುವಂತಹ ಸೌಂದರ್ಯ ವರ್ಧನೆಗೆ ಕಾರಣಕರ್ತರಾಗುತ್ತಾರೆ ಮುಸ್ತಫಾ ಪ್ರೇಮಿ. ಪ್ರೀತಿಯ ಮಡದಿ ಶಾಬಾ ಮುಸ್ತಾಫಾ, ಮುದ್ದಿನ ಮಗಳು ಸಾಹೇಬಾ ಮುಸ್ತಾಫಾ, ಇದು ಮುಸ್ತಾಫಾ ಪ್ರೇಮಿಯ ಸುಖಿ ಕುಟುಂಬ. मेरी दुनिया मेरी दुनिया मेरी दुनिया तू ही रे, मेरी खुशियाँ मेरी खुशियाँ मेरी खुशियाँ तू ही रे. ವಿವಿಧ ಮಾಲ್ಗಳು ಸೇರಿದಂತೆ ಒಟ್ಟು 4 ಅತ್ಯಾಧುನಿಕ ಮಳಿಗೆಗಳನ್ನು ಹೊಂದಿರುವ ಹೆವೆನ್ ರೋಸ್ ಸಂಸ್ಥೆ ಮಾಲೀಕರಾಗಿರುವ ಮುಸ್ತಾಫಾ ಪ್ರೇಮಿ ಕಳೆದ ಬಾರಿ ರನ್ನರ್ ಅಪ್ ಪ್ರಶಸ್ತಿಯನ್ನು ಪಡೆದ ತಂಡವೊಂದರ ಮಾಲೀಕ. ಈ ಬಾರಿಯೂ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2ರ ಮಾಲೀಕರಾಗಿರುವ ಮುಸ್ತಾಫಾ ಪ್ರೇಮಿ ಹಾಗೂ ಹೆವೆನ್ ರೋಸ್ ಸಂಸ್ಥೆಗೆ V4 ನ್ಯೂಸ್ ಆಭಾರಿಯಾಗಿರುತ್ತದೆ. ಮುಸ್ತಾಫಾ ಪ್ರೇಮಿ ಅವರಿಗೆ ಹಾರ್ದಿಕ ಅಭಿನಂದನೆಗಳು. Ladies and gentlemen, put your hands together for Mustafa Premi, the brand owner. And the family too, please. And the family too, please. Yes, ladies and gentlemen, we have Mustafa Premi and his family out here. A floral welcome and also the team launch. So last time the runner-up Mustafa Premi, so our team runner-up adittandu, and well now officially the logo launch for his team. So Poppy will be anymore, and we have the music. Royal Heaven Rose Poppy. Whoa. थैंक यू कहना चाहूँगा कि इस टीम को एक बहुत ही प्यारा सा नाम दिया है, पॉपी. और हर एक बंदे के लिए मैं ऑल द बेस्ट कहना चाहता हूँ, क्योंकि यहाँ पर जितने भी लोग आए हुए हैं हर एक बंदे को अपना टैलेंट दिखाना है और आगे आना है. विनर कौन होगा मैं कुछ नहीं बोल सकता, लेकिन जो भी हमें करना है दिल से, दिमाग से और होश में रह के करना है, क्योंकि अधिक जोश नहीं होना चाहिए और बहुत ज़्यादा लेस भी नहीं होना चाहिए. क्योंकि होश में काम करेंगे, जो कुछ भी कॉमेडी करना है इस बात को ध्यान में रख के करना है कि हमारी कॉमेडी से कहीं किसी को बहुत हर्ट ना हो. मेरा ये मैसेज ज़रूर है. थैंक यू वेरी मच. और बिफोर न्यूज़ जिस तरीके से कोशिश कर रहा है मैंगलोर में रोते हुए फेस को हंसाने की, ये एक बहुत ही प्यारी कोशिश है जो शायद हर एक बंदे को नहीं हो सकता, क्योंकि रुलाना तो सबको आता है, हंसाना शायद बिफोर को ही आता है. थैंक यू वेरी मच. Well done, sir. Well done. Thank you so much, and congratulations for the new team, and all the best. And thank you so much, sir. Thank you. Thank you so much. And a very good supporter of V4 News also, Nama Mustafa Premi. Thank you so much. Okay, so well, Nama next team. Ee sati bari update aad. Ee team Piday Baidana. So Sakshi Mulki.
ಓಕೆ ಸೊ ಇತ್ತೆ ಈ ಪೊರ್ತುಡು ಮೊಕುಲು ವೇದಿಕೆದ ಮಿತ್ತು ಬರೋಂದುಲ್ಲೇರು ಸೊ ಜೋರಾಯಿನ ಚಪ್ಪಾಳೆ ಬೊಟ್ಟದು. ಲೆಟ್ಸ್ ವೆಲ್ಕಮ್ ಟೀಮ್ ಸಾಕ್ಷಿ ಆನ್ ದ ಫ್ಲೋರ್. ವೆಲ್ ಸೊ ಟೀಮ್ ಸಾಕ್ಷಿ ನಮ್ಮೊಟ್ಟಿಗೆ ಉಂಡು. ಬಹುಶಃ ಆಡಿಷನ್ ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತೀನಿ ಅಂಚಿನ ಟೀಮ್. ಸೊ ನಿಕ್ಲೆ ಪನೋಡೆ ನನ್ನ ಬರ್ಪುಂಡು ಪ್ಲೇ ಆಪುಂಡು. ಸೊ ಶಶಿ ಅಣ್ಣೆ ಅವಡು ರಾಮ್ ಸರ್ ಅವಡು ಬಾರಿ ಒಂಜಿ ಪುಗರ್ನ ಅಂಚಿನ ಟೀಮ್. ಆ್ಯಂಡ್ ಆ ಲಾಸ್ಟ್ ಆಡಿಷನ್ ಅಜ್ಜಿ ಇರ್ಬಾರ್ದಿನ ಓಕೆ. ಸೊ ಅಜ್ಜಿ ಆ್ಯಂಡ್ ದೀಪಕ್ನ ಕಾಂಬಿನೇಷನ್ ಭಾರಿ ಖುಷಿ ಆದ ನಾವೆಲ್ಲ. ಚಂದ್ರಶೇಖರ್ ಬುಡ್ಲ್ಯಾರು CPLದ ಭಾರಿ ಮಲ್ಲ ಲಕ್ಷ್ಮಣ್ ಸರೇ ಫ್ಯಾನ್ ಆರ್ನ ಓಕೆ MDA ಫ್ಯಾನ್ ನಮ್ಮ ಚಾನಲ್ದ. ಸೊ ಭಾರಿ ಶೋಕ್ತ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ನ ಜಡ್ಜಸ್ನಕ್ಲೆ ಭಾರಿ ಇಷ್ಟ ಆತ ನಿಕ್ಲೆ ಆಡಿಷನ್ದ ಪರ್ಫಾರ್ಮೆನ್ಸ್. ಲೆಟ್ಸ್ ಸಿ ದಾದ ಆಪುಂಡು ಈ ಸತಿ ಬಂದು. ಓಕೆ ಸೊ ಟೀಮ್ ಕ್ಯಾಪ್ಟನ್ ಒಂಜಿ ರೆಡ್ ಪಾತೆರಡು ಲಾಸ್ಟ್ ಟೈಮ್ಲ ಬತ್ತಿತ್ತು ಅಂಚನೆ V4 ಎಂಕಲೆ ಮಸ್ತ್ ಸಪೋರ್ಟ್ ಮಾಡ್ತಿತ್ತಂడి. ಅಂಚನೆ ಈ ಸಲ ಬೈದ ಅವಕಾಶ ಸಿಗುತ್ತಂడి. ಅಂಚೆ ಅಡ್ಡ ಪರ್ಫಾರ್ಮೆನ್ಸ್ ಕೊರೆ ಪ್ರಯತ್ನ ಮಲ್ಪ ಮಾತೆರನ್ನೇ ತೆಲ್ಪ ಖಂಡಿತ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಟೀಮ್ ಸಾಕ್ಷಿದ ಬ್ರ್ಯಾಂಡ್ ಓನರ್ಸ್ ಏರನ್ ಪಂದಿತ್ತೆ ಗೊತ್ತಾಪುಂಡು. ಸೊ ಕ್ಯಾನ್ ವಿ ಹ್ಯಾವ್ ದ VT ಫಾರ್ ದ ಬ್ರ್ಯಾಂಡ್ ಓನರ್ ಆಫ್ ಟೀಮ್ ಸಾಕ್ಷಿ. ಇನ್ನೂ ಗುಣವಾಗದ ಗಾಯಗಳಿಂದ ಬೇಸತ್ತಿದ್ದೀರಾ? ಗಾಯಕ್ಕೆ ಏನು ಹಚ್ಚಿದರೂ ಒಣಗುತ್ತಿಲ್ಲ ಎಂಬ ಚಿಂತೆಯೇ? ಹಾಗಾದರೆ ಇಲ್ಲಿದೆ ಪರಿಪೂರ್ಣ ಪರಿಹಾರ. ಗೋಹೀಲ್. ಸಕ್ಕರೆ ಕಾಯಿಲೆಯ ಗಾಯಗಳು, ಸುಟ್ಟ ಗಾಯಗಳು, ಬೆಡ್ ಸೋರ್ ಅಥವಾ ಇನ್ಯಾವುದೇ ಶಮನಗೊಳ್ಳದ ಗಾಯಗಳಿಗೆ ಇದು ಪರಿಣಾಮಕಾರಿ ಮುಲಾಮು. ಹಚ್ಚಿರಿ ಗೋಹೀಲ್. ಒಂದು ಪರಿಪೂರ್ಣ ಶಮನದೊಂದಿಗೆ ನೆಮ್ಮದಿಯನ್ನು ಕಾಣಿರಿ. ಗೋಹೀಲ್ ಉಪಶಮನ ಮಾತ್ರವಲ್ಲ, ಶಾಶ್ವತ ಪರಿಹಾರ. ಅತಿ ಶೀಘ್ರದಲ್ಲಿ ನಿಮ್ಮ ಹತ್ತಿರದ ಮೆಡಿಕಲ್ ಮಳಿಗೆಗಳಲ್ಲಿ ಲಭ್ಯ. Yes, so we have the brand owners here for Team Sakshi, that is Mr. and Mrs. Arun Shetty. Please ದಯಮಾಡಿ ವೇದಿಕೆದ ಮಿತ್ತು ಬರೋಣ ಬಂದು ವಿನಂತಿ ಮಾಡ್ತಂದಿಲ್ಲ. ಜೋರಾಯಿನ ಚಪ್ಪಾಳೆ. So heartily welcome. ಒಂಜಿ ಫ್ಲೋರಲ್ ಬೊಕ್ಕೆದ ಮೂಲಕ ಹಾರ್ಟ್ಲಿ ವೆಲ್ಕಮ್ ಸರ್. ಸೊ ಅಂಚನೆ ನನ್ನ ಟೀಮ್ ಸಾಕ್ಷಿದ ಪುದರ್ ದಾದ ಆಪುಂಡು. ಸೊ ಇತ್ತ ಲೋಗೋ ಲಾಂಚ್ ಮಲ್ತೊಂದುಲ್ಲೇರ್ ದ ಟೀಮ್ ಓನರ್ ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಅರುಣ್ ಶೆಟ್ಟಿ ಒಟ್ಟಿಗೆ ಆ್ಯಂಡ್ ಅವ್ರ ನಮ್ಮ ಮಗಲ ಉಲ್ಲೇರು ವೇದಿಕೆದ ಮಿತ್ತು. ವೆಲ್ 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 ಟೀಮ್ ಸಾಕ್ಷಿ ನನ್ನಡ್ದು ಬೊಕ್ಕ ಗೋ ಹೀಲ್ ಸಾಕ್ಷಿ ಅದು ಪಿದಯ ಬರೋದುಂಡು. ಸೊ ಕಂಗ್ರ್ಯಾಚುಲೇಷನ್ಸ್ ಟು ದ ಟೀಮ್. ಸೊ ಗೋ ಹೀಲ್ ಸಾಕ್ಷಿ. ವೋ ಓಕೆ. ಥ್ಯಾಂಕ್ ಯು ಮಿಸ್ಟರ್ ಕುಂದರ್ ವಿಜಯ್ ಅಶ್ವಿನ್ ಬೊಕ್ಕ ಮಾನಿಕ್ ಸರ್. ಗೋ ಹೀಲ್ ಸಾಕ್ಷಿ. ಆಲ್ ದ ಬೆಸ್ಟ್ ಟು ಸಾಕ್ಷಿ ಟೀಮ್ ಫಾರ್ ದ ಕಮಿಂಗ್ ಪರ್ಫಾರ್ಮೆನ್ಸ್ ಅಂಡ್ ಪೂರ ಪದ್ರಾಡು ಟೀಮ್ಗಳ ಆಲ್ ವಿಶಸ್. Meanwhile, Nikulu 4 la 6 la kodondu bande ankedondulla. Aisa bas. Okay. Okay. That's all. Okay sir. Thank you. Thank you so much. And can we have a group photo please together? So congratulations and all the best to the team. So itta vedikeda mittu ಬಾರಿ ಒಂಜಿ ವಿಭಿನ್ನವಾಯಿನಂಚಿನ ಟೀಮ್ ಅಕಲ ವಿಶಿಷ್ಟವಾಯಿನಂಚಿನ ತೆಲಿಪಾವನ ಸ್ಕಿಲ್ಸ್ಡ್ ಜನಕ್ಲೆಗ್ ಮ್ಯಾಕ್ಸಿಮಮ್ ಎಂಟರ್ಟೈನ್ಮೆಂಟ್ ಕೊಡ್ತೀನಂಚಿನ ಟೀಮ್ ಕುಡ್ಲಾ ಕುಸಾಲ್ ವೇದಿಕೆದ ಮಿತ್ತು ಬರ್ರೆ ಉಂಡು. ಜೋರಾಯಿನ ಚಪಾಳೆ ಬಡುದು. ಲೆಟ್ಸ್ ವೆಲ್ಕಮ್ ಕುಡ್ಲಾ ಕುಸಾಲ್ ಆನ್ ದ ಸ್ಟೇಜ್ ಪ್ಲೀಸ್. ಎಸ್ ತೊಂದರೆ ಅಜ್ಜಿ ಆಕಲು ರಡೆ ಜನ ಬತ್ತನದ ಮಲ್ಲೆ ಅಜ್ಜಿ ಆರ ಪಿಂಕಿಡ ಮಸ್ತ್ ಶಕ್ತಿ ಉಂಡು. ಆರು ಬತ್ತನ ಒಂಜಿ 3 ಜನ ಬತ್ತಿಲಕ್ಕ ಸ್ಟೇಜ್ ಅನ್ಸದ ಅಲ್ಲಿ ಟೆನ್ಷನ್ ಇದೆ. ಇವಾಗ ಪುಷ್ಪಣ್ಣ ತೊಂದರೆ ಅಜ್ಜಿ ಆರು ಮ್ಯಾನೇಜಬಲ್ ಎಂಚಲ್ಲ. ಕ್ಯಾನ್ ವಿ ಹ್ಯಾವ್ ದ ಮೈಕ್ ಪ್ಲೀಸ್? ನಮ್ಮ ಕ್ಯಾಪ್ಟನ್ಗೆ ಒಂಜಿ ಮೈಕ್ ಕೊರಲೆ. ಸೊ ಲಾಸ್ಟ್ ಟೈಮ್ ದ ಮ್ಯಾಕ್ಸಿಮಮ್ ಜನಕ್ಲೆಗ್ ಎಂಟರ್ಟೈನ್ ಮಾಡ್ತದ ಅಂಚಿನ ಒಂಜಿ ಟೀಮ್ ಪುಷ್ಪಣ್ಣ ನಕ್ಲ ಟೀಮ್ ಭಾರಿ ಖುಷಿದ ಟೀಮ್ ಮಾತೆರೆಗ್ಲ. ಸೊ ಸರ್ ಈ ಸತಿ ದಾದೊಂಡು ಅಲ್ಲ ಗೋಲಿಬಾಜಿ ಅಂಬಾಡೆ ಉಂಡ ವಿನೀತ್ ಫಸ್ಟ್ಗೆ ಬಣ್ಣಗೆ ಬಂದಿರು ರಡ್ಡೆ ಜನ ಬತ್ತಿருந்து ಅಣ್ಣ ನಿಕ್ಕಲು ಮೋಕೆಡ್ಲಿ ಎಪ್ಪುವಾರ ಇಕ್ಲು ಮಾತೇರ್ಲ ಬರ್ಪುನ ಸರಿ ಆಯ್ತದ ಡೈಲಾಗು ರಡ್ಡೆ ಜನ ಯಾವ ಒಂದೊಂದು ಎರಡು ಜನ ಬತ್ತೀನಿ.
ಓಕೆ ಓಕೆ ಸರ್ ಈ ಸತಿ ಸೀಸನ್ 2 ದಾದ ಉಂಡೆ ಸರ್ ತೂಡು ನನ್ನ ತೂಡು ಈ ಸತಿ ಆಜ್ ಎನ್ಮ ಟೀಮ್ ಇತ್ತಿನ ಪದರ ಟೀಮ್ ಆದ ನಂಚ ಕಾಂಪಿಟೇಷನ್ ಒಂಚ ಜಾಸ್ತಿ ಉಂಡೆ ಎಂಚ ದಾದ ತೂಡು ನನ್ನ ತೂಡು ಬರ್ಪಿನ ನನ್ನ ಇತ್ತ ಕದಿನೇ ನನ್ನ ಗುದ್ದೋಡ ನಂಚ ದಾಲ ಪಾತೆರ್ಜೇರು ಓಕೆ ಸುರುಕಾದ ಮಾತೆರೆಗ್ಲ ಸೊಲ್ಮೇಲು ಬೊಕ್ಕ V4 ನಿಕ್ ಪೂರ ಒಂದೇದು ಕುಡ್ಲ ಕುಸಾಲ ಪನ್ಪುನ ಒಂಜಿ ಟೀಮು ಉಂಡೊಂದು ಒಂಜಿ ತೆರಿಪಾಯಿನ ಬಂಡ V4 ಬಂಡ ಮಸ್ತ್ ಪೋಯಿಲ ಕಡೆಟ್ ಮಾತೇರ್ಲ ಲೆತ್ತದ ಪಾತೇರು ರವ್ವೆ ಒಂಜಿ ಪ್ರೀತಿ ನಿಜವಲ್ಲ ಮಾತೇರ್ಲ ಒಂಜಿ ತೂದು ಒಂಜಿ ಗುರುತ ಮಲ್ತದ ಪಾತೇರ್ನ ಐದು ಮಲ್ಲ ಪ್ರೀತಿ ಬೇತ ಒಲಜ್ಜಿ ಅಂಚಿನ ಒಂಜಿ ಮೋಕೇನು ಕೊಡ್ತೇರು ಮಕ್ಕಳು V4 ದ ಈ ಚಾನಲ್ ದಕ್ಕಳು ಥ್ಯಾಂಕ್ಸ್ V4 ಥ್ಯಾಂಕ್ ಯು ಪುಷ್ಪಣ್ಣ ಥ್ಯಾಂಕ್ ಯು ಪಿಂಕಿ ಸೊ ಈ ಸತ್ಯದ ನಿಖಲ ಟೀಮ್ ಓನರ್ ಚೇಂಜ್ ಉಂಡು ಸೊ ಏರ್ ನಿಖಲ ಟೀಮ್ ಓನರ್ ಅಂತ ಬಂತೂಕ ದ ಬ್ರ್ಯಾಂಡ್ ಟೀಮ್ ಓನರ್ ದಾಗಿನ ಪನ್ನ ಈ ಟೀಮ್ದ ಓನರ್ ಆಪಿನಾರು ಬಾರಿ ಲಕ್ಕಿ ಬಾರಿ ಎಡ್ಡೆ ಟೀಮೇ ತೆಗೆದೇನು ಅದಕ್ಕೋಸ್ಕರ ವೆಲ್ ನಮ್ಮ ಗಡಿನಾಡ ಟೀಮ್ ಅಂದು ಪನೋಲಿ ಕಾಸರಗೋಡುದ ಅತೆ ಕರೆಕ್ಟ್ ಅತೆ ಓಕೆ ಸೊ ಇತ್ತ ನಮ್ಮ ಬ್ರ್ಯಾಂಡ್ ಓನರ್ ಏರ್ ಓಕೆ ಸೊ ಕ್ಯಾನ್ ವಿ ಹ್ಯಾವ್ ದ VT ಪ್ಲೀಸ್ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲ ದೈವೋ ಬ್ರಹ್ಮ ತುಳು ಸಿನಿಮಾದ ಈ ಹಾಡನ್ನು ಕೇಳದವರಿದ್ದಾರೆಯೇ? ತುಳುವರು ಎಂದೆಂದಿಗೂ ಮರೆಯದ ಕೋಟಿ ಚೆನ್ನಯ್ಯ ಅನ್ನುವ ಈ ತುಳು ಸಿನಿಮಾ. ಈ ಸಿನಿಮಾದ ಮೂಲಕ ತುಳುವರ ಮನೆ ಮಾತಾದವರು ನಿರ್ಮಾಪಕ ಕಟಪಾಡಿಯ ಮುದ್ದು ಸುವರ್ಣ ಅವರು. ತಮ್ಮ ನಿರ್ಧಾರದಲ್ಲಿ ಅಚಲ ಮತ್ತು ದೃಢಕಾಯರಾಗಿದ್ದ ಸುವರ್ಣರು ಕಾರಂತರ ಕಾದಂಬರಿ ಚೋಮನ ದುಡಿಯನ್ನು ಸಿನಿಮಾ ಮಾಡುವ ಧೈರ್ಯ ತೋರಿದರು. ಮುದ್ದು ಸುವರ್ಣರ ಮಡದಿಯವರ ಹೆಸರು ಕಮಲ ಎಂದು ಇರುವುದಕ್ಕೂ, ಚೋಮನ ದುಡಿ ಸ್ವರ್ಣ ಕಮಲ ಪ್ರಶಸ್ತಿ ಪಡೆಯುವುದಕ್ಕೂ, ಸುವರ್ಣ ದಂಪತಿಗಳ ಅವಿನಾಭಾವ ಸಂಬಂಧದ ಸಂಕೇತದ ರೂಪದಲ್ಲಿ ಅದು ಲಭಿಸಿತ್ತು ಅನ್ನುವುದು ಕಾಕತಾಳೀಯ. ಇದೀಗ ಮುದ್ದು ಸುವರ್ಣರ ಮೊಮ್ಮಗ ಮುನೀಶ್ ಸುವರ್ಣ ಅಜ್ಜನ ಅಭಿಮಾನದ ಕ್ಷೇತ್ರವನ್ನು ಮುನ್ನಡೆಸುವ ಹಾದಿಯಲ್ಲಿದ್ದಾರೆ. ಕಟಪಾಡಿಯ ಮುದ್ದು ಅಜ್ಜನ ಗರಡಿಯಲ್ಲಿ ಬೆಳೆದ ಮುನೀಶ್ ಮೈಸೂರು ಮಂಗಳೂರು ನಿಟ್ಟಿಯಲ್ಲಿ ವ್ಯಾಸಂಗವನ್ನು ಪಡೆದು ಬೆಂಗಳೂರು ಮೈಸೂರು ಮಂಗಳೂರಿನಲ್ಲಿ ತನ್ನ ಉದ್ಯಮದ ವ್ಯಾಪ್ತಿ ವಿಸ್ತರಿಸಿಕೊಂಡಿದ್ದಾರೆ. ಮುದ್ದು ಸುವರ್ಣರ ಸೊಸೆ ಉಡುಪಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾಗಿರುವ ಶ್ರೀಮತಿ ಗೀತಾಂಜಲಿ ಸುವರ್ಣ ಮುನೀಶ್ ಸುವರ್ಣ ಅವರ ಸಂಬಂಧಿಯೂ ಹೌದು. ಸತೀಶ್ ಸುವರ್ಣರ ಸುಪುತ್ರರಾಗಿರುವ ಮುನೀಶ್ ತಾಯಿ ಲೀಲಾವತಿ ಎಸ್ ಸುವರ್ಣ, ಮಡದಿ ಸುನೀತಾ ಎಂ ಸುವರ್ಣ, ಮಾಸ್ ಮೀಡಿಯಾ ಜರ್ನಲಿಸಂನಲ್ಲಿ BSc ಪದವಿ ಓದುತ್ತಿರುವ ಹಿರಿಯ ಮಗ ಸಾಯಿ ಧನುಷ್, ಪ್ರಥಮ PUC ವಿದ್ಯಾರ್ಥಿ ಕಿರಿಯ ಮಗ ವಿಧುವೀರ್ ತಮ್ಮ ಪ್ರೀತಿಯ ಕುಟುಂಬದ ಜೊತೆ ಪ್ರಸ್ತುತ ಮೈಸೂರಿನಲ್ಲಿ ವಾಸ್ತವ್ಯವಿದ್ದಾರೆ. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2ನ ಕುಡ್ಲ ಕುಸಾಲ್ ತಂಡದ ಮಾಲೀಕರಾಗಿರುವ ಮುನೀಶ್ ಸುವರ್ಣ ಅವರಿಗೆ ಮನಪೂರ್ವಕ ಅಭಿನಂದನೆಗಳು. Yes, ladies and gentlemen, on ಜೋರಾಯಿನ ಚಪ್ಪಾಳೆ for the brand owner ಮುನೀಶ್ ಸುವರ್ಣ. ದಯಮಾಡಿ ವೇದಿಕೆಗೆ ಮಿತ್ರ. ಸೊ ಇತ್ತ ಒಟ್ಟಿಗೆ ನಮ್ಮ ಕುಡ್ಲ ಕುಸಲ್ದ ಟೀಮ್ದ ಲೋಗೋ ಲಾಂಚ್ ಆಗೊಂದುಂಡು. ಸೊ ಈ ಪೊರ್ತುಡಿ ದಾದ ಪನ್ಪರ್ ಸರ್ ದಾಲಜಿ ಲಕ್ಷ್ಮಣ್ ಪಂಡೇರ್ ಇಂಚ ಪ್ರೋಗ್ರಾಮ್ ಅಲ್ಲಿ ತೊಂದಿಲ್ಲ ಒಂಜಿ ಟೀಮ್ ಇಂದ ತೊಂದೊಂದು ಅವಾಗ ಯಾನ್ ಪಂಡಿ ಫಸ್ಟ್ ಪುದರ್ ಕುಡ್ಲ ಕುಸಲ್ದ ಓಕೆ ಕುಡ್ಲ ಕುಸಲ್ ಹೆಂಗ್ ತಿಕ್ಕು ಯಾನ್ ಏಪಲ ರೆಡಿ ಇಲ್ಲ ಯಾನ್ ಮೊಕಲ ಫಸ್ಟ್ ಫಾಲೋ ಮಲ್ತಂದ್ ಬೈದೆ ಓಕೆ ಫಸ್ಟ್ ಪ್ರೀಮಿಯರ್ ಓಕೆ ಗುಡ್ ಒನ್ ಓಕೆ ಬೋರ್ ಅನಾಗ ಮೊಕಲ್ ನಾನು ತೂಪಿನ್ ಯೂಟ್ಯೂಬ್ ಪಾಡ್ದು ತೆಲ್ತದ ಹೆಲ್ಪುನ್ ಇಲ್ಲ ಅಡಬೋಡ ಸೊ ಐ ಆಮ್ ವೆರಿ ಪ್ರೌಡ್ ಟು ಬಿ ಹಾನರ್ ಟು ಬಿ ದಿಸ್ ಓನರ್ ಆಫ್ ದಿಸ್ ಟೀಮ್. ಕುಡ್ಲ ಕುಸಲ್ ವಿಲ್ ಬಿ ಎನಿ ಮೋರ್ ಮುನೀಶ್ Kudla Kusal. So congratulations to the team and all the best. Thank you so much sir. Thank you. Nammottige esteemed guest ulleru. So Akshay Adantaya, so VMS school the president. So Dayamal tar vedike da mittu barodu. So last time namma Karkalad onji premier the round sir na school day adittu. So we got a very good response out there and we were very happy and bari kushila atanani. Thank you so much sir. Thank you Akshay. ಅಂಚನೆ ನಮ್ಮೊಟ್ಟಿಗೂ ಡಾಕ್ಟರ್ ಸಚಿನ್ ಉಲ್ಲೇರು. ಸೊ ವೇದಮ್ದ ಮಾಲಕೇರು ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಅಂತ ವಿನಂತಿ ಮಲ್ತೊಂದುಲ್ಲ ಡಾಕ್ಟರ್ ಸಚಿನ್. ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಫಾರ್ ಬೀಯಿಂಗ್ ಹಿಯರ್. ನೆಕ್ಸ್ಟ್ ದ ಟೀಮ್ ವೇದಿಕೆದ ಮಿತ್ತು ಬರ್ಪುನಂಚಿನ ಟೀಮ್ ಜನಕಲ್ನ ಬಾರಿ ಫೇವರೇಟ್ ಟೀಮ್. ಸೊ
ನೆಟ್ ಉಪ್ಪುನಂಚಿನ ಆ್ಯಕ್ಟರ್ಸ್ ಪಂಡ ಜನಕ್ಲೆಗ್ ಭಾರಿ ಖುಷಿ. ಇಂಡಿವಿಜುವಲಿ ಆದ ಅಕ್ಲೆಗ್ ಭಾರಿ ಇಷ್ಟ, ಅಕ್ಲ ಪರ್ಫಾರ್ಮೆನ್ಸ್ ಪಂಡಲ ಭಾರಿ ಇಷ್ಟ. ಸೊ ಟೋಟಲಿ ಒಂಚಿ ಎಂಟರ್ಟೈನಿಂಗ್ ಟೀಮ್ ಪಂಡ ಆ ಟೀಮ್. ಸೊ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ದ ಒಂಜಿ 3rd ಪೊಸಿಷನ್ ಉಪ್ಪುನಂಚಿನ ಒಂಜಿ ಟೀಮ್ ನನ್ ಅದರ್ ದೆನ್ ಟೀಮ್ ಫ್ರೆಂಡ್ಸ್. ಸೊ ಜೋರಾಯಿನ ಚಪಾಳೆ ಬಡುದು. ಲೆಟ್ಸ್ ವೆಲ್ಕಮ್ ಟೀಮ್ ಫ್ರೆಂಡ್ಸ್ ಆನ್ ದ ಸ್ಟೇಜ್. ಜೋರಾಯಿನ ಚಪಾಳೆ. ಥ್ಯಾಂಕ್ ಯು. ಸೊ ಭಾರಿ ಖುಷಿ ಆಪುನಿ ಈ ಟೀಮ್ ದೂನಾಗ. ಲಾಸ್ಟ್ ಟೈಮ್ ಲಕ್ಲ ಕಲರ್ ಆರೆಂಜ್, ಈ ಸತಿ ಎಲ್ಲ ಒಂಜಿ ಆರೆಂಜ್ ಕಲರ್. ಆರೆಂಜ್ ಒಂಜಿ ಬಿಡು ಪೂಜಾರ್ನಿಗಳು. ಓಕೆ. ಸೊ ವೆಲ್ ನಮ್ಮ ರಂಜನ್ ಬೋಳೂರು ಉಲ್ಲೇರು ಮಾತಾಡ್ಲ ಅರ್ನ ಫ್ಯಾನ್ ಆದುಲ್ಲೇದೆ ಬಂಡ ಅರ್ನ ಆ್ಯಕ್ಟಿಂಗ್ ಭಾರಿ ಖುಷಿ ಆಪುಂಡು. ಸೊ ಅಂಚನೆ ಸಿನಿಮಾಡು ಮತ್ತು ಆ್ಯಕ್ಟಿಂಗ್ ಮಲ್ದಿನ ರೈತ ಒಟ್ಟುಗು ನಮ್ಮ ಮಾತಾಡ್ಲ ಎಡ್ಡೆ ಕಲಾವಿದರು ಈ ಟೀಮ್ ಉಲ್ಲೇರು. ಸೊ ಅಂಚಾದ ರಂಜನ್ ಸರ್ ಪ್ರವೀಣರು ಉಲ್ಲೇರು ಪ್ರಾಕ್ಟೀಸ್ ಉಲ್ಲೇರು ಪ್ರಾಕ್ಟೀಸ್ ಉಲ್ಲೆ ಎಂದಿನ ಎಲ್ಲ ಲೇಟ್ ಉಂಡು ಇನ್ನೇ ಪ್ರಾಕ್ಟೀಸ್ ಆನೆ ಎಂಚ ಬೇತೆ ಟೀಮ್ ಪ್ರಾಕ್ಟೀಸ್ ಬೇತ ರಡುಮುಜುಂಡು ನಿಖಲ ಕ್ಯಾಪ್ಟನ್ ಇದ್ದಾರೆ ಅಂಚಾನ್ ವೈಸ್ ಕ್ಯಾಪ್ಟನ್. ಹಾಂ ಓಕೆ ಓಕೆ ಓಕೆ. ಸೊ ಪಾತಿರ್ಲೆ ಸರ್ ಎಂಜ ಮಾತಾಡು ಸರ್ ಪಲ್ಲೆ ಸರ್ ಈ ಮಾತಾಡು ಸರ್. ಲಾಸ್ಟ್ ಟೈಮ್ ಸೂಪರ್ ಆತನ ಮಾತಾಡಿಲ್ಲ, ಖುಷಿ ಆತನ ನಿಖಲ ಪರ್ಫಾರ್ಮೆನ್ಸ್ ಪೂರ. ಈ ಸತಿ ದಾದೊಂಡು ಸರ್, ಈ ಸತಿ ದಾಲೆಜ್ಜಿ ಪ್ರಯತ್ನ ಮಂತೊಂದುಲ್ಲ ದಾವಂಡ ಹೊಸ ಹೊಸ ಸ್ಕಿಟ್ ಮಾಡ್ಬಿಡದೆ ಅಂಚ ಅದು ಒಂಚೂರು ಭಂಗ ಉಂಡು ಈ ಸತಿ ಭಂಗ ಉಂಡು ದಾಯಿಗೆ ಭಂಗ ದಾವಂಡ ಹೊಸ ಹೊಸ ಕಾನ್ಸೆಪ್ಟ್ ರೆಡಿ ಮಾಡ್ಬಿಡು. ತುಂಬು ಎಡೆ ಕೊರ್ತಾ ನಿರೀಕ್ಷೆ ಜಾಸ್ತಿ ಉಂಡು ಅಂಚ ಅದು ಎಂಕ್ಲು ಕನೆಕ್ಟರ್ ಒಂಚೂರು ಲೇಟ್ ಆವೊಂದು ವೈಫೈ ಸ್ಲೋ ಉಂಡು ಮಾತೆಲ್ಲ ಬಿಸಿ ಇಪ್ಪೇರು ಓಕೆ ಮಾತ ಒಟ್ಟು ಮಾತದಿತ್ತೆ ಸೆಟ್ ಮಂತೊಂದುಲ್ಲ ತೂಡು ವಂಡರ್ಫುಲ್ ವಂಡರ್ಫುಲ್ ಖುಷಿ ಬಂಡದ ಅದಂಡ ಮಾತ ಆರ್ಟಿಸ್ಟ್ನಗಳು ಒಂಜಿ ಒಂಜಿ ಮೂಲೆ ಇಡುಪ್ಪೇರು ಅಣ್ಣ ಮಾತ ಮೂಲುಲ್ಲೆ ಅವೊಂಜಿ ಬಾರಿ ಖುಷಿ ಆಗ ಖಂಡಿತ. ಇದು ಎಂಗಲ ಊಟ ಉಪಚಾರ ಪೂರ ಎಡ್ಡೆ ಎತ್ತನತೆ ಅವೇ ಖುಷಿ ಆಯ್ತೀನಿ. ಓ ಆಡತ್ತ ಅಂಚ ಥ್ಯಾಂಕ್ ಯು ಸೋ ಮಚ್. ಓಕೆ. ಸೊ ವೆಲ್ ನಮ್ಮ ಇತ ಫ್ರೆಂಡ್ಸ್. ಸೊ ಫ್ರೆಂಡ್ಸ್ ಎಡ್ಡೆ ಪುದರ್ ಐಕೊಂಜಿ ಭೇದ ಭಾವ ಇಜ್ಜುಲೆ ಫ್ರೆಂಡ್ಸ್ ನಂಡ ಫ್ರೆಂಡ್ಸೇ ಭಾರಿ ಶೋಕದ ಅಂಚ ಅದು ಈ ಒಂಜಿ ಟೀಮ್ದ ಓನರ್ ಏರ್ ದಾದ ಎಂಚಿ ನಾನು ಬಂದು ಗೊತ್ತಾಗ್ಬಿಡು. ಲಾಸ್ಟ್ ಟೈಮ್ ಮಕ್ಳಿಗೆ MLA ನಿಖಲ ಟೀಮ್ ಎತ್ತಿನ ಈ ಸತಿ ಇಲ್ಲ MLA ಉಳ್ಳೇರ ನೆಕ್ಸ್ಟ್ ಆರು ಆಪೇರಾ. ಓಕೆ ನೆಕ್ಸ್ಟ್ MLA ಎತ್ತೇರು. ಓಕೆ. ಸೊ ಇದೆ ತೂಕ ಈ ಸತಿದ ಫ್ರೆಂಡ್ಸ್ದ ಟೀಮ್ ಓನರ್ ಏರ್ ಅಂತ ಬಂದು. ಓಕೆ ಲೆಟ್ಸ್ ಹ್ಯಾವ್ ದ VT. ವೀರ್ಕೋ ಪ್ಲೈವುಡ್ ಉದ್ಯಮ ಕ್ಷೇತ್ರದಲ್ಲಿ ದೇಶದಲ್ಲೇ ಪ್ರಸಿದ್ಧಿ ಪಡೆದಿರುವ ಒನ್ ಆಫ್ ದ ಬೆಸ್ಟ್ ಕಂಪನಿ. ಕರಾವಳಿ ಮತ್ತು ಮಲೆನಾಡಿನಲ್ಲಿ ಈ ಕಂಪನಿಯ ಪ್ರಮುಖ ವಿತರಕರಾಗಿರುವ SN ಎಂಟರ್ಪ್ರೈಸಸ್ CPL ಸೀಸನ್ 2 ತಂಡವೊಂದರ ಮಾಲೀಕರಾಗಿ ಇಂದು ನಮ್ಮ ಜೊತೆ ಕೈಜೋಡಿಸಿದ್ದಾರೆ. ಮಂಗಳೂರಿನ ಬರ್ಕೆ ಪರಿಸರದಲ್ಲಿ ಪ್ರಮುಖ ಮಳಿಗೆಯನ್ನ ಹೊಂದಿರುವ SN ಎಂಟರ್ಪ್ರೈಸಸ್ ಕರಾವಳಿಯ ನಿರ್ಮಾಣ ಕ್ಷೇತ್ರದ ಪ್ರಮುಖ ಹೆಸರು. ಈಗಾಗಲೇ ಅತಿ ಹೆಚ್ಚು ಗ್ರಾಹಕರ ವಿಶ್ವಾಸಕ್ಕೆ ಪಾತ್ರವಾಗಿರುವ ವೀರ್ಕೋ ಕಂಪನಿಯ ಫ್ಲೈವುಡ್ ಹಾಗೂ ಲ್ಯಾಮಿನೇಟ್ಸ್ ಗಳನ್ನ ಮಾರಾಟ ಮಾಡುವ ಏಕೈಕ ವಿತರಕರಾಗಿರುವ SN ಎಂಟರ್ಪ್ರೈಸಸ್ ನಲ್ಲಿ ನಿರ್ಮಾಣ ಕ್ಷೇತ್ರಕ್ಕೆ ಬೇಕಾಗುವ ಇತರೆ ಪ್ರಮುಖ ವಸ್ತುಗಳು ಲಭ್ಯ. ಪ್ಲೈವುಡ್ಸ್, ಬೋರ್ಡ್ಸ್, ಲ್ಯಾಮಿನೇಟ್ಸ್, ಡೋರ್ಲಾಕ್ಸ್, ಹ್ಯಾಂಡಲ್ಸ್ ಹಾಗೂ ಇನ್ನಿತರ ಅತ್ಯುತ್ತಮ ಸಾಮಗ್ರಿಗಳನ್ನ SN ಎಂಟರ್ಪ್ರೈಸಸ್ ಮಾರಾಟ ಮಾಡುತ್ತಿದೆ. ದೇಶದ ನಂಬಿಕಸ್ತ ಕಂಪನಿಯಾದ ವೀರ್ಕೋದ ವಿತರಕ SN ಎಂಟರ್ಪ್ರೈಸಸ್ CPL ಸೀಸನ್ 2 ಫ್ರೆಂಡ್ಸ್ ಮಂಗಳೂರು ಕಲಾ ತಂಡದ ಮಾಲೀಕರಾಗಿದ್ದಾರೆ. ಪಂಜಾಬ್ ಮೂಲದ ವೀರ್ಕೋ ಮಂಗಳೂರಿನ SN ಎಂಟರ್ಪ್ರೈಸಸ್ ಸಂಸ್ಥೆಗೆ ಅಭಿನಂದನೆಗಳು, ಅಭಿವಂದನೆಗಳು. ಓಕೆ. ಸೊ ದ ಬ್ರ್ಯಾಂಡ್ ಓನರ್ ರಾಕೇಶ್ ರೈ ದಯಮಲ್ತ್ ಸ್ಟೇಜ್ ದ ಮಿತ್ ಬರಡು ಅಂತ ಬಂದು ವಿನಂತಿ ಮಾಡ್ತದಲ್ಲ. ಚಪ್ಪಾಳೆ ಬರಲಿ ಫಾರ್ ದ ಬ್ರ್ಯಾಂಡ್ ಓನರ್ ರಾಕೇಶ್ ಸರ್ ಆನ್ ದ ಸ್ಟೇಜ್ ಪ್ಲೀಸ್. ಸೊ ಒಂಜಿ ಫ್ಲೋರಲ್ ವೆಲ್ಕಮ್ ಪೂ ಪೂರ್ಪ ಕೊಡ್ದು ಬಾರಿ ಮೋಕೆಡೆ ಎತ್ಕೊಂಡಲ್ಲ.
ಸೊ ಅಂಚನೆ ಈ ಪೊರ್ತುಡು ಫ್ರೆಂಡ್ಸ್ ನೆತ್ತ ಟೀಮ್ದ ಲೋಗೋ ಲಾಂಚ್ ಆದು ಸೊ ಇತ್ತೆ ಟೋಟಲಿ ಆದು ಟೀಮ್ದ ಪುದರ್ ರಿವೀಲ್ ಆಯರುಂಡು. ಸುರುಕಾದು ಭಾಗವಹಿಸಿನ ಪದರ ತಂಡಗಳೆಲ್ಲ ಅಭಿನಂದನೆ ಕುರಿತು ಈ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಕಾಮಿಡಿದೊಟ್ಟಿಗೆ ನಮ್ಮ ಸಮಾಜಗೊಂದು ಎಡ್ಡೆ ವಿಷಯನ ತೆರಪದ ಕೊರಲು ಬಂದಿದೆ. ಹಿಂಗೆ ಏನು ಬಯಸುವೆ ಅಂಜನೆ ನೇತ ಕಲ್ಪನೆ ರಂಜನ್ ಉಲ್ಲೇರು ಬೇಡ ಏಪ ಪತ್ತನಲ್ಲಕ್ಕೆ ಇನ್ನಿವೋಲುಂಡು ಕಾಮಿಡಿದ ರಾತ್ರಿ ಒಂಜಿ ವರ್ಮ ಗಂಟೆಗೆ ಕುಲ್ದು ಪೂರ ಬೇಲೆ ಆದ್ಬೋದು ಕುಲ್ದು ಒಂಜಿ ತೂಕ ಬನ್ನಗ ಒಂಜಿ ವರ್ಮ ಗಂಟೆ ಸ್ಟಾರ್ಟ್ ಆಪುಂಡು ಒಂಜಿ 10 ನಿಮಿಷ ಕುಲ್ದು ತುಯ್ಯರ ಭಾರಿ ಸಂತೋಷ ಆಪುಂಡು. ಬೊಕ ಕೆಲವು ವಿಷಯ ಎಲ್ಲ ದಿಕ್ಕೊಂಡು ಮಕ್ಕಳು ಟೀಮ್ ಹೊಡೆದು ಐಕ್ ಪಿರೋರ್ ಹಾಕಲು ದಾದ ಎಡ್ಡೆ ಸಂದೇಶ ಕೊಡ್ದು ನಮ್ಮನ್ನು ತಿಳಿಪಾದು ಎಡ್ಡೆ ಮಾಡ್ಬೋದು ಪೂರೈಗಳ ಅಭಿನಂದನೆ ಕೊಡೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಎಸ್, ಕಂಗ್ರ್ಯಾಚುಲೇಷನ್ಸ್ ಟು ದ ಟೀಮ್ SN Virgo ಫ್ರೆಂಡ್ಸ್. ಇತ್ತೆ ವೇದಿಕೆದ ಮಿತ್ತು ಸೊ ನಮ್ಮ ಸರ್ ಉಲ್ಲೇರು ಡ್ರಾಯಿಂಗ್ ಸರ್ ಜಾನ್ ಚಂದ್ರನ್ ಸರ್. ಸೊ ದಯಮಾಲ್ತಾರು ವೇದಿಕೆದ ಮಿತ್ತು ಬರುಡು ಸೆಂಟ್ ಅಲೋಷಿಯಸ್ ಹೈಸ್ಕೂಲ್ದ ಡ್ರಾಯಿಂಗ್ ಸರ್ ಆರು ಬಹುಶಃ ಎಂಕಲ ಡ್ರಾಯಿಂಗ್ ಪಂದು ಕೊರ್ತಿನಾರು ಎಂಕು ದುಮ್ಮ ಒಂಜಿ ಪುಚ್ಚೆ ಬುಡ್ಪ ಇರಲ ಬರೋಂದಿಜ್ಜಾನ್ ಬೇರೆ ಡ್ರಾಯಿಂಗ್ ಸರ್ ಬತ್ತಿವ ಕೊಂಚ ಪುಚ್ಚೆ ಅಂಡ್ಲ ಏನ್ ಬಿಡ್ಪವೆ. ಸೊ ಬಾರಿ ಖುಷಿ ಆಪುಂಡು ಸರ್ ಈ ಪೊರ್ತುಡು ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಇರ್ನ ಸಪೋರ್ಟ್ ಏಪಲ್ಲ V4 ನ್ಯೂಸ್ ರಿಪೋರ್ಟ್. ಥ್ಯಾಂಕ್ ಯು ಜಾನ್ ಚಂದ್ರನ್ ಸರ್. ವೆಲ್, ಕಮಿಂಗ್ ಟು ದ ಎಂಡ್ ಆಫ್ ದ ಫಂಕ್ಷನ್. ಭಾರಿ ಖುಷಿ ಆದೊಂಡು ಕಾರ್ಯಕ್ರಮ ನನ್ನ ಮುಗಿದು ನನ್ನ ದಾಲ ಇಜ್ಜಿನ್ ಬಂದು. ಬಟ್ ಈ ವರ್ಷ ಬರ್ಪಿನಂಚಿನ ಲಾಸ್ಟ್ ಟೀಮ್ ಪೋಯಿ ವರ್ಷ ದ ಫಸ್ಟ್ ಟೀಮ್. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಇಟ್ಸ್ ಟೈಮ್ ಫಾರ್ ದ ವಿನ್ನರ್ಸ್, the defending winners here, ladies and gentlemen, CPL season 1 the grand winners itta vedikeda mittu barondulleru. So joraina chapale badudu, let's welcome Vaishnavi on the floor please. Ladies and gentlemen, so CPL season 1 the winners. So itta vedikeda mitulleru Rajesh and team. ಸೊ ಈ ಸತಿ ಲಕಲ ಕಲರ್ ಎಲ್ಲೋ ಅದೇ ಉಂಡು. ಲಾಸ್ಟ್ ಟೈಮ್ಲ ಎಲ್ಲೋ ಲಾಸ್ಟ್ ಮುಟ್ಟಲ್ಲ ಯೂನಿಫಾರ್ಮ್ ಪಾಡೊಂದಿತ್ತೇನೆ ಏಕೈಕ ಟೀಮ್ ಪಂಡ ಮೊಕುಲಿ. ಓಕೆ, ಸೊ ವೆಲ್ ಸರ್ ರಾಜೇಶ್ ಸರ್ ಈ ಬೋರ್ಡ್ ತುಡ್ದಾಲೆ ದಾಲ ಕದಿನ ಮೀನಿ ಗುದ್ದುದಾರ ಕದಿ ನಂಚೆ ತಂದಾಲೆಜ್ಜಿ ಸುರುಕಾದ ಪೂರೆಗಳ ಸೊಲ್ಮೇಲೆ ಸಂದ ಒಂದಲ್ಲ V4 ನ್ಯೂಸ್ ಸ್ಟುಡಿಯೋ ಬರ್ಪುನ CPL ಸೀಸನ್ 2 ಸ್ಟಾರ್ಟ್ ಆತನ ಎಡ್ದು CPL 1 ಎಂಕಲ್ ದಾದ ಚಾಂಪಿಯನ್ ಆತನ ಐತ ಮುಖ್ಯನ ಎಂಕ್ಲೆಗ್ ಊರ್ಡು ಪೂರ ಈ ಕರಾವಳಿ ಏರಿಯಾಡು ಪೂರ ಎಂಕ್ಲೆಯಿಂದ ಒಂಜಿ ಐಡೆಂಟಿಫೈ ಮಲ್ಲೇರು ಐಕ್ ಕಾರಣ ಸರ್ V4 ನ್ಯೂಸ್ದ ಲಕ್ಷ್ಮಣ್ ಸರ್ ಅರೆಗೆ ಸುರುಕಾದ ಎಂಕಲ್ ಸೊಲ್ಮೇನ್ ಸಂದ ಒಂದಿಲ್ಲ ಬೊಕ್ಕ ನನ್ನ CPL ಸೀಸನ್ 2 ದಾದ ಮಾತ ಎಂಕಲ್ ಹೊಸ ರೀತಿದ ಒಂಜಿ ಕಾಮಿಡಿ ಕೊರಡು ಬಂದುಲ್ಲನ ಐನಾತ್ ಎಡ್ಡೆ ರೀತಿದ ಪ್ರಯತ್ನ ಮಲ್ತೊಂದಿಲ್ಲ ಎಡ್ಡೆ ಕಾನ್ಸೆಪ್ಟ್ ಕೊರ್ಪ ಅಂದು ಎಂಕಲ್ ಭರೋಸೆ. ವೆಲ್ ಸರ್, ಆಲ್ ದ ಬೆಸ್ಟ್. ಸೊ ಈ ಸತಿದ ನಮ್ಮ ಟೀಮ್ ಓನರ್ ನಮ್ಮ ವೈಷ್ಣವಿದ. ಸೊ ಲಾಸ್ಟ್ ಟೈಮ್ ದ ಟೀಮ್ ಓನರ್ ನೆಟ್ ದಾಲ ಸರ್ಪ್ರೈಸ್ ಇಜ್ಜಿ, ದೇ ಆರ್ ಆಲ್ಸೋ ದ ಚಾಂಪಿಯನ್ಸ್. ಸೊ ಆಂಡಲ ನಮ್ಮ ಪ್ಲಾನೆಟ್ ಜೀತ ಬಗ್ಗೆ ಒಂಜಿ ಎಲ್ಲಿಯ VT ತೂದು ಬರ್ಕ ಬಿಕಾಸ್ ದೇ ಆರ್ ದ ಬ್ರ್ಯಾಂಡ್ ಓನರ್ಸ್. ಅಕ್ಲ ಟೀಮನ್ನು ಅಕುಲ್ ರಿಟೈನ್ ಮಲ್ದೇರಿ ಈ ಸತಿ ಬಾರಿ ಕಾನ್ಫಿಡೆನ್ಸ್ಡ್. ಸೊ ಕ್ಯಾನ್ ವಿ ಹ್ಯಾವ್ ದ VT ಆಫ್ ಪ್ಲಾನೆಟ್ ಜಿ ಪ್ಲೀಸ್? 90ರ ದಶಕವನ್ನೊಮ್ಮೆ ನೆನಪು ಮಾಡಿಕೊಳ್ಳಿ. ಟೆಲಿವಿಷನ್ ಮೀಡಿಯಾ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ನಿಂದ ಕಲರ್ಗೆ ಬಂದ ಕಾಲವದು. ವಿಡಿಯೋ ಕ್ಯಾಸೆಟ್ ಹಾಕಿ ಸಿನಿಮಾ ನೋಡುವುದೆಂದರೆ ಆಗ ಬಹುದೊಡ್ಡ ವಿಷಯ. ಆ ಕಾಲಘಟ್ಟದಲ್ಲಿ ವಿಡಿಯೋ ಕ್ಯಾಸೆಟ್ ಎಂದ ಕೂಡಲೇ ನೆನಪಿಗೆ ಬರುವ ಮೊದಲ ಹೆಸರು ಕ್ಲಾಸಿಕ್ ವಿಡಿಯೋ ಎಂಬ ಅಂಗಡಿ. ಮಂಗಳೂರಿನ ಅಳಕಿಯಲ್ಲಿ 1989ರಲ್ಲಿ ಸ್ಥಾಪನೆಯಾದ ವಿಡಿಯೋ ರೆಕಾರ್ಡಿಂಗ್ ಹಾಗೂ ಕ್ಯಾಸೆಟ್ ಮಾರಾಟಗಳ ಸಣ್ಣ ಅಂಗಡಿ ಇಂದು ಪ್ಲಾನೆಟ್ ಜಿ ಎಂಬ ಹೆಸರಿನೊಂದಿಗೆ ಹೆಸರಾಂತ ಮಳಿಗೆಯಾಗಿ ಹೊರಹೊಮ್ಮಿದೆ. ಪ್ರತಿಷ್ಠಿತ ಮೊಬೈಲ್ ಕಂಪನಿಗಳ ಫ್ರಾಂಚೈಸಿಗಳ ವ್ಯವಹಾರ ನಡೆಸುವ ಪ್ಲಾನೆಟ್ ಜಿ ದಿ ಮೊಬೈಲ್ ಗ್ಯಾಲರಿ ತನ್ನ ವ್ಯವಹಾರವನ್ನು ಇದೀಗ ಮತ್ತಷ್ಟು ವಿಸ್ತರಿಸಿಕೊಂಡಿದೆ. ಈ ಯಶಸ್ವಿ ವ್ಯವಹಾರದ ರೂವಾರಿ ಪ್ಲಾನೆಟ್ ಜಿ ಮಾಲಕ ಗುರುದತ್ ಕಾಮತ್ ಹಾಗೂ ತಂದೆಯ ವ್ಯವಹಾರದಲ್ಲಿ ಸದಾ ಸಾಥ್ ನೀಡ್ತಾ ಬಂದಿರುವ ತಂದೆಗೆ ತಕ್ಕ ಮಗ ರಾಹುಲ್ ಕಾಮತ್.
ಹಳೆಬೇರು ಹೊಸ ಚಿಗುರು ಎಂಬಂತೆ ತಂತ್ರಜ್ಞಾನ ಅಳಿದು ಹೋಯಿತೆಂದು ಕುಗ್ಗದೆ ಆಧುನಿಕ ತಂತ್ರಜ್ಞಾನವನ್ನ ಅರಿತು ಮುನ್ನಡೆದವರು. V4 ನ್ಯೂಸ್ನ ಎಲ್ಲ ಕಾರ್ಯಕ್ರಮಗಳಲ್ಲೂ ನಮ್ಮೊಂದಿಗಿರುವ ಕಾಮತರು ಕಳೆದ ಬಾರಿಯ ಕಾಮಿಡಿ ಪ್ರೀಮಿಯರ್ ಲೀಗ್ನ ವಿನ್ನರ್ ವೈಷ್ಣವಿ ತಂಡದ ಮಾಲೀಕರಾಗಿದ್ದರು ಎನ್ನುವುದು ಮತ್ತೊಂದು ಸ್ಪೆಷಲ್. The Comedy Premier League 2020, the ultimate comedy show, the winner goes to, the crown goes to, will land it, the Vaishnavi Chapale. ಈ ಬಾರಿಯೂ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ನಲ್ಲಿ ವೈಷ್ಣವಿ ತಂಡದ ಯಜಮಾನರಾಗಿ ನಮ್ಮೆದುರು ವಿರಾಜಮಾನರಾಗಿದ್ದಾರೆ. ಅಭಿನಂದನೆ ಪ್ಲಾನೆಟ್ ಜಿ ದಿ ಮೊಬೈಲ್ ಗ್ಯಾಲರಿಗೆ, ಅಭಿನಂದನೆ ಗುರುದತ್ರಿಗೆ, ರಾಹುಲ್ ಕಾಮತ್ರಿಗೆ. Yes, ladies and gentlemen, Joraina Chapale for the brand owners and the champion owner of last time, Gurudat Kamath, please. Joraina Chapale. Yes, and a floral welcome to Mr. Gurudat. So Anchane ite logo launch ayarundu of the defending champions. That will be Planet C Vaishnavi. So Planet G Vaishnavi. So last time the winners, so Isati entire idea on the team, and you are the only team that is owner that they have retained the team. That is only Planet G Vaishnavi. Panle sir. Actually, I would like to respect the V4 Dayapanda. Akle doswara munji maata hidden talents pide barandundu. So idana ite tule ite nama maata muklin artisan road tunaga muklin ite panper tule akul CPL nakulan. Avanj pudar barpun muklek. So and they'll be known as an individual name too. So a great respect to Kunda sir and V4. Thank you. Thank you, sir. Yeah. Okay, sir. Thank you so much. So all the best, Isatila. So Dayapanda defending champions nana. Aikoskara nana that performance koru janakale telipale. Congratulations and all the best. Thank you. Thank you so much. So Dayamalta Vedikada Mitbarudu, Mr. Navin, Apple Computer and Accessories. Thank you so much, sir, for the wonderful support. Mr. Navin and Mrs. Navin, thank you so much for being the co-sponsors of Comedy Premier League Season 2. So well, ladies and gentlemen, Prati Oriyaregla, ini batti nakul artist award, team owners and all our sponsors, and anchane media and anchane family, friends and judges, maateregla. Ingulu V4 News da parvadu, nama managing director na parvadu, nama V4 team da parvadu, hritpurvaka ಧನ್ಯವಾದ ಅನ್ಕೋರಂದಲ್ಲ.